ಹಾಯ್ ಹಲೋ ನಮಸ್ಕಾರ ವೀಕ್ಷಕರೇ. ಸುದ್ದಿ ವಾಹಿನಿದ ಸಮಸ್ತ ವೀಕ್ಷಕರಿಗೆಲ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಲು. ಅಷ್ಟೇ ಮೀದ ಈ ಎಡ್ಡೆ ಪೊರ್ತುಡು ಒಂಜಿ ಹೊಸ ರೀತಿದ ಕಾರ್ಯಕ್ರಮಡು ನಿಕ್ಲನ ಎದುರು ಬರೊಂದುಲ್ಲ. ಸುದ್ದಿ ಕಾರಿನ 30 ವರ್ಷದಿಂಚಿ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮಡು ಬೇತೆ ಬೇತೆ ರೀತಿದ ಪ್ರೋಗ್ರಾಮ್ಲೇನು ನಿಕ್ಲನ ಎದುರು ಕೊನವೊಂದುಂಡು. ಅಂಚನೆ ಲೋಕಲ್ ವಿಷಯಗಳನ್ನು ಇಡೀ ಲೋಕಗೂ ಮುಟ್ಟವನಂಚಿನ ಕಾರ್ಯಕ್ರಮ ನಮ್ಮ ಡಾಕ್ಟರ್ UP ಶಿವಾನಂದೇರ್ನ ಮುಖಾಂತರ ಕರಿನ 30 ವರ್ಷದಕ್ಕ ಆವೊಂದುಂಡು. ಅಂಚನೆ ಐತ ಒಂಜಿ ಭಾಗ ಆಯ್ನಂಚಿನ ಇನಿತ ಈ ಕಾರ್ಯಕ್ರಮ ಕುಸಲ್ದ ಟೈಮ್ ಎತ್ತೋ ಬಚ್ಚಿದ ಬತ್ತದಿಪ್ಪರು ಬಯ್ಯದ ಪೊರ್ತುಗು ಅಂಚನೆ ನಿಕ್ಲೆಗ್ಲ ಒಂಜಿ ತೆಲಿಪೊಡು ಪಂಡೊಂದು ನಿಕ್ಲೆಗ್ ಆವೊಂದಿಪ್ಪುಂಡು. ಅಂಚ ನಿಕ್ಲೆನ ಮಾತ ತೆಲಿಪಾಯರೆ ಇನಿರ್ದು ಬಕ್ಕ ಎಂಕ್ಲು ಬರೊಂದುಲ್ಲ. ನಿಕ್ಲೆ ಎದುರುಗು ಕುಸಲ್ದ ಟೈಮ್ ಪ್ರೋಗ್ರಾಮ್ ಉಡು. ವಾರಡೊಂಜಿ ಜನ ನಮ್ಮ ಒಟ್ಟಿಗೂ ಸ್ಟುಡಿಯೋಡು ಕುಲ್ಲುದಿಪ್ಪೇರು. ಅಂಚನೆ ವಾರಡೊಂಜಿ ವಿಷಯಗಳೇನು ನಿಕ್ಲ ಎಂಕ್ಲ ಚರ್ಚೆ ಮಲ್ತೊಂದಿಪ್ಪ. ಅಂಚನೆ ಇನಿತ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಒಂಜಿ ಸ್ಪೆಷಲ್ ವ್ಯಕ್ತಿ ಉಳ್ಳೇರು. ಆರು ದಾನೆದಾದ ಪಂಡದ ಆರಡನೆ ಕೆಂಗ ಸುರುಕಾದು ಈ ಕಾರ್ಯಕ್ರಮಗೂ ಅರಣ ಎದ್ಕೊಂಡ್ಗ ನಮ್ಮ ಆಂಟಿ ಕಾರ್ಯಕ್ರಮಗೂ ಸ್ವಾಗತ. ಆಂಟಿ ಆಂಟಿ ಅತ್ತ ಅಜ್ಜಿ ಶೋಂಟಿ ಪೊಡಿ ಪೊಡ್ಚಿ ಸುರುಕೆ ಬುಗೆಂಜಿನ ಆಂಟಿ ಆಂಟಿ ಅತ್ತ ಇರಣ ತೂಣ ಒಂಚೂರು ಖುಷಿ ನಂಚ ಒಂಜಿ ಆಂಟಿ ಅಂತ ಲೆಪ್ಪುಗಂದ ನಾನು ಹೆಂಗ ಖಾಲಿ 18 ವರ್ಷ ಆತನಾತ ಅಂದ ಒಂಜಿ 10 ವರ್ಷ ದುಂಬಾಡ ಎಂಚಿನ ಚೇಟ 10 ವರ್ಷ ಬಿರಾವು 10 ವರ್ಷ ಅತ್ತ ಇತ್ತೆ 18 ವರ್ಷ ಆಯ್ನ 18 ವರ್ಷ ಆಯ್ನಾತಿ ಆಂಟಿ ಅಂತ ಲೆತ್ತು ಸೋಲ್ತೇನೋ ಒಂದು ಇಜ್ಜಪ್ಪ ಶೋಪನ ದೇಲೆಕ್ ಇರ್ನ ಪುದರ್ದಾದಂದು ಅಂಕಲ ವೀಕ್ಷಕರಿಗೆ ಪನ್ವರ ಅತ್ ಎಂಕಲ ಇರ್ನ ಕರೆಕ್ಟ್ ಆಯ್ನ ಪುದರ್ ಖಾದ್ಯದ ಪಣ ಒಂದಿತ್ತೇರು ಅಂಚ ಪುದರ್ ದಾದ ಅಂದ್ ಕಾದಿ ಕಾದಿ ಅತ್ತ ಚೇಟ ಕಾತ್ಯಾಯಿನಿ ಕಾತ್ಯಾಯಿನಿ ಯಾನ ಕೇರಳದ ಚೀಚಿ ಯಾನು ನರ್ಸತ್ತ ನರ್ಸಿಯಾನು ಯಾನ್ ನರ್ಸ್ ಕಲ್ತುಂಡು ಕೇರಳದ ನರ್ಸಿಯಾನು ನರ್ಸ್ ಏನ ಎಂಚಿನ ಪೂರ ಮರದು ಕೊರಿಪುಂಡು ಗೊತ್ತುಂಡ ಮಸ್ತ್ ಮರದು ಮದ ಕೊರಿಪುಂಡು ಇರ್ನ ಊರು ಕೇರಳ ಎನ್ನ ಕೇರಳ ಕೇರಳನ ಕೇರಳ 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 ಉವ್ವಿ ಕೇರಳ ಎಂಕಳ ಒಂಚೂರು ಪಂಡ ಎಂಕಳ ಬಾರ್ಡರ್ ಅತ್ತಿ ಬಾರ್ಡರ್ ಅಣಗ ಒಂಚೂರು ಅಂಚಿಂಚ ಮಿತ್ತದ ಬಾರ್ಡರ್ ಅತ್ ತಿರ್ತು ಮಿತ್ತದ ಬಾರ್ಡರ್ ಹೂವು ಚೇಟ ಬುಗ ಜಮ್ಮು ಕಾಶ್ಮೀರ ಬಾರ್ಡರ್ ಪನ್ಪಿನ ಬುಕ ಈರು ವಾ ಬಾರ್ಡರ್ ದಾರಂದು ಏನು ಕೇರಳ ಕರ್ನಾಟಕ ಬಾರ್ಡರ್ ಕೇರಳ ಕರ್ನಾಟಕ ಕಾಸರಗೋಡು ಕಾಸರಗೋಡು ನಮ್ಮ ಮುಟ್ಟದಾರು ಕೈತಿಲ್ಲಿ ಚೂರು ಲೈನ್ ಮುಲ್ಪ 10-15 ಕಿಲೋಮೀಟರ್ ಕರಿದು ಬುಕ್ಕ 20 ಕಿಲೋಮೀಟರ್ ಒಟ್ಟಿಗೆ 35 ಅಬುಜ ಅವು ಅಂಚ ಕೈತಲ್ ಕೈತಲ್ ಚೇಟವು ಅಂಚ ಇರ ಬಗ ಕಾಸರಗೋಡ್ದಾರ ನರ್ಸ್ ಯಾನು ಅಂದ ನರ್ಸ್ ಪಂಡ ವಾ ನೆಟ್ ಸ್ಪೆಷಲ್ ಇರ್ನ ಸ್ಪೆಷಲ್ ನರ್ಸ್ ಓ ದೇಬೇರಿ ಯಾನಿ ಇಂಚಿಂಚಿನಗೆ ಪುರ ಮರ್ದು ಕೊರಿಪುಂಡು ಅಂದ ಸುಮಾರು ಬಂದ್ಮಗು ಪುರ ಮರ್ದು ಕೊರಿಪುಂಡು ಇರ್ನ ಆಯ್ತು ಮರ್ದು ಕೊರ್ಪರಿ ಯಾನ್ ಮರ್ದು ಕೊರಿಪುಂಡು ಯಾನ ಕೈಕಾರ್ ಬೇನೆಗ ಸೊಂಟ ಬೇನೆಗ ಜುವ ಮಾತ ಒಯ್ತಾರನೆಗೆ ಪುರಿ ಯಾನ ಮರ್ದು ಕೊರಿಪುಂಡು ಅಂದ ಎಂಚಿನ ಸಮಸ್ಯೆ ಇತ್ತಲ್ಲ ಎಂಕಿತ್ತೆ ಫೋನ್ ಮನ್ಪಾಡು ಅಂದ ಯಾನ ಗ್ಯಾರಂಟಿ ಮರ್ದು ಕೊರಿ ಅಂದ ಗ್ಯಾರಂಟಿ ಅಲ್ಪನೆ ಸ್ಪಾಟೆಡ್ ಅಪ್ಪಗೆ ನಮ್ಮ ಬನ್ಪುಂಡು ಅಂದ ಆತಲ ಸ್ಪೆಷಲ್ ಇರು ಯಾನ ಭಯಂಕರ ಸ್ಪೆಷಲ್ ಅಂದ ದುಂಬು ಮಾತ ಉಂಡತಿ ನಮ್ಮ ಡಾಕ್ಟರ್ ನಾಕ್ಲಿಗೆ ಪುರ ಕಾಲಿ ನರ್ಸ್ ನಾಕ್ಲಿ ಡಾಕ್ಟರ್ ನಾಕ್ಲಿ ಬರೆದು ಕೊರ್ನ ಚೀಟನ್ ಐನು ಓದು ತಲ್ಪಡ್ದ ನರ್ಸ್ ನಾಕ್ಲಿ ಪನ್ಪಿನಿಂದು ಇಂದು ಮರಿದಿಂದ ಎತ್ತು ಕೊರಿಪಿನ ಆತೆತ್ತ ಎನ್ನ ಹಾಸ್ಪಿಟಲ್ ಎಂಚ ಏನೇ ಡಾಕ್ಟರ್ ಜಂದಿಪ್ಪನಾಗ ಯಾನೆ ಅರ್ನ ಚೇಡು ಕುಳ್ಳುಂಡು ಅಂದ ಯಾನ ಕುಳ್ಳುದು ಬತ್ತಿನ ಪೇಷಂಟ್ನ ಪೂರ ತೂದು ಚೀಟು ಮರದು ಬರೆದು ಕೊರಿಪುಂಡು ಅಂದು ಬಕ್ಕ ಆತು ಸರಿ ಆತು ಹುಷಾರಿಯಾನು ಅಂದ ಬಕ್ಕ ಮರ್ದು ತಿಂದ ನಕ್ಲು ಪುರ ಎಡ್ಡೆ ಗೊತ್ತಿಜ್ಜಿ ಕರ್ನೆ ವಾರಡು ಒಂಜಿ ಐತರದೇನಿ ಉರಿ ಬತ್ತಿತ್ತಿ ಆಯ್ಗ ಮರ್ದು ಬರೆದು ಕೊಡ್ತದೆ ಆಯ್ ಪಿರೆ ಬೈಚೆ ಪಾಪ ಮಾರೆ ಅಂದಪ್ಪ ಪಿರೆ ಬೈಚೆ ಪಾಪ ಮೊಳಕ ಹುಷಾರಾದಿಪ್ಪಿ ಇನ್ನೊಂದು ಬೇಜಾರಂದು ನೆನ್ನದು ಜರ್ಮನ್ ಪರ್ಚಾಯಿ ಹುಷಾರಾದಿಪ್ಪಿ ಅಂದ ಮರ್ದು ಕೊರಂದಿತ್ತಿನ ಒಲ್ಲೊಂದು ಕೊರಂದಿತ್ತಿನ ಹಾಸ್ಪಿಟಲ್ ಪೂರೆ ಕೊರಿಪುಣಿಯಾನ ಅಂದ ಐತೆ ಇರು ಕೇರಳ ಹಿಡಿದು ಇಂಚಿ ಬತ್ತದಾರ ಅತಿ ಇತ್ತೆಲ್ಲ ಕೇರಳಡೆ ಉಳ್ಳಾರ ಹೌದಾ ಅದ ಗೊತ್ತುಂಡ ಚೇಟ ಎನ್ನ ಗಂಡಾಣಿ ಉಂಡತ್ತ ಗಂಡಾಣಿ ಉವ್ವೆ ಕಂಡಾಣಿ ಅವು ಇಂಕಳ ಕೇರಳತಾ ಅಂಚೂರಂಚಿ ಇಂಚಿ ಆಪುಂಡು ಎಂಕಳ ಗಂಡಾಣಿ ಉಂಡತ್ತೆ ಎನ್ನ ಗಂಡಾಣಿ ಅಪ್ಪಗ ಕೇರಳಗೆ ಚೆಂಡೆ ಬೊಟ್ಟಿಯರ ಬತ್ತಿತ್ತನು ಚೆಂಡೆ ಬೊಟ್ಟಿಯರ ಬರ್ಪಿದಿನ ಅಂಚ ಚೆಂಡೆ ಬೊಟ್ಟಿಯರ ಬತ್ತನಾಗ ಏನನ ತೂದು ಚೆಂಡೆಗೆ 4 ಪೆಟ್ಟು ದಡಬಡ ಅಂದು ಪಾಡ್ಂಡು ದಡಬಡ ಅಂದು ಏನನ ಅಲ್ತ ತುಂಬುಂಡು
ఈరన్న అల్తి ఇంచలేదు బొత్తుంది ఏనైనా మది మేతే కొనత్తిన చేట మది మీద గాన కాలి చెండద పెట్టుకి ఆన ఇంచి వైదిని మది మీద అది మది మేత వైదిని మది మీద మది మేతలు ఇತ್ತೆ మరదు కొరందుల్లైనే ఇత్తెల మరదు కొరుపుండు అంచ ఇత్తెల మరదు కొరుపుండు ఇత్త ఇర్దాద పనిపుండు ಮುರನಿ ಕರ್ಣವಾರುಡು ನಮ್ಮ ಅಮೇರಿಕದ ಅಧ್ಯಕ್ಷೆ ಕೆಂಪುಂಡತ ಕೆಂಪು ಕೆಂಪು ಎಂಚಿನ ಕೆಂಪು ಇರ್ನ ಲಿಪ್ಸ್ಟಿಕ್ ಕೆಂಪು ಮುಖ ಸೀರೆ ಅಂದು ಟ್ರಂಪ್ ಕುಂಚೂರು ಕೆಂಪು ಆದಿತ್ತಲ್ಲಿ ಅಂಚ ಯಾನ ದಾನವಂತಲಿ ಮಲ್ಲ ರೋಗ ಅಂಚ ಎಂಕ ಟ್ರಂಪ್ನೆ ಬಿಡದಿ ಫೋನ್ ಮಂತಲಿ ಎಂದು ತೂ ಕೆಯ್ಯಾಸ ಸೈಬ ತೂಸು ಕೆಯ್ಯಾಸ ಅಂಗಯೇ ಮಕ ಗಂಡನಿ ಉಸರ್ನ ಸಂಗ್ಲ ಏನದ ಆಯ್ತ ಮನ್ಪುಣ ಹೆಂಗ್ ಕರ್ತಾ ಇಜನ್ ನಾವು ಹೆಂಗ್ ಕರ್ತಾ ಇಜಕ್ಕೆ ಅಯ್ಯೋ ಅವು ಅಮೆರಿಕದ ಭಾಷೆ ಅಮೆರಿಕದ ಅಮೆರಿಕದ ಶೋ ಇರು ಅಮೆರಿಕದ ಭಾಷೆ ಆತಿರು ಅಮೆರಿಕದ ಭಾಷೆ ಏನು ಟ್ರಂಪ್ ಡೇಪಲ ಇನ್ನೇ ಪಾತಿರು ಐನಾ ಆತಿರು ಬಾರಿ ಇಂಕಲ ಬಾರಿ ಮುಟ್ಟ ಸಂಬಂಧದ ಲೆಕ್ಕ ಎಡ್ಡೆ ಎಡ್ಡೆ ಅರ್ಥ ಆಗುಣ ದಾರಿ ಬಾರಿಗಿರಪ್ಪ ಎನ್ನೊಟ್ಟಿಗೆ ಬಾರಿ ಸೇರಿದಾರಿ ಬಾರಿ ಕಲ್ತದೇರು ಅಂಚ ಬುಡದಿ ಫೋನ್ ಮಂತ ಬಂಡಿ ಎನ್ನ ಕಂಡನಿಗೂ ಸೇರಿಜ್ಜಿ ಈರಿ ಬರುಡಿ ಕಾತಿ ಐನಿಂದು ಯಾಂದಾದ ಮಂತಂಡು ಏನು ಬಂಡೆ ಎನ್ನ ಗಾಡಿ ಬುರ ಪಂಚರ್ ಆತನ ಏನು ಓಡೆ ಬರಿಪುನೊಂದು ಬಂಡೆ ಮುಲ್ತೀರ ಅಮೆರಿಕಡಿಗೆ ಗಾಡಿ ಬಿಟ್ಟು ಪೋಪುನ ಗಾಡಿ ಪೋಪಿನ ಅಂದ ಏನು ಪಂಚರ್ ಒಂದು ಬಂಡೆ ಆತನಗ ಟ್ರಂಪ್ ಒಂಜಿ ಪೆಟ್ಟು ಡಬ್ಬ ಅಂದೆ ಎನ್ನ ಜಾಲುಡುಂಡು ಎಂಚಿನ ಎಂಚಿನವು ಇಮಾನೋ ಇಮಾನು ಇಮಾನ ಅಯ್ಯೋಬು ಏನನು ಕೊಂಡೋದು ಬಯರಗ ಇಮಾನ ಇಮಾನು ಅಂಚ ದಾನಿ ಮಂತಂಡು ಯಾನ ಇಮಾನ ಬತ್ತು ಪೂರ್ಣ ಬಂಡೆ ರಪ್ಪ ತೋಟಕ್ಕೆ ಪೋಯ ಒಬ್ಬು ತೋಟಕ್ಕೆ ಪೋಯ ಕೈಯೇ ಕಡ್ತೀನಿ ದಾದೆ ನಾನು ಕೈ ಕಡ್ತೀನಿ ಗುತ್ತೈಜ ಮೂಂಡಿದ ಕೈ ಅಂದ ನಮ್ಮ ಚೂರು ಬುಕ್ಕ ಪಾತಿರ್ಗ ಮತ್ತೆ ಪಾತ್ರೆ ಕಾಲರ್ ರೆಡ್ಯುಲರ್ಗೆ ಆರ್ಡಂಚೂರು ಆರ್ನ ಸಮಸ್ಯೆ ಇದ್ದ ಆರ್ದಾನೆ ಕಾಲ್ ಮಾಡ್ತೀರಿ ಅಂತ ಕೇನ್ಗ ಹಲೋ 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 ಕಲ್ಲೆ ನಮಸ್ಕಾರ ನಮಸ್ಕಾರ ಒಂದು ಒಲ್ತು ಪಾತ್ರ ಒಂದಲ್ಲ ರಣ್ಣ ಇರೆ ಕುಡ್ಲಾರ್ದು ಕದ್ರಿ ಹಿಡ್ದು ಇರ್ನ ಪುದಾರ್ ಕೌಶಿಕ್ ಎಂಚೆಂಚ ಕೌಶಿಕ್ ಕುಡ್ಲಾರ್ದು ಕಾಲ್ ಮಾಡ್ತಾರೆ ಈರಗ ಕಾತ್ಯ ಈನಡ ಪಾತ್ರ ಉಂಡು ಅದೇ ತುಕ ಏನಾರೆ ಅಕ್ಕೆ ಈರಡ ಅದನ್ನ ಕೆನಿರುಂಡಿಗೆ ಈರಡ ಕೌಶಿಕಿರೆ ಉಳ್ಪೊಳ್ಳೇರಿ ಕದ್ರಿಡಿ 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 ಎಂಚಿನ ಮನ್ಪುಂಡು ಕದ್ರಿಡಿ ಕಾಲ್ಪುನ್ ಓ ಕಾಲ್ಪುನ್ ಪ್ಲಸ್ ಬೇಲ ಕಲ್ಪುನು ಕಾಲ್ಪುನ್ ದಾದ ಕಲ್ಪುನು ಇನ್ನು ಬಿಸಿ ನರ್ಸ್ ಕಲ್ಪುನ ನರ್ಸ್ కంప్యూటర్ డే బీసీఏ కలుపుతున్నారు బీసీ కలుపుండు ఈరగదాలసి పోపిన్ ఓ బకబేల ఎలమంటుందల్ల దాదబేల మన్పుడు ఫైర్ అండ్ సేఫ్టీ సురత్కర్ ఫైర్ అండ్ సేఫ్టీ ఎంచ ఫైర్ అండ్ సేఫ్టీ ಸೂ ಪೊತ್ತನಲ್ಪ ಈರ ತೆಕ್ಕವನು ನಂದು ತೆಕ್ಕಾರಿತ ಮರಿಯಲಗ ಬರ್ಸತ್ತೆ ಓಳು ತೆಕ್ಕವನು ಅಂತ ಸರ್ವಿಸ್ ಮನ್ಪರ ಮಾತಪ್ಪು ಓ ಸರ್ವಿಸ್ ಮನ್ಪರ ಒಯ್ನ ಸರ್ವಿಸ್ ಮನ್ಪರ ಬಸ್ಸಿನಿ ಅತ್ತತ್ತೆ ಫೈರ್ ಎಕ್ಸ್ಟಿಂಗ್ವಿಷರ್ ಎಕ್ಸ್ಟಿಂಗ್ವಿಷರ್ ನೇ ಅನ್ನಂದು ಇತ್ತ ಒಳ್ಳೆ ಸೂಬೂಡುಜಿ ಅಂದತ್ತಿ ಊರಿಗೆ ಬರ್ತದೆ ಪಂಡ್ರ ಪೂಜಕ ಅದೇ ಈರಗದಲ್ಲ ಸೀಕುಂಡೆ ಸೀಕಿಜ್ಜಿ ಅದೇ ಸೀಕಿತ್ರ ಎಂಕ ರಪ್ಪ ಒಂಜಿ ಫೋನ್ ಮನ್ಪುಂಡು ಯಾನ ಐಕ ಕರೆಕ್ಟ್ ಮರ್ದು ಬನ್ಪುಂಡು ಗೊತ್ತಾಂಡತಿ ಬೊಕ್ಕ ದೋಸ್ತಿಗೆ ದೊಂಡೆ ಬೇನೆಂದು ಬನ್ನಂದಿತ್ತಿ ಎಂಚ ದೋಸ್ತಿಗೆ ದೊಂಡೆ ಬೇನೆಂದು ದೊಂಡೆ ಬೇನೆನೆ ದೋಸ್ತಿಗೆ ದೊಂಡೆ ಬೇನೆ ಅದೇ ಅಪ್ಪಗ ದೊಂಟೆಡ್ ಒಂಜಿ ಬಡ್ಲೆ ಸರಿಯೇ ಪುಂಡು ಅಂದೆ ದೊಂಟೆಡಿ ಬಡ್ಲೆ ಅವಿ ಕಫ ಮೀನಿ ಉಂಡ ಕಫ ಕಫೆ ಜಿ ಲಪ್ಪೆ ಮಾತ್ರ ಓ ಲಪ್ಪೆ ಚೆಮ್ಮಲಪ್ಪೆ చెమ్మలెప్పునతే చెమ్మలెప్పునెట దాలిజ్జన్న ఇత్తంచూరు పుగ్గెరలత్తన రేటుండు అందే అందందందందంది ಅಂಚ ಬುಕ ಬೇತೆ ವಿಶೇಷ ಕೌಶಿಕರೇ ಮಾತಾಡ್ಲಿಕ್ಕೆ ನಾನೇ ಕೌಶಿಕರೇ ಬನ್ನೆ ಇರಗ ಎಂಚ ಚೆಮ್ಮಲಪ್ಪನ ಗೆಡ್ಡೆ ಮರ್ದು ಕೋರಿ ರತೆ ಚೆಮ್ಮಲಪ್ಪನೆಗೆ ಓಕೆ ಕೌಶಿಕರೇ ಅವೇ ನನ್ನಲ ಇಂಚನೆ ಕಾಲ್ ಮಲ್ತೊಂದು ಎಂಕ್ಲೆಗ್ ಕುಸಲ್ ಪಾತಿರೊಂದು ಇಪ್ಪಗ ಏಪಲ್ ಇಂಚನೆ ನಮ್ಮ ವಾರ ಬರೋಂದಿಪ್ಪ ಬೇತೆ ಬೇತೆ ಕಾರ್ಯಕ್ರಮಡು ಇನಿ ನಮ್ಮ ಚೇಚಿ ಇತ್ತೇರು ಅಂಚನೆ ನೆಕ್ಸ್ಟ್ ನನ್ನವರೇ ಇಪ್ಪೇರು ನಮ್ಮ ಸ್ಟುಡಿಯೋಡು ಅರೆಡ್ಲಾ ಪಾತ್ರ ಕಾಲ್ ಮಲ್ಪಲೆ ಥ್ಯಾಂಕ್ ಯು ಕೌಶಿಕರೇ ಕಾಲ್ ಮಲ್ತನೆಗೆ ಥ್ಯಾಂಕ್ ಯು
ಈರ ಕಡೆ ಮೂಂಡಿದ ಕಂಡು ಹಿಡಿತಾರೆ ಅಂದು ಅಂಚ ಮೂಂಡಿದ ಕಂಡೆನ ರಪ್ಪ ಡಿಕ್ಕಿ ಓಪನ್ ಮಂತಿನಿ ಪಡಿನಿ ಸೀದಾ ಕಡಪುಡ್ನಿ ಒಬ್ಬು ಕಡಪುಡ್ನಾಗ ಯಾನ ಚೀಟಡ್ ಬರೆದುಕೊಂಡು ಡ್ರೈವರ್ಡ ಇದನ್ನು ನಮ್ಮ ಮಂಡೆಗೆ ಪೂಜೆ ತಕ್ಕದ್ದು ಮಂಡೆಗೆ ಪೂಜೆ ತಕ್ಕದ್ದು ಅಲ್ಪ ಬೆಂದ್ರಡ್ಲ ನೀರು ಕಾಯ್ಪಿರತ್ತ ಬಗ ಎಬೆ ಮಂಡೆ ಬಂಡ ಇಂದು ತರೆಕ್ಕೆ ತರವೇನೆತ್ತ ಅಂಚ ತರವೇನೆಗೆ ಮರ್ದು ಕೊರಂಡು ಕೊರ್ತಾನಗ ಯಾನ ರಪ್ಪ ಕೊರ್ತಾನಗ ಪಿರ ಕಡಪುಂಡು ಕಡಪುಡ್ದಾನಗ ಅಲ್ಪ ಆಯನ ಒಂಜಿ ಸೀಕ್ ರಾಮ ರಾಮ ದೇವರೇನೆ ದಾಯ್ತ ಅವಸ್ಥೆ ಇಮ್ಮೆ ಮಂಡೆ ಪೂಜೆನ ದತ್ತ ಕಂಡೆಗೆ ಪೂಜಿದೀನಿ ಬಾಸಿ ಜನ ಟ್ರಂಪ್ ಅಂಚೇನ ಟ್ರಂಪ್ ಸರಿ ಫೋನ್ ಅಂತ ಇರ್ತೇನೆ ಬುಕ್ ದಾದ ಬನ್ಪಿನಿ ಪಿರಯಾನ ಮುಲ್ತು ಫೋಂಡು ಮುಲ್ತು ಇರ್ಬಾರು ಪಿರಯಾನ ಮುಲ್ಪರ್ದು ಬುಕ್ಕೊಂಜಿ ಈ ಮನ ಕಡಪಡ್ದು ಯಾನ ಪೋಂಡು ಯಾನ ಪೋತಾನಗ ಟ್ರಂಪ್ ಜೈದುಂಡು ಎಂಕು ತೂದು ಬೇಜಾರಾತು ಬಲ್ಲಿ ಇರು ಬುಲ್ಪೊಡ್ಚಿ ಎಂಕ್ಲ ಬೇಜಾರಾಪು ಬುಲ್ಪೊಡ್ಚಿರು ಪಂಡ ಹಿಂಗ್ ಅಲ್ಪದ ಅಲ್ಪ ಬೇಜಾರಾಯಿನಿ ಅಂದ ನಮ್ಮ ಬೇಜಾರು ಬುಕ್ಕ ಪಾತಿರ್ಗ ಮತ್ತೆ ಕುಡೊಂಜಿ ಕಾಲರ್ ಉಳ್ಳರಿಗೆ ಹಲೋ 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 ಏರು ಒಲ್ತು ಪಾತ್ರ ಒಂದಲ್ಲಾರಿ ಏರ್ ಪಾತ್ರ ಒಂದಲ್ಲಾರ ಬಲ್ಲೆ ಇಂದು ಹರ್ಷೇಂದ್ರ ಅಂದ ಧರ್ಮಸ್ಥಳ ಹಿಡ್ದು ಏರ್ ಬಲ್ಲೆ ಹರ್ಷೇಂದ್ರ ಅಂದ ಧರ್ಮಸ್ಥಳ ಹಿಡ್ದು ಹರ್ಷೇಂದ್ರ ಏರು ಧರ್ಮಸ್ಥಳ ಕಾಲ್ ಮಾಡ್ತಾರೆ ಹರ್ಷೇಂದ್ರ ಏರು ಚೇಚಿಡ ಪಾತ್ರ ಕಾಲ್ ಮಾಡ್ತಾರೆ ಅದೇ ಚೇಚಿಡ ಒಂಜಿ ಕೆಂಪುಗು ಮರ್ದು ಕೊರ್ಪೇರ್ಗೆ ಅಂತ ಒಂಜಿ ಕೇನ್ಗ ಅಂದ್ ಅರಿತ್ತ ಟ್ರಂಪ್ ಮರ್ದು ಕೊರ್ದು ಬತ್ತನೆ ಆಯ್ತೆ ಚೇಚಿ ಅಂಚ ಈರಗ್ಲ ಅವೇ ಅದಾ ಎಂಕಲ್ ಅವೇ ಸರ್ ಓಲ್ಲ ಮರ್ದು ನಡತ್ತೊಂದಿಜ್ಜಿ ಅಂಚ ಚೇಚಿನ ಮರ್ದು ಎಡ್ಡೆ ಹಾಪುಂಡು ಬಂಡೇರು ತುಕ ಚೇಚಿ ಮುಳ್ಳುಳ್ಳೇರು ಆರಡ ಪಾತಿರ್ಲೇರು ಹರ್ಷೇಂದ್ರೆ ಹಲೋ ಚೇಚಿ ನಮಸ್ತೆ ಇಂಚುಳ್ಳರಿ ಆರಾಮ ಬೊಕ್ಕ ಕೆಂಪುಗೆ ಇರಗೆ ಅಂದ್ ಕೆಂಪು ಚೇಚಿ ಓಲ್ಲ ಮರ್ದು ನಡತೊಂದಿಜ್ಜಿ ಸುಮಾರು ಉಬಾರ್ಡ್ ಮಾತಕಡತ ಮರ್ದು ಆಂಡ್ ಓಲ್ಲ ನಡತೊಂದಿಜ್ಜಿ ಅವು ಮರ್ದು ನಡಪುಜಿ ನಮ್ಮ ಪತೊಂದು ಪೋಡು ಪತ್ತೊಂದು ಪೋಡೆ ಅಂದ ಅವು ನಡಪುಜಿ ಮರ್ದು ಜೋಯ್ ಜತೆ ನಮ್ಮ ಕೆಂಪುನು ಪತ್ತೊಂದು ಒಪ್ಪ ಮರ್ದನು ಪತ್ತೊಂದು ಒಪ್ಪು ಜತೆ ಅಂದ ಇರ ಕೆಂಪತೆ ಕೆಂಪುಗೆ ದಾನಮನ್ ಪೊಡು ಬಂಡ ನಮ್ಮ ಕೆಂಪುದ ಐಟಮ್ನೇ ತಿನ್ನೋಡು ಜಾಸ್ತಿ ಕೆಂಪುದ ಐಟಮ್ ತಿನ್ನಡ ಕಮ್ಮಿ ಹಾಪುಂಡೆ ಅವು ಕೆಂಪು ನಾನಗೊಂಡತೆ ಕೆಂಪು ಈರನ ಮೀಟಿತನ ಕೆಂಪುಗೂ ಕೋಪ ವರಿಪುಂಡು ಕೋಪ ವರ್ತಿದನ ಬತ್ತನ ಈರು ತಿಂದನ ಕೆಂಪುಂಡತೆ ಈರನ ಬೀಟ್ರೋಟ್ ತಿನ್ನೆ ಅವು ಕೆಂಪುಂಡತೆ ಆ ಬೀಟ್ರೋಟ್ ತಿಂದದನ ಈರನ ಕೆಂಪುಗೂ ಪೆಟ್ಟುಬಾಡ್ನು ಈ ಕೆಂಪು ಬೋದು ಆ ಕೆಂಪು ಪೆಟ್ಟುಬಾರ್ದನಗ ಆ ಕೆಂಪು ಶೈಪುಂಡು ಅಪ್ಪಗ ಬೀಟ್ರೂಟ್ ತಿನ್ನ ಇನ್ನ ಅದಕ್ಕ ಚರಡು ಕೆಂಪು ಕಮ್ಮಿ ಹಾಪುಂಡತೆ ಕೆಂಪು ಕಂಪಿ ಹಾಪುಂಡು ಕರೆಕ್ಟ್ ತುಳೆ ಅವು ಕೆಂಪೇತೆ ಕೆಂಪು ಬೀಟ್ರೂಟ್ ಕೆಂಪು ಆಯ್ತಲೆ ಕಪ್ಪು ವರ್ಪು ಜತೆ ಅಂದ ಬೀಟ್ರೋಟ್ ಕೆಂಪುಂದೇತಿ ಏನ್ ಮರ್ದು ಕೊರ್ನಿ ಅತಿ ಇರ ಮೀಟಿ ಪುನವು ಕೆಂಪೇತಿ ಕೆಂಪು ಸರಿ ಇರ್ತುಯ್ಯರಿ ಸರಿ ಕೆಂಪು ಉಂಡೆ ಐದಾರು ಕೆಂಪು ಉಂಡೆ ಹಾಪುನ ಎಂಕ್ ಅದು ಬುಡಿದಿ ಒಳ್ಳೆ ತುಚ್ಚಿನತ್ತತಿ ಸರಿ ತೂಲಿ ಇಜ್ಜಿ ಅದು ಕೋಪಡುವವರು ಇರು ಪಣ್ಣ ಬೇಲೆ ಮನ್ ಪಂದನೆಗೆ ಮಾಯ್ಪು ಸುಡಿಟಿ ಮತ್ತೆ ಪಾಡ್ನತೆ ಅಂಚೆ ಒಳಂಡ ಇರೆಗ ತುಚ್ಚಿನ ನಮಿನಿ ಸರಿ ತೂಲಿ ಬುಡದಿ ತುಚ್ಚಿನ ಅಂಚತ್ತಿ ಅವು ಬೇತನೆ ಇಪ್ಪುಂದು ಕೆಂಪು ಬೇತನೆ ಅದೇ ಅವಾಗ ಈ ರಿಂಚನೆ ಮನ್ಪ್ಲೆ ಕೆಂಪುದ ವಸ್ತುನು ಜಾಸ್ತಿ ತಿಲ್ಲೆ ಆವು ಚೇಚಿ ಓಕೆ ಹರ್ಷೇಂದ್ರ ಇರ್ನ ನೆಕ್ ಮರ್ದು ತಿಕ್ಕಣತೆ ಹರ್ಷೇಂದ್ರ ಬೀಟ್ರೂಟ್ ತಿನ್ನೋಡು ಬಂಡೇರು ಮಸ್ತ್ ಖುಷಿ ಅಂದೆ ಬಜಿ ಬೀಟ್ರೂಟ್ ತಿನ್ಲೆ ಆರು ಕಮ್ಮಿ ಆಯ್ತಿನ ಬುಕ್ಕ ನೆಕ್ಸ್ಟ್ ತೂಕ ಆರು ಇಪ್ಪ ನಮ್ಮೊಟ್ಟಿಗೂ ಮರ್ದ ಎಂಚ ತಿಕೊಂಡು ತೂಕ ಓಕೆ ಹರ್ಷೇಂದ್ರ ಕಾಲ್ ಮಾಡ್ತಾನೆ ಧನ್ಯವಾದ ನಮ್ಮ ಚಾನೆಲ್ ಸಪೋರ್ಟ್ ಮಾಡ್ತಿಪ್ಲೆ ನಮ್ಮ ಟೀಮ್ ಸಪೋರ್ಟ್ ಮಾಡ್ತಿಪ್ಲೆ ಥ್ಯಾಂಕ್ ಯು ಹರ್ಷೇಂದ್ರ ಹರ್ಷೇಂದ್ರ ಕಾಲ್ ಮಲ್ತಿರ್ತಾರೆ ಓಕೆ ವೀಕ್ಷಕರೇ ಇಂಚನೆ ಕಾಲ್ ಮಲ್ತೊಂದಿಪ್ಪಲೆ ಬುಕ್ಕದಾದ ಪಂಡ ನಮ್ಮ ಕಾಲ್ ಮಲ್ಪುನ ವೀಕ್ಷಕರೇ ಒಂಜಿ ಎಲ್ಲಿಯ ವಿನಂತಿ ನಮ್ಮ ಮಲ್ತೊಂದು ಲೈನಿ ಕುಸಲ್ದ ಕಾರ್ಯಕ್ರಮ ಕುಸಲೆ ಪಾತೆರ್ಗ ಕುಸಲ್ಡೆ ಕಾರ್ಯಕ್ರಮ ಕೊಂಡಕ್ಕ ಕುಸಲ ಪಾತೆರ್ನಾತ್ ಎಡ್ಡೆಗೆ ಆರೋಗ್ಯಗಳ ಎಡ್ಡೆಗೆ ನಮ್ಮ ಮನಸ್ಸುಗಳ ಎಪ್ಪಲ ನೆಮ್ಮದಿಗೆ ಅದಕ್ಕೋಸ್ಕರನೇ ನಮ್ಮ ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಅಂಚನೆ ಕಾಲರ್ ನಕ್ಲ ಮಾತ ನಮ್ಮ ಸಂಭಾಷಣೆ ಕುಸಲ್ಡೆ ಇಪ್ಪಡನ್ನು ಎಲ್ಲಿಯ ವಿನಂತಿ ಕಾರ್ಯಕ್ರಮ ನಮ್ಮ ಚೇಚಿರ ಪಾತೆರ ಒಂದಿತ್ತ ಚೇಚಿ ಟ್ರಂಪ್ ಕೊಂಚ ಪೆಟ್ಟುಬಾಡಿಯಾರ ಟ್ರಂಪ್ಗೂ ಟ್ರಂಪ್ಗೂ ಎಲ್ಲ ಪೆಟ್ಟುಬಾಡ್ರ ಉಂಡ ಟ್ರಂಪ್ ಬುಲ್ತನೆ ಟ್ರಂಪ್ಗೂ ಟ್ರಂಪ್ ಹುಷಾರಿದ್ದೀನಿ ಬುಲ್ತನೆ ಇರು ಬುಲ್ಪುನದ ಎಂಕ್ಲ ಬೇಜಾರಾಗ್ಬಿಡು ಅದು ಟ್ರಂಪು ಎಂಕ್ ಬೇಜಾರಾಯಿನಿ ಉಂತಲ್ಲ ಇರು ನನ್ನ ಇರು ಬೇಜಾರವು ಎಂಕ್ ಇಷ್ಟ ಆಯ್ಜಿ ಎಂಕ್ ಏತಾನ್ಲ ಇರು ಬುಲ್ಪನ ಎಂಕ್ ಸರಿ ಆಗ್ತೋಜ್ಜಿ ಅಂಚ ನನ್ನೋರಿಜಿ ಕಾಲರ್ ಉಳ್ಳೇರಿಗೆ ಆರ್ಡಲ ಪಾತ್ರ ಅಭಯನ ಬೇಜಾರು ಕಮ್ಮಿ ಅವು ತುಕ ಕಾಲರ್ ಇರೋಳ್ಳೇರು ಪಾತ್ರಗ ಹಲೋ
ಹಲೋ ನಮಸ್ಕಾರ. ಹಲೋ ನಮಸ್ಕಾರ. ಮೆಲ್ಲ ಪಾತಿರ ಚೂರು ಜೋರು ಪಾತಿರ ಬರ ಎಂಕಿದವರು ಚೇಚಿಲ ಪಾತ್ರ ಇರ್ತೀನಿ. ಅಂದ ಚೇಚಿದ ಪಾತಿರ್ಗ ಏನ ಪುದರ್ ಎಂಚಪಲ್ನೆ ಎನ್ನ ತೇಜಸ್ ಬಂದು ತೇಜಸ್ ಪಂಡದು ಒಲ್ಪರ್ದ ಕಾಲಂ ಅಂತಂದುಲ್ಲಾರ ತೇಜಸ್ ಒಲ್ತು ಜೋಕಟ್ಟೆ ಹಿಡಿದು ತೇಜಸ್ ಕಾಲ್ ಮಾಡ್ತೀರ ಚೇಚಿದ ಪಾತಿರ್ಲೆ ಚೇಚಿ ಪಾತಿರ್ಲೆ ತುಲೆ ಇನ್ನ ಚೇಟ ಇನ್ನ ಪುದರ್ಲಾದ ಬಂಡಿರಿ ತೇಜಸ್ ಚೇಚಿ ತೇಜಸ್ ಚತಿ ಒಲ್ಪ ಜೋಕಟ್ಟೆ ಒಲ್ಪ ಬರಿಪುಂಡು ಕುಡ್ಲ ಸೈಡ കേരള കേരള വരിപ്പുണ്ട് ഓഹോ ചേട്ടക്കപ്പോ മലയാളം അറിയാമോ തമിഴ് ധാരോ ചേട്ടാ മലയാളി വരിപ്പുണ്ടോ അത്ത ഇംഗ്ലീഷ് വരിപ്പുണ്ടോ മലയാളി വരിപ്പുണ്ട് വല്ലേ ജോക്കട്ടെടുത്തി ഈർന്ന ദാദ സമസ്യ ചേട്ടാ ചേട്ടക്ക് ദാദ സമസ്യ ചേട്ടക്കൊരു സീക്കുണ്ട് ഒരു സീക്കുണ്ടോ ചേച്ചി ദാദ ചേട്ടാ ദാദ സീക്ക് ഉണ്ട് പല്ലേ ഭയ്യാനക ഗൊബ്ബുക ആജാപ്പിനി വാലിബോല ഈരക്ക് ദാനാപ്പിനി വാലിബോൾ ഗൊബ്ബുക ആപ്പിനി ഭയ്യാനക അതെ ಐರ್ದು ಈರು ಸೀದಾ ಪೋತು ಕ್ರಿಕೆಟ್ ಗೊಬ್ಬಡಪ್ಪಗೆ ವಾಲಿಬಾಲ್ ಗೊಬ್ಬರ ಆಪುಜಿ ಅವೇ ಚೇಚಾ ചേച്ചി എങ്കിൽ ലിഫ്റ്റർ ചേച്ചി ಎಂಚ ಚೇಚಾ ಲಿಫ್ಟರ್ ಇಜ್ಜಾ ಯಾನಂಚೂರು ಕಮ್ಮಿ ಬರ್ತೀನಿ ಚೇಟಾ ಲಿಫ್ಟಿಕ್ ಅಂದಂದಂದಂದಂದಂದು ಒಂದ್ ನಿಮಿಷ ಓ ಹಲೋ ಅಣ್ಣನ್ ತುಯಿಲ ಕಾಪುಂಡೆ ಎಂಚ ಚೇಟಾ ಇರ್ನ ಅಣ್ಣೆ ಉಳ್ಳಾರ ಮುಲ್ಪ ತಿರ್ಗೋರ್ನತೆ ಅಣ್ಣೆ ಇರ್ನ ചേട്ടാ ഇരേക്ക് മതിമാക്കലേ ಓ ಒಂದು ಚೇಟಾತ್ತು ಮುಳ್ಳುಳ್ಳೈನೆ ಚೇಚಿ ಉಳ್ಳೈನತ್ತೆ ചേച്ചി ഇപ്പുണാത്ത മോള് തോജിജ എണ്ണ കരിമണി ദായക നിക്കല് പിറയാണ് നിക്കല മതി മേപ്പുണ്ടോ പൊക്കടെ മക്കർ പാത്തേണ്ടു മർദ്ദു പോടണ്ട കൊഴപ്പുണ്ടു മതി മേപ്പുജിയാണ് രണ്ട് മതി വേണ്ട എണ്ണ കണ്ടനെ ആക്കു ജങ്ക് ಅಂಚ ചേച്ചി ದಾರಿ ಗೊತ್ತುಂಡೆ ಇನ್ನ ನೆಗ್ಗಿನ ತುಯಿಲ ಕಾತನಿಗ್ಲಿ ಅಂಚೆಂಗ್ಲಿ ಕಾಲ್ ಮಾಡ್ತೀನಿ ಅಂದೇ ಅವು ಪಂಡ ಯಾನ ನರ್ಸತೆ ಯಾನ ಅಪಗ ಪುರ ಈ ಕೊರೋನಾದ ಟೈಮ್ ಇಲ್ಲಡಿ ಹೋದು ಮರ್ದು ಕೊರೊಂದಿತ್ತನ ಅಪಗ ಯಾನ ಈರ್ನ ಇಲ್ಲಡೆ ಬತ್ತಿಪ್ಪುಡು ಆದುಪ್ಪು ചേച്ചി ಆದುಪ್ಪು ಎಂಗ್ಲೆಗ್ಲವು ಚೂರು ಮಂಡ ಎಂಕುಲು ಅಂಚ ಅದೇ ಅಂಚ ಏನು ಇಲ್ಲಡಿ ಬತ್ತಿಪ್ಪುಡು ಅಪಗ ಏನನ್ನ ತೂದಿಪ್ಪುಡು ಚೇಟೆ ಥ್ಯಾಂಕ್ ಯು ತೇಜಸ್ ಪಾತೆ ಕಾಲ್ ಮಾಡ್ತಾನೆ ಧನ್ಯವಾದ ಇಂಚನೆ ಕಾಲ್ ಮಾಡ್ತೊಂದಿಪ್ಪಲೆ ಕುಸಲ್ ಪಾತಿರ್ಗ ನಮ್ಮ ಕುಸಲ್ ಹಲೋ ಹಲೋ ತೇಜಸ್ ಧನ್ಯವಾದ ಥ್ಯಾಂಕ್ ಯು ತೇಜಸ್ ಕಾಲ್ ಮಾಡ್ತಾನೆ ಇಂಚನೆ ಕುಸಲ್ ಪಾತಿರೊಂದಿಪ್ಪಗ ಚೇಚಿ ಯಾಕಡೆ ನಮ್ಮ ಅವೇ ಟ್ರಂಪ್ನ ಸಮಸ್ಯೆಗೆ ಪರಿಹಾರ ಪಣೊಂದಿತ್ತ ಇರು ಬುಲ್ಪ್ ಹೊಡ್ಜಿ ಕಂಟಿನ್ಯೂ ಬಲ್ಪಗ ನಮ್ಮ ಶಿ ಇರು ಬುಲ್ಪುನಾಗ ಎಂಕ ಬೇಜಾರಾಪುಂಡು ಅಯ್ಯೋ ಟ್ರಂಪ್ ದಲ ಆತು ಜತ್ತೆ ಯಾನೆ ಬದುಕದೀನಿ ಟ್ರಂಪುನು ಯಾನೆ ಪೋದು ತೂಪ ಸುತ್ತುಕೊಳ್ಳುದೇರು ಟ್ರಂಪುನ ಬಿಡದಿ ಅಜ್ಜಿ ದೊಡಪ್ಪ ಪೂರ ಟ್ರಂಪುನ ಸುತ್ತಕೊಳ್ಳುದೇರು ಯಾನ ಪೋತನಗ ಮಾತಿರ್ಲ ಕಾರು ಗಡ್ಡ ಊರಿಯರು ಟ್ರಂಪುನ ಬಿಡದಿ ಒಂಜೆ ಒನ್ಪುನು ಕಂಡಣಿಯನ್ನು ಬುಡುಕು ಬದುಕದು ಕೊರ್ಲೆ ಈ ಜನ ಕಂಡಣಿತೆ ಪೋಪಿರಿಂದ ಟ್ರಂಪ್ ಪೋಪಿರಿಂದ ದೇಶೋಗ ಅಧ್ಯಕ್ಷರು ಇಜ್ಜೆರಿದು ಪನ್ಪುನು ಬುಲ್ಪುನು ಎಂಕು ತೂದು ಬೇಜಾರಾದ ದಾಲೆಬಲ್ಲಿ ಕಪ್ಪ ಕೊಂಡೊಯ್ನ ಮೂಂಡಿದ ಕಂಡೆಗೆ ದೀದಿತ್ತ ದೆತ್ತಿನಿ ಪೀರೆ ಮಂಡೆಗೆ ದೀದಿ ട്രംപ് ലെക്കതുള്ളത് എന്തേ ചേച്ചി ഇത്ര ലേറ്റ് ആക്കിയല്ലേ നിങ്ങ വരുന്നത് വേഗമായിരുന്നു ഞാൻ ഉപ്പട്ടെ എനിക്കായിരുന്നു വണ്ടീര് ಅಂಚ ಟ್ರಂಪ್ನು ಬದುಕೈನಿ ಓಕೆ ಮಸ್ತ್ ಖುಷಿ ಅಂಡಿರಡ ಪಾತಿರದು ಅಂಚನೆ ನನೊಂಜಿ ಕಾಲೂರಲ್ಲೇರಿಗೆ ಆರಡಲ ಪಾತಿರ್ಗ ಹಲೋ ಹಲೋ ಏರ್ ಪಾತಿರೊಂದುಲ್ಲಾರು ಒಲ್ಪರ್ದು ಪಾತಿರೊಂದುಲ್ಲಾರು ಹರೀಶ್ ಬೆಲ್ಲಾರಿ ಹಿಡ್ದು ಹರೀಶ್ ಬೆಲ್ಲಾರಿ ಹಿಡ್ದು ಕಾಲ್ ಮಾಡ್ತಾರೆ ಹರೀಶ್ ನಮ್ಮ ಚೇಚಿದ ಪಾತಿರ ಕಾಲ್ ಮಾಡ್ತಾರೆ ಅದೇ ಅಂದಪ್ಪೋ ಚೇಚಿದ ಪಾತಿರ್ಕ ಓಕೆ ಹರೀಶ್ മുള്ളേര് പാത്തേർലേ ചേച്ചി നമസ്കാരം നമസ്കാരം ചേട്ടാ എങ്ങനെയുണ്ട് നല്ലയിരിക്കൂ ചേച്ചി പറയൂ ഇഞ്ചിക്കെന്നേട്ടോ ദാനെ ചേച്ചാ ഇരു ആപ്പേടിത്തന ആങ്കർ ചേച്ചന് തോന്നേ ഉള്ളാരെ ദാതെ ക്രഷാണ്ടേ ಯಾನಂಚೂರು ಪೊರ್ಲತ್ತ ಅಂಚ ಅಯ್ಯೋ ಇರುವರಿ ಐನ ತೂಯಿನ ಓಲಿ
इथं जण इरला तू तुझी तेव्हा मी एकाड तिची गाडी गाडी आमची आहे तू परत चेची ಪಂಡ ದಾದ ಗೊತ್ತುಂಡ ಬೆಲ್ಲಾರೆ ರೇ ವಿಷಯ ಹಾ. ದಾದ ಗೊತ್ತುಂಡಿ ಎನ್ನ ಕಂಡನಿ ಹಿಡ್ದು ಪೊರ್ಲುದ ಗಂಟದ ಜವನಿ ಲೈವ್ ಬಂಡರ್ನ ನಾಚಿಕೆ ಆಪುಜಿ ಉಪ್ಪಡು ಫೋನಾಗೆ ಯಾನ ನಂಬರ್ಗೆ ತೊಂದ್ ಬಂದಿತ್ತೆ ಈತು ಪಬ್ಲಿಕ್ ಇಡೈನು ಮನ್ ಪಂಡರ್ ಹರೀಶರೇ ನಾನಾ ಆರೇನು ತುಂಬಾ ಡೇ ಹರೀಶರೇ ಓಕೆ ಇರೋದಲ್ಲ ಸಮಸ್ಯೆ ಉಂಡ ಹರೀಶರೇ ಸಮಸ್ಯೆ ತೇಲಾವಿತ್ತು ಚೇಚಿನ್ ತೂನ ಮರತೆ ಮರತ್ತು ಬೋಡತೆ ಓಕೆ ಹರೀಶರೇ ಓಕೆ ಅಂದಂದ ಹರೀಶರೇ ಒಂದು ಬೆಳ್ಳಾರಿಡದ ಅದ ಗೊತ್ತುಂಡು ಹರೀಶರೇ ಯಾನ ನಿಕ್ಲ ಏರಿಯಾಗೆ ಬತ್ತನಾಂಡು ಏನೇನು ತೂದು ಪೂರ ಸೀಕ್ಲ ಸರಿ ಹಾಪುಂಡು ಯಾನ ಮರ್ದುಕೊಂಡು ನೀನು ಪಿರ ಅಂಚನೆ ಪಿರಕೊಂಡಾರುಂಡು ചേച്ചി ആങ്കർ ദായ ಬೇಗ ಕಟ್ಟ ಅಂತೀರ ಅರ್ಜೆಂಟ್ ಅಂಪುನು ಎಂಚ ಚಿಟ ಆಂಕರ್ ಕಾಲ್ ಕಟ್ ಮಾಡ್ತೀರ ಅರ್ಜೆಂಟ್ ಮಾಡ್ತು ದಾಯೆ ಪಂಡದಾದ ಗೊತ್ತುಂಡಿ ಅಂಚ ಮಸ್ತ್ ಕಾಲರ್ ನಕ್ಲು ಕಾತೊಂದಿಪ್ಪರು ಹರೀಶರೇ ಅಂಚ ಅಂಚೂರು ಮಾತಾಡ ಪಾತೆರ ಗಾಂಧ ಅಂಕಲ್ ನಂಗೆ ಎಲ್ಲಿ ಆಸೆ ಆತಿ ಹರೀಶರೇ ಅಂಚತ್ತವು ಅಂಚತ್ತ ಹರೀಶರೇ ಉಪ್ಪಡು ಪನೊಚ್ಚಿ ಆವಡಿ ಅವೇ ಅಜ್ಜಿ ಅಜ್ಜಿಯರೇ ಆಂಟಿ ಅಜ್ಜಿಗೆ ಹೆಂಗ್ ಬೇಜಾರು ചേച്ചി പണ്ട ഇരൺ തൂനക ആക്കല് ഇരു ആണ്ടിയ ഇരു അത്ത് പൊരുളದ പൊണ്ണ അത്ത് പൊഞ്ചവ അത്ത് അജ്ജിയ ಅಂಚಪುರ ಆಕಲಿ ಮರಪ್ಪುಂಡು ಅಜ್ಜತ್ ಅಂದ್ ಬುಕ್ಕೊಂಜಿ ಆಂಕರ್ ರೇ ಈರೆ ನೀನು ಗಡಿ ಗಡಿ ತುಯ್ನೆ ನಕ್ಲಂಜಿ ತುಯ್ನಾವಲಿ ನಮ್ಮ ಬುಕ್ಕ ಬಾತೆರ್ಗ ಅವು ಎಂಕ ನಾಚಿಕೆ ಎಂಕ ಚೂರು ನಾಚಿಕೆ ಆಂಡ್ ಬುಕ್ಕ ದಾದವಣ್ಣ ಎಂಕ ಇರನ ಪಾತೆರ್ನಾಗ ಚೂರು ಎಂಕ ತೋಜಿನ ಸಮಸ್ಯೆ ಬಂಡ ಇರು ತುಳು ಪಾತೆರ್ನಾಗ ಒಂಚೂರು ತುಳುಟ್ಟು ವ್ಯತ್ಯಾಸ ಮಸ್ತ್ ತೋಜೊಂದುಂಡು ಅಂಚ ಅವು ಇರು ತುಳುವರ ಓಲ್ ಕಲ್ತನೆ ಎಂದು ಎರಡ ಕ್ವಶನ್ ಕೇನ್ ನಾವು ಬುಕ್ಕಕ್ಕೆ ಹೆಂಗ ಇತ ಕೂಡ ಕಾಲರ್ ಕಾತೊಂದುಲ್ಲರಿಗೆ ಏರ್ ಕಾಲ್ ಮಲ್ತೊಂದುಲ್ಲ ಇರ್ತಗ ಹಲೋ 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 ಕಾಲ್ ಕಟ್ ಮಾಡ್ತೀರಾ ಹಲೋ ಕೇನೊಂದಿಜ್ಜ ಏನನ್ನ ತೂ ಉದಾಹರಣ ಸೀಕೆ ಮಾಯಾಂಡ ಸೀಕ ಮಾಯಾಂಡ ತೋಜೋಡು ನಮ್ಮ ಕಂಟಿನ್ಯೂ ಮಾಡ್ಬೇಕ ಕಂಟಿನ್ಯೂ ಅವೇ ತುಳು ಓಲ್ ಕಲ್ತನಿಂದ ಮುಟ್ಟ ತುಳು ಆತ್ ಗಟ್ಟದ ತುಳು ಅಂಚಿ ಬಿತ್ತ ತುಳು ಯಾನ ತುಳು ಕಲ್ಕಿನಿ ಇಲ್ಲದ ಬೆತ್ತಡಿ ತುಳು ಕಲ್ತನೆ ಕಲ್ತಿನ ಓ ಎಂಕ ಕಲ್ಕಿನಿ ಇಂದಿಕೇನಿ ಕಲ್ಕಿನಿ ಬಂಡ ಕೊರೆ ರಾತ್ರಿ ಏನು ಬೆತ್ತಡಿ ಪೋನಾಗ ಪೆರ್ಮೇರಿ ಇತ್ತಿನ ಯಾನು ಪೆರ್ಮೇರಿ ತೂತು ಕಲ್ಕಿನಿ ತುಳು ಕಲ್ತನೆ ಕಲ್ತಿನಿ ಯಾನು ಪಂಡ ಎನ್ನ ಗಂಡಾಣಿ ಕರ್ನಾಟಕದತ್ತ ಯಾನ ಕೇರಳತ್ತ ಏನು ಗಂಡಾನಿನೊಟ್ಟಿಗೆ ಸೇರಿದ ಯಾನು ತುಳು ಕಲ್ತೀನಿ ಪಾತಿರ್ದು ಯಾನ ತುಳು ಕಲ್ತೀನಿ ಮಿಕ್ಸ್ ಅದು ಯಾನ ಹೋಯ್ತೆ ಒಂತ ಸಮಯ ಯಾನ ಸರಿ ಆಪುಂಡು ಸರಿ ಆಪುಂಡು ತುಳು ಭಾಷೆ ಹೆಂಚಪಂಡ ನಮ್ಮ ನಮ್ಮೊಟ್ಟಿಗೆ ಪಾತೆರ್ನ ಯಾವ ನಮ್ಮೊಟ್ಟಿಗೆ ಅವು ಪವರ್ ಬುಕೊಂಜಿಂಚಿನ ಬಂಡ ನಮ್ಮ ದಕ್ಷಿಣ ಕನ್ನಡದಕ್ಕಲು ಕನ್ನಡಗ ಕನ್ನಡ ಬುಕ ಮಲಯಾಳಂ ತುಳು ಬೇತೆ ಬೇತೆ ಭಾಷೆಲೇನೆ ರಪ್ಪ ರಪ್ಪ ಕಲ್ಪುಂಡು ರಪ್ಪ ಕಲ್ಪುಂಡು ಹಲೋ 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 ನಮಸ್ತೆ ಪುದರದಾದ ಪನ್ಮರ ನಮಸ್ತೆ ನಾನು ಪ್ರಸಾದ್ ಬಂದು ಪ್ರತಾಪ್ ಒಲ್ಪದ ಕಾಲ್ ಮಾಡ್ತಂದುಲ್ಲಾರ ಪ್ರತಾಪ್ ಇನ್ನು ಊರು ಕುಂಜತ್ ಬೈಲದ್ದು ಒಲ್ತುಮಲೆ ಕುಂಜತ್ ಬೈಲ್ ಕುಂಜತ್ತ ಬೈಲ್ ಪಡು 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 ನಾನು ಫಸ್ಟ್ ತುಯ್ಯರ ಬತ್ತೀನಿ ನರಮಣಿ ಹಿಂದೆ ಈ ಜನಕ್ಕೆ ನಾನು ಇಡೀ ಬತ್ತನ ಗೊತ್ತಾಯಿಲ್ಲ ಅವಳಿ ಒಂದು ಪ್ರಸಾದ್ ಪ್ರಸಾದ್ ಪಾತೂರಲ್ಲಿ ചേട്ടാ ഞാൻ റിജക്ട് മന്ത് ബേജർ മൺ പൊടിച്ച് ഇനിയെല്ലാം ലൈഫ് പത്തിന് തൂത് ഫോന് മന്തിന മസ്ത് താങ്ക്സ് ബുക്ക ചേട്ടാ ಎಂಚುಳ್ಳಾರು ಕಾತ್ಯಾನ್ ചേച്ചിന് ತೂದು ಮಸ್ತ್ ಖುಷಿ ಅಂಡ್ ಅದೇ ಪ್ರೋಗ್ರಾಮ್ ಹಾ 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 ചേട്ടക്ക് ದಾಲ ಸಮಸ್ಯೆ ಉಂಡ ചേട്ടാ ಸಮಸ್ಯೆ ಪಂಡ ಮಸ್ತ್ ಉಂಡು ದಾದು ಪಲ್ಲಿ ಪದ್ಯ ಗಿತ್ತೊಂಜಿ ಅವು ನಮ್ಮ ಪದ್ಯ ಒಂಜಿಕೆ ಇತ್ತ ಶುರು ಆಗ್ತದೆ ಓ ಪಲ್ಲಿ ನಮ್ಮ ಪದ್ಯ ಒಂಜಿ ಉಂಡು ಅವು ಮಲಮ ಪಿತ್ತ ಪಿತ್ತ ಬಂದು ಹಂದಿ ಆ ಪದ್ಯಕ್ಕೆ ಒಂದಿತ್ತ ಒಂತ ಪಿತ್ತ ಶುರು ಆಗ್ತಾನೆ
ಓ ಪಿತ್ತ ಸುರಾತ್ರಿ ಓಹೋ ಪಿತ್ತ ಸುರಾಪನೆ ಒಂಜಿ ನಿಮಿಷ ಪಿತ್ತಾತೆ ಪಿತ್ತ ಹಲೋ ಗೋಗುಲ್ ಪಿತ್ತಾಗೆ ಹಾ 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 ಸರಿ ಓಕೆ ಗೊತ್ತಾಂಡು ಪ್ರಸದರೆ ಈರ್ ಕಮಿಸ್ಟ್ ತಕೊಳ್ಳದ ತಪ್ಪುನು ಪೂರ ದುರ್ಬುದು ಐನು ಗಂಟೆ ಆಗಿಲೆ ಗಂಟು ಉಂಡತ್ತೆ ಆ ಗಂಟಿನ ಅಗ್ಲಿಯರ್ನುಂಡತ್ತೆ ಈರ್ನ ಪಿತ್ತ ಪೂರ ಕಾರ್ದ ಮೊದಲಿಗೆ ಜಪ್ಪು ಕಮಿಸ್ಟ್ ತಕೋರು ಪಜ್ಜಿ ಅವಡು ಇರೆ ಇಪ್ಪೇರಲ್ಲಿ ಅವೇ ಮುತ್ತುದು ಅಗಿಲೆ ಹಲೋ ಪ್ರಸದರೆ ಕಮ್ಯುನಿಸ್ಟ್ ದ ಕೋಲ್ ಉಡ್ಲ ನಮ್ಮ ಚೇಚಿ ಮರ್ದು ಮಲ್ಪೇರು ಆಯುರ್ವೇದಿಕ್ ಅದೇ ಆಯುರ್ವೇದಿಕ್ ನಮ್ಮ ಪ್ಯೂರ್ ಆಯುರ್ವೇದಿಕ್ ಪ್ರಸದರೆ ಇರ ಪಿತ್ತಗ್ ಮರ್ದು ಇತ್ತೇನೆ ಮಲ್ಪುಲೆ ಕಮ್ಯುನಿಸ್ಟ್ ದ ಕೋಲ್ ನಾಡ್ಲೆ ಬಯ್ಯ ಮಲ್ಲ ಪೊರ್ತಾದಜಿ ಅಂದು ಕತ್ತಲಾನಗೆ ಇರಿ ಪೋಡ್ಚಿ ನನ್ನ ಎಂಜಿರ್ದ ತಪ್ಪು ತಿಂದ ಸೈಯೊಡ್ಚಿ ಎಲ್ಲ ಬೊಲ್ಪುಗು ಬಜ್ಜಿ ಬಂಜಿ ಗಾಂಡ ಬಾರಿ ಬಾರಿ ಏನರ್ದು ಜಾಸ್ತಿ ಇರು ಕಲ್ತಾರೆ ಒಡತೆ ಚೂರು ಈರ್ನ ಕೈತಲ್ ಗಾಳಿ ಹಾಕುಜಾ ಆಂಡ ಅಂತಾನೆ ಇರು ಪಾತ್ರ ಮುಖ ಎಲ್ಲ ಅಲ್ಲ ನರ್ಸಾಪಾರೋಡ ಅಂತಾನೆ ಉಪ್ಪಾಡಿ ಮರ್ದು ನಾಡ್ರ ಬೋಡಿ ಅನ್ನು ಪತಿರಂಗಿ ತೆಪ್ಪಾಯತ ಇಜ್ಜಿ ದಾಲಾಪುಜಿ ಈರವು ಒಂಚೂರು ದಂಟು ಗಟ್ಟಿ ಪೆರಬಲ್ಲಿ ಒಂಜಿ ಮೆದು ದಂಟು ಆಗಿಲೆ ಎಡ್ಡೆ ಅಂದ ಇತ್ತ ಕತ್ತಲಡಿ ಕಮ್ಯುನಿಸ್ಟಿಕ್ ಓ ಪತರಂಗಿ ಒಂದು ಗೊತ್ತಾವನ ಅಂದ ಇರಗ ಪತ್ಯ ಪಂಡದು ಪಿತ್ತಲಕ್ಕ ದಿನ ಆಗೋಳಿ ಓ ದೇವೇರೇನೆ ದಂಟಾಗಿಲೆ ಅವೇ ಪ್ರಸದಿರೆ ಬಾಯ್ ಪ್ರಸದೇರೆ ಇರ್ನ ಪಿತ್ತಗ್ ಮರ್ದು ತಿಕ್ಕಂಡತೆ ಹಲೋ ಪ್ರಸದೇರೆ ಓಕೆ ಯಾರು ಮರ್ದು ತಿಕ್ಕಿನ ಖುಷಿ ಸೀದಾ ಹೋಯ್ರ ಅಂತ ಹೋಜಡು ಓಕೆ ಪ್ರಸದೇರೆ ಥ್ಯಾಂಕ್ ಯು ಕಾಲ್ ಮಲ್ತನಗೆ ಥ್ಯಾಂಕ್ ಯು ಇಂಚನೆ ನನಾತ್ ಕಾಲ್ ಮಲ್ತೊಂದು ಇಪ್ಪುಲೆ ಎಕಡ್ ಎರಡು ದಾತ ಪಾತ್ರ ಒಂದಿತ್ತ ಬಂಡ ಅಂದು ಇರ್ ಅವೇ ಇರ್ನ ತುಳು ಭಾಷೆದ ಇರ್ ಓಕೆ ಎಡ್ಡೆ ಪಾತ್ರ ಕಲ್ತೊಂದುಲ್ಲಾರೆ ನಲ್ಲ ಕಲ್ಪರ್ ಅಂಚೆ ಇರ್ ಇಂದು ಮರ್ದು ಪುರ ಎಂಚ ಕಲ್ತಾರ ಪಂಡ ಒಂಜಿ ಕೋರ್ಸ್ ಮಲ್ತದ ಕಲ್ತಾರ ಅತ್ ಇಂಚನೆ ಕೇಂಡದ ಕಲ್ತಾರ ಕೋರ್ಸ್ ಮಲ್ತದೆ ಕಲ್ತೀನಿ ಕೋರ್ಸ್ ಮಲ್ತಾರ ಇರು ಓಹೋ BMW BMW ಅಂತ ಒಂಜಿ ಕೋರ್ಸ್ ಉಂಟದ ಗೊತ್ತಿಜ BMW ಉಂಟದ ಅದು ಗೊತ್ತಿಜ ಜನ ಕಾರ್ ಅಂಡ ತೂತೆ BMW ಒಂದು ಮರ್ದು ಯಾನ ಎನ್ನ ಕೋರ್ಸೆ BMW ಅಂದ BMW ಬಂಡದ ಆಯ್ತಾ ಅದು ಓ ದೇವರೇ ಬೇನೆ ಇತ್ತನಕ್ಲೇನ್ ಮೇಂಟೈನ್ ಮನ್ಪುನ ವರ್ಕ್ ಶಾಪ್ ಶೋ ಬೇನೆ ಇತ್ತನಕ್ಲೇನ್ ಮೇಂಟೈನ್ ಮಲ್ಪುನಂಚಿನ ವರ್ಕ್ ಶಾಪ್ BMW ಕೋರ್ಸ್ ಮಲ್ಪುನ ಚೇಚಿ ಕಾತ್ಯಾಯಿನಿ ನಮ್ಮೊಟ್ಟುಗುಲ್ಲೆರೆ ಓಕೆ ನಾನೊಂಜಿ ಕಾಲರ್ ಕಾತುಂದುಲ್ಲೆರಿಗೆ ತುಕ ಏರು ಒಲ್ತು ಕಾಲ್ ಮಲ್ತಿರೋದಕ ಹಲೋ ಹಲೋ ಕೇನೊಂದುಂಡು ಇರ್ನ ಪುದರ್ ದಾದ ಪನವರ ಸ್ವಸ್ತಿಕ್ ಕಾಲ್ ಮಲ್ತಾರ ಒಳ್ಪಡ್ದ ಕಾಲ್ ಮಲ್ತಾರ ಸ್ವಸ್ತಿಕರೆ ಉಪ್ಪಿನಂಗಡಿ ಹಿಡಿದು ಸ್ವಸ್ತಿಕ್ ಕಾಲ್ ಮಲ್ತೀರ್ ಓಕೆ ಸ್ವಸ್ತಿಕರೆ ಇರಗೆ ಚೇಚಿನ ಪಾತ್ರ ಉಂಡದೆ ಚೇಚಿ ತುಲೆ ಸ್ವಸ್ತಿಕ್ ಉಪ್ಪಿನಂಗಡಿ ಹಾಯ್ ಸ್ವಸ್ತಿಕ್ ಎಂಚ ಉಳ್ಳಾರೆ ಎಂಚ ಉಳ್ಳಾರೆ ಎಲ್ಲ ಹುಷಾರಿಲ್ಲ ಯಾನ್ ನರ್ಸತಿ ಎಂಕ್ ಹುಷಾರಿಜ್ಜಂಡ ಎಂಕ್ ಏರ್ ಮರ್ದು ಗುರಿಪುನು ಕಾಲ್ ಮಾಡ್ತೀನಿ ಎಂಚ ಇರಗೆ ದಾದಾಪಿನಿ ವನಸ್ಪತಿ ಬೊಕ್ಕ ಬಡ ಜೌದಾನೆ ಎಂಚ ಬಲ್ಲೆ ವನಸ್ಪತಿ ಬೊಕ್ಕ ಹಾ ಇರೆ ಒನ್ಸ್ ಮಂತಿ ಬೊಕ್ಕ ಬಡಾಪು ಜತಿ ಜೌದಾನೆ ಹಾ ಈರು ದಾನೆ ಮನ್ಪುಡು ಗೊತ್ತುಂಡಿ ಮಧ್ಯರಾತ್ರಿ 12 ಗಂಟೆಗೆ ದೊಂಬು ಗುಂತೋಡು ಅಪ್ಪಗ ದೊಂಬಿ ಪೂಜತೆ ಓ ದೊಂಬಿ ಪೂಜತೆ ಬೊಕ್ಕ ವನಸಾಯಿ ಹಿಡ್ದುಕ ಬಡಾಪು ಜಿಂದು ಪಂಡ ದಿಕ್ಕಿಲು ಒಂಜಿ ಮರ್ದು ಉಂಡ ಚೇಟ ಏನ ಒಂಜಿ ಹೊಸ ಸೀಕನ ಪತ್ತೊಂದು ಬರಿಪಿನ ಏನ ಅಮೇರಿಕದ ಆತ ಕಲ್ತದೆ ಅಂಚಿನ ಮರ್ದು ಮಾತ ಕೊರಿತನು ಇಂದು ನಮ್ಮ ಇಂಡಿಯಡ್ ಹೊಸ ಸೀಕ್ ವನಸಾಯಿ ಹಿಡ್ದುಕ ಬಡಾವಂದಿನ ಅಪಗ ಬುಕ್ಕ ಏನ ಅಂಚನೆ ಪ ನೋಡುತ್ತ ಚೇಟ ಅಂಚದಾಲ ಮರ್ದುಂಡ ಹಾ ಐಕೀರ್ ದಾನೆ ಮನ್ಪುಡು ಗೊತ್ತುಂಡಿ ಓ ಈರ್ ದಾನೆ ಮನ್ಪುಳೆ ಪಂಡ ಇರು ವನಸಾಯಿ ಹಿಡ್ದುಕ ಬಡಾಪುಂಡತೆ ಬಡಾಪು ಜತ್ತಿ ಅಂದೆ ಈ ರೈಕ್ ದಾನೆ ಮನ್ಪುಡು ಬಂಡ ವನಸಾದ ಬುಕ್ಕ ಗಟ್ಟಿ ಜೆಪ್ಪುಡು ಅಪಗೆ ಇರಗೆ ಎನ್ನು ಜವ್ ಅಂದೆ ಸ್ವಸ್ತಿಕೆರೆ ಬುಕ್ಕ ಎಂಚುಳ್ಳರು ಎಂಚುಳ್ಳರು ಸ್ವಸ್ತಿಕೆ ಆವಡ ಎನ್ನ ಮಿತ್ತು ಮೋಕಿ ಇಪ್ಪಡು ದಾದಾಂಡ ಹುಷಾರಿಜ್ಜಿಂದಿ ಇತ್ತಂಡ ರಪ್ಪ ಚೇಚಿಗೆ ಕಾಂಟ್ಯಾಕ್ಟ್ ಮನ್ಪುಲೆ
ಓಕೆ ಸ್ವಸ್ತಿಕೆರೆ ಧನ್ಯವಾದ ಕಾಲ್ ಮಲ್ತನೆಗ್ ಉಪ್ಪಿನಂಗಡಿ ಹಿಡಿದು ಸ್ವಸ್ತಿ ಕಾಲ್ ಮಲ್ತಿತ್ತೇರೆ ಆರೆಗ್ ಒಣಸು ಮಲ್ತಿ ಬುಕ್ಕ ಬಡ ಪೂಜಿಗೆ ಐಕ್ ಎರಡ್ ಮರ್ದು ಕೊರಿಯರ್ ಕತ್ತಲೆಗ್ ದೊಂಬುಡುಂತೋಡ ಅಂದಂದು ದೊಂಬುಡುಂತನ ಸರಿಯಾಪುಂಡು ಓಕೆ ನಮ್ಮ ಕಡೆ BMW ಹಿಡಿತ ಅಂದು BMW ನಾವು ಪೋಷತ ಬೇನೆ ಐತನಾಗೆ ಮೇಂಟೈನ್ ಮಾಡ್ಕೊಂಡು ವರ್ಕ್ ಶಾಪ್ BMW ಕಲ್ತಾರೆ ಕಲ್ತದ ಬುಕ್ಕ ಇರ ಸುರು ಮಲ್ತನೆ ಬೇಲೆ ಸುರು ಮಲ್ತನೆ ಏಪ ಒಲ್ಪ ಸುರು ಮಂತಿರೆ ಬಂಡ ಯಾನ BMW ಕಲಿಪುನಗೇನೆ ಏನು ಭಯಂಕರ ಕಲ್ತೊಂದಿತ್ತೆ ಏನು ಮಾರ್ಕ್ ಭಯಂಕರ ಫಸ್ಟ್ ಕ್ಲಾಸ್ ಮಾರ್ಕ್ ಅವು ಮಂಡ ಮೂಳು ಒಳ್ಳೆ ಇಜ್ಜಿ MSW ಅಂಡ್ಲ ಮೂಳು ತಿಕ್ಕೊಂಡು ಈರೆಗೆ MSW ಮೂಳು ತಿಕ್ಕಿಲ್ಲ ನಮ್ಮ BMW ಮೂಳು ತಿಕ್ಕುಜಿ ಅವು ನಮ್ಮ ಜಮ್ಮು ಕಾಶ್ಮೀರ ಕೈತಲ್ಲಿ ಮಸ್ತ್ ದುಡ್ಡದ ಕೋರ್ಸುಲ ಓಕೆ ಕೋಟಿ ಗಟ್ಲೆ ಖರ್ಚು ಅವೇ ಓಕೆ ನನಂಜಿ ಕಾಲರ್ ಉಳ್ಳರಿಗೆ ಎರಡ ಮಸ್ತ್ ಪಾತ್ರ ಮತ್ತು ಜನ ಕಾಲ್ ಮಾಡ್ತಂದ್ರೆ ಕಾಲ್ ಮಾಡ್ತಾ ಹಲೋ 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 ನಮಸ್ತೆ ಇರ್ನ ಪುದರ ದಾದ ಬನ್ನೋರ ಇನ್ನ ಸ್ವಾತಿ ಹಿರೇಮಂಡ್ರೇಡಿ ಸ್ವಾತಿ ಹಿರೇಮಂಡ್ರೇಡಿ ಬೀಡಿ ಒಟ್ಟಿಗೆ ಕೊಂಡು ಬಂದಿದ್ದೀನಿ ಬೀಡಿ ಅಂಕಲ ರಾತ್ರಿ ಬರೋ ಒಟ್ಟಿಗೂ ಬೀಡಿ ಕಟ್ಟದ ಫುಲ್ ಒಂದು ಬೀಡಿ ಮಾತಾಡ್ಕೊಂದಿತ್ತ ನೆನಪಂಡು ചേച്ചി ഒട്ടുകൊള്ളേറെ ചേച്ചിയുടെ പാത്തല്ലേ ചേച്ചി എങ്ങനെയുണ്ട് ചേച്ചി ഞാൻ ഉഷാറല്ലേ ഈ റേഞ്ചൊല്ലേറ് ചേച്ചി ഇരുന്ന ആശീർവാദോടെ ആന സൂപ്പർ ಓಹೋ ಅಂದ ನಮ್ಮ ಬೀಡಿ ಮಾತ ಒಟ್ಟುಕೊಂಡು ಹೊಂದಿತ್ತನ ಅಂದಪ್ಪ ಈರೋರ ಬೀಡಿಗೆ ಒಂದು ಸೂತೆಟ್ ಹೊರಕದ ಸುಗರ್ದು ಹೋಯ್ತು ಹೊಂದಿತ್ತಿನ ಪಣೋಚಿ ಈ ಲಾಸ್ಟ್ ಕಡೆನಿ ಎಂಕು ಕೊಡ್ದು ಯಾನು ಹೋಯ್ತೀನಿ ಉಪ್ಪಡು ಉಪ್ಪಡು ಬುಕ ಚೇಚಿ ಇರಗ ದಾಡ ಸೀಕದಲ್ಲ ಉಂಡೆ ಹಲೋ ಚೇಚಿ ಜೆತ್ತೇರಾ ಹಲೋ ಪಾತಿರ್ಲೆ ಸ್ವಾತಿ పల్లె చేర్చి బొక్క ఎంచోళ్ళారు ಏನು ಹುಷಾರುಲೆ ചേച്ചി ಎಂಚೊಳ್ಳಾರು ಉನ್ನಸಾಂಡೀರ್ನ ಒಣಸಾದು ಉಂತಿಯರ ತೀರುಜಿ ಅಂದೆ ಅಂದಪ್ಪ ಓ ದಾದ ಕಜಿಪು ചേച്ചി ಕಜಿಪು ದಾದನ ಪಂಡ ಈ ನವೀನನ ಕಂಡಣಿ ಉಳ್ಳಿರತ್ತ ಬುಡೇದಿ ಉಳ್ಳಿರತ್ತ ಅಂದಂದ ಸುವಾಸಿನಿಂದ ಆರ ಕಜಿಪು ಮಂತಿನ ಸೂಪರ್ ಕಜಿಪು ಕೋರಿದ ರಡ್ಡು ಕಾರ ಗೀರ ಕೊಡ್ತೀರಿ ಓ ಸ್ವಾತಿ ಅತ್ತ ಯಾರು ಅವು ಸ್ವಾತಿ ಅತ್ತು ಸುವಾಸಿನಿ ಅಂದೆ ಇರುಂಡರೆ ಓ ಉಂಡೆ ದಾದ ಕಜಿಪು ಅವೇ ಬಂಡಾರ ತವೇ ಆರೆಗಳ ಕೋರಿ ಕಜಿಪುಗೆ ಅಂದ ಓ ದೇವರೇ ವಾಟ್ ಎ ಕೋಇನ್ಸಿಡೆನ್ಸ್ ಓಕೆ ಇಲ್ಲಡೊಂಜಿ ಉಳ್ಳೇರು ಮೈತುನೇರು ಉಳ್ಳೇರು ವಿನಯ್ ಕುಮಾರ್ ಬಂಡಾಡಿ ಎಂದು ಆ ರೇಪಲ್ಲಿ ಇಲ್ಲಡು ಉಂತುನೈ ಜೇಪ ತುಂಡಲ ಗೊಬ್ಬರ ಪೋಂದುಳ್ಳೇರು ಅಂದೆ ಅವೊಂಜಿ ಸೀಕೆ ಕೊಂಚ ಮರ್ದು ಕೊಡ್ಪಾರ ಈರೆಗ್ ಪಣಂದೆ ಪೋಪಿರೆ ಯಾರು ಪನಂದನೆ ಪೋಪುನ ಇಲ್ಲಡೆಲ್ಲ ಪನಂದ್ ಪೋಪಿರತ್ತೆ ಅಂದಂದಂದು ದಾಣೆ ಮಣ್ಪೋಡು ಗೊತ್ತುಂಡೆ ಗೊಬ್ಬದು ಬರ್ಪಿರತ್ತೆ ಫಸ್ಟ್ ದಿನ ಗೊಬ್ಬರ ಬುಡ್ಲಿ ಪಾಡು ದಾದ ಮನ್ಪುಡು ಫಸ್ಟ್ ಗೊಬ್ಬರ ಒಂಜಿ ದಿನ ಪಾಯರ ಬುಡ್ಲಿ ಆ ಪಿರ ರಾತ್ರಿ ಬರ್ಪುಂಡತ್ತ ಅಂದ ಅಪ್ಪಗಾನಿ ಮರ್ದು ದಾದ ಮನ್ಪುಡು ಗೊತ್ತುಂಡಾ ದಾದ ರೂಮ್ ದೊಡೆ ಪಾಡ್ದು ಬೀಗ ಪಾಡ್ದು ಬಿಡೋಡ ಅಂಚಂಡ ಬೀಗ ಪೊಲಿತದು ಪೋಪುಂಡ ಜನ ಉರ್ಲುದಿಡ್ಲೆ ನಿಗ್ಲೆ ಪತ್ತೆರ ದಿಕ್ಕಂದು ಉರ್ಲುದಿಲೆ ಉರ್ಲು ಬುಕ್ಕ ಪೋಯಂಡ ಒಂಜಿ ಸೈಡ್ ದ ಕಾರ್ನ ಪೊಲಿಟಿ ಬಾಡ್ಲೆ ಓಡೆ ಹೋಪುಂಡು ಐಕ್ ಮರ್ದಗೆ ಎನ್ನಾಡೆಲೆ ತಂದು ಬಲಿ ಅವೇ ಸ್ವಾತಿ ಎಂಚುಳ್ಳಾರು ಬೀಡಿ ಮತ ಕೊರೊಂದುಳ್ಳಾರೆ ಬೀಡಿ ಕೊರೊಂದುಳ್ಳೆ ಇತ್ತೆಲ್ಲ ಒಯ್ತೊಂದುಳ್ಳಾರೆ ಇತ್ತೆ ಒಯ್ತೊಂದಿಚ್ಚಿ ಒಯ್ಪುನೇನು ಬರುಂತದೆ ಇತ್ತೆ ಗುವೆಲ್ ಹಿಡ್ದು ನೀರು ಒಯ್ಪು ನೋಡತಿ ಸ್ವಾತಿ ಇರಗ ಬಾರಿ ಅಡ್ಡೆ ಮರ್ದು ಕೊರಿಯರು ಇರ್ನ ಮೈತನೆ ಪಿದಾಯ್ ಪೋಪನೆಗ್ ಪಿದಾಯ್ ಗೊಬ್ಬರ ಪೋಪನೆಗ್ ಓಕೆ ಸ್ವಾತಿ ತೂಲೆ ಮರ್ದು ಮಲ್ಪನಗ ಚೂರು ಜಾಗ್ರತೆ ಮಲ್ತು ಮರ್ದು ಮಲ್ಪಲೆ ಸೀಕ್ ಅಂದ್ ಇಂಚನೆ ಕಾಲ್ ಮಲ್ತೊಂದಿಪ್ಪಲೆ ಸ್ವಾತಿ ಸಪೋರ್ಟ್ ಮಲ್ಪಲೆ ಟೀಮ್ಗೆ ಸಪೋರ್ಟ್ ಮಲ್ಪಲೆ ಸುದ್ದಿ ಚಾನೆಲ್ ಗೆ ಸಪೋರ್ಟ್ ಮಲ್ಪಲೆ ಪಲ ಚಾನೆಲ್ ತಗೊಂದಿಪ್ಪಲೆ ಓಕೆ ಧನ್ಯವಾದ ಕಾಲ್ ಮಲ್ತನೆಗೆ ನನಾತ್ ನಮ್ಮ ചേച്ചിയുടെ പാത്രമുണ്ട് ഇങ്ങൊരു സ്വാതി ഉള്ളിരത്തി ഇങ്ങൊരു സ്വാതി അപ്പൊക്കെ ബീഡി മത്തಕೊಂಡ ಎಂಕಲೊಟ್ಟಿ ಒಟ್ಟಿಗೆ ಪೋಂದಿತ್ತ ಎಂಕಲ ಕೈ ಪತ್ತೊಂದು ಒಟ್ಟಿಗೆ ನಲಿತೊಂದು ಪೋಂದಿತ್ತ ಅಂದು ಬಾರಿ ದೂರಗು ಬೊಕ ಪೇರು ಲಂಬಿ ಇರ್ಕೊಂಡು ಹೊಂದಿತ್ತೇರು ಬೇರೆ ಪೇರು ಕೊಂಡು ನಂಗೆ ದಾನೆ ಮನ್ಪಿನಿ ಗೊತ್ತುಂಡಿ ಅರ್ಧಗು ಪೇರಿಕೊಂಡು ಪೇರಿದ ಕ್ಯಾನನ ದಂಗದ ಹರ್ಪು ಅಡಗಿತ್ತು ನಂಗೆ ಅರ್ಧ ಪೇರು ಅಂದು
ದಾನೆ ರೇಟ್ ಕಮ್ಮಿ ಇಂದ ಅಲ್ಪ ಅಮ್ಮನ ಕಿರಿಕಿರಿ ಎಂಕಳ ಪೂರ ಬಾರಿ ಎಲ್ಲಿ ಪುನಃ ಜಾಲಿ ಬಂದ ಅವೇ ಇರ್ನ ಎಲ್ಲೆಪ್ಪನ ಗದ ಫ್ರೆಂಡ್ಸ್ ಕಾಲ್ ಮಲ್ತಂದಲೇರು ಎರಡು ಆತು ಮೋಕೆ ಇರ್ನ ಮರ್ದು ಮೋಸ್ಟ್ಲಿ ಇರ್ನ ಮರ್ದು ಆತು ಎಡ್ಡೆ ಉಂಡು ಮಾತೆಲ್ಲ ಇಷ್ಟ ಆತನಂತೂ ತೋಜುಂಡು ಅದೇ ಓಕೆ ಇರು BMW ಕೋರ್ಸ್ ಮಲ್ತು ಮರ್ದು ಮಲ್ಪರೆ ಕಲ್ತೀನಿ ಒಲ್ಪ ಮರ್ದು ಮಲ್ತು ಅಂತಾರೆ ಏನ್ ಕ್ವಶನ್ ಏನೊಂದಿತ್ತೆ ಓಕೆ ಇರು ಒಲ್ಪ ಶುರು ಮಲ್ತೇನೆ ಮರ್ದು ಶುರು ಮಂತಿನ ಜಮ್ಮು ಕಾಶ್ಮೀರ ಅಲ್ಪಾಣಿ ಶುರು ಮಂತಾರೆ ಯಪ್ಪ ಜಮ್ಮು ಕಾಶ್ಮೀರ ಯಾನ್ ಕಲ್ಪನೆ ಹುಷಾರತ್ತೆ ಯಾನ್ ಕಲ್ಪನೆ ಹುಷಾರ್ ಅಂದು ನಮ್ಮ ಜಮ್ಮು ಕಾಶ್ಮೀರದ ಮಿನಿಸ್ಟರ್ ಎಂಕ್ ಲೆಟರ್ ಪಾಡಿಯರು ಕಾತ್ಯಾನಿ ಯು ಹ್ಯಾವ್ ಟು ಕಮ್ ಇನ್ ಮೈ ಚೇಂಬರ್ ಅವರ್ ಜಾಬ್ ಈಸ್ ಕನ್ಫರ್ಮ್ ಯು ಒಂದು ಕನ್ಫರ್ಮ್ ಅಂತೇರು ಕನ್ಫರ್ಮ್ ಒಂದು ಪಣ್ಣಗ ಯಾನ್ ಲೆಟರ್ ಅನ್ನೋದು ಪತ್ತೊಂದು ಸೀದಾ ಪೋಯಿನ ಸುರುತ್ತ ಜಾಬು ಎಂಕ್ ಜಮ್ಮು ಕಾಶ್ಮೀರ ಜಮ್ಮು ಕಾಶ್ಮೀರ ಅಲ್ಲ ಸ್ಟುಡಿಯೋ ಎಸಿ ವಿನಿ ಜಾಸ್ತಿ ಅಂಡ ಅಂಚೇರಿ ಚಳಿ ಜಮ್ಮು ಕಾಶ್ಮೀರದ ಚಳಿ ಭಯಂಕರ ಚಳಿ ಆ ಚಳಿತ ಪೂರ್ತುಡು ಯಾನ್ ಒಂಜಿ ಬೇಲೆ ಮಂತದೆ ರಾಮ ರಾಮ ಎಂಕ್ ಸಾಕ ಬೀರಿ ಬೋತುಂಡು ಅಪಗದ ಆಯ್ತ ಚಳಿತಗ್ಲು ಹುಷಾರಿ ಜನಗ್ಲು ಪೂರ ಏನಕ್ಲಿಗೆ ಪೂರ ಯಾರು ಮರ್ದು ಬುಕ್ಕ ಇರಿಂಚ ಬರ್ತನೆ ಐದು ಬುಕ್ಕ ಎನ್ನ ಈಗ ಮಾಟ ಆಯ್ತು ಚೇಟ ಉಳ್ಳದ ಚೇಟನ ಮದಿಮೆ ಜಮ್ಮು ಕಾಶ್ಮೀರಕ್ಕೆ ಪೂತಿಜಿ ಐದು ಮುಲ್ಪ ಮರ್ದು ಬಾಡಿ ಶುರು ಅಂತಾರೆ ಮರ್ದು ಪಾಡು ನಾವು ಮಂತ್ರವಾದಿ ಯಾನು ಕೊರ್ಪುನ ಮರ್ದು ಪಾಡುನೆ ಮರ್ದು ಕೊರ್ಪುನೆ ಮರ್ದು ಪಾಡುನ ಮಂಡ ಓಂ ಗುರುಭ್ಯೋ ನಮಃ ಪಂಡದು ಮರ್ದು ಪಾಡ್ನ ಓಕೆ ಇರು ಮರ್ದು ಕೊರ್ಪುನೆ ಓಕೆ ಇರು ಅಂಚ ಪಂಡ ಐದು ಬುಕ್ಕ ಕೇರಳ ಬತ್ತದ ಚೇಟನ್ ಮದ್ಮೆ ನಮ್ಮ ಸ್ಟುಡಿಯೋ ಅಂದು ಇರು ಒಯ್ಕ್ ಮರ್ದು ಕೊರ್ಪುನೆ ಸ್ಪೆಷಲ್ ಯಾನು ಅತ್ತ ಯಾನು ದಾಯತೆಗೆ ಮರ್ದು ಕೊರಿಪಿನ ಸ್ಪೆಷಲ್ ಎಂದು ಪಂಡ ಯಾನು ಜಾಸ್ತಿ ಉಚ್ಚು ತುಚ್ಚಿನೇ ಕೊರಿಪುಂಡು ಉಚ್ಚು ತುಚ್ಚಿಲ್ಲ ಯಾನು ರಪ್ಪ ಕೊರ್ಪಾರು ಐಟು ಭಯಂಕರ ವಿಷಯ ಉಚ್ಚು ಎಂಕ ಒಂದಾಗ್ಲ ಪತ್ತದ ಕೊನತ್ತು ತೋಜಾವುಡು ಜನ ಎಂಕ ಉಚ್ಚುದಮ್ಮ ವಿಷವು ಒಂದು ಗೊತ್ತಾಪುಂಡ ಎಂಕು ಗೊತ್ತಾಪುಜಿ ಯಾನಂಚ ಉಚ್ಚುನು ತುಚ್ಚಿನಗನೆ ಪತ್ತೋಡು ಪತ್ತದಿ ಎಂಕ ಕೊಣತ್ತದ ಈ ಉಚ್ಚು ಈಡೆಗ ತುಚ್ಚಿನ ಎಂಕ ಪನೋಡು ಹೌದಾ ಕಪ್ಪೆನಾಯಿರೆ ಪತ್ ಅಂಚ ಚುಚ್ಚಿನಾಗ ಕೊಣತೋರ್ರೆ ಬುಕ ತುಚ್ಚಿನಾಗ ಓಳು ತುಚ್ಚಿನ ದೂರ ತುಚ್ಚಿನ ಬಲಿಪಿನಾಗ ಪತನೋಡು ಆ ಉಚ್ಚುನು ಪತ್ತೊಂದು ಬತ್ತದ ಸಿಸ್ಟರ್ ಈ ತುಚ್ಚಿ ಎಂಕಿ ಈಡೆಗ ತುಚ್ಚಿನ ಅಂತ ಬಂದ್ಪುಂಡು ಏನಪ್ಪ ಕೈಕ್ ಮರ್ದು ಉಚ್ಚು ಚುಚ್ಚಿನಡು ಗ್ಲಾ ಮರ್ದು ಕೊರ್ಪುನಾಡು ಸ್ಪೆಷಲ್ ನಮ್ಮ ಚೇಚಿ ಕಾತ್ಯಾಯಿನಿ ಚೇಚಿ ಆಡ ಪಾತ್ರ ನನ್ನೊಂಜಿ ಕಾಲರ್ ರೆಡಿ ಆತುಲ್ಲೇರಿ ಏರುತುಕ ಹಲೋ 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 ಕೇಂಜ ಕೇನೊಂದುಂಡು ಇರ್ನ ಪುದರದ ದಪ್ಪನ್ಲೆ ಎನ್ನ ಉದರ ಕಿಚನ್ ಅಂದು ಸುಚನ್ ಕಿಶನ್ ಅಂದು ಕಿಶನ್ ಕಾಲ್ ಮಲ್ತಾರೆ ಒಲ್ಪಡದ ಕಾಲ್ ಮಲ್ತಾರೆ ಕಿಶನ್ ಉಜಿರೆ ಹಿಡ್ದು ಉಜ್ಜಿರಿ ಹಿಡ್ದು ಎಂಕ್ ಗೊತ್ತಾಂಡು ಈ ಜನದ ಗೊತ್ತುಂಡ ಪಣ್ಣೋಡ್ ಚೀರಿಡ್ಲ ಈ ಜನ ಉಂಡತ್ತಿ ಏನಣ್ಣ ಮದಿಮೆಯರ ದುಂಬು ಊಟಿಗಿಲೆತ ಒಂದು ಪೋಪೆ ಪಂಡತ್ ಚಾರ್ ಮಾಡಿ ಘಾಟಿಗಿಲೆತ ಹೋಗ್ತೀನಿ ಈ ಜನನಿ ಓಕೆ ಕಿಶನರೇ ಪಾತಿರ್ಲೆ ಚೇಚಿ ಮುಲ್ಪ ಇರ್ನ ಒಂಜೊಂಜಿ ಸ್ಟೋರಿ ರಿವೀಲ್ ಮಲ್ತಂದುಲ್ಲೇರ ಐಕ ತುಂಬಿ ಪಾತಿರ್ಲೆ ಅರ್ಡನಿ ಹಾಯ್ ಕಿಶನ್ ರೇ ಹೌ ಆರ್ ಯು ಏನ ಮರಿಯ ದೆಪ್ಪರ ಅಂದು ಇಜ್ಜಿ ಆಂಡ ಮತ್ತೆ ನಮ್ಮ ದುಂಬು ಪೋದು ಬತ್ತಿನ ಒಬ್ರು ಬುಡ್ಲೆ ಮೇಡಮ್ ಎಂಕ್ ಮದ್ಮೆ ಆತಂಡಿ ಬುಡಿದಿ ತುಂಡ ಹಾಕುವಲ್ಲ ಎಂಚ ಮದ್ಮೆ ಆತಂಡತಿ ಬುಡಿದಿ ತುಂಡ ಹಾಕುವಲ್ಲ ಅಂದು ಇರೆ ಮದಿಮೆ ಆತಂಡತಿ ಬೊಕ ಇರ್ ದುಂಬುದ ಪುರ ಪಂಡ ಎಂಚ ನಾಂಡು ಅಂಚ ಎನ್ನ ಕಂಡಾಣಿಯಾಗ್ಲಿತ್ತೆ ಗೊತ್ತಾನೆ ಎಂಕ್ಲೆ ಹಾಕೊಂಡು ಉಪ್ಪಡು ಎಲ್ಲಿ ಅಪಘಾತ ಉಪ್ಪಡು ಮೇಡಮ್ ಅವೇ ಎಂಕ್ ಇತ್ತೆ ಒಂಜಿ ಲೂಸ್ ಮೋಷನ್ ಮೇಡಮ್ ಓವೋ ಲೂಸ್ ಮೋಷನ್ ಅದೇ ಅವೇ ಒಂದು ಕೆಂಪು ಬಾವುಟ ಪುರ ಕಟ್ಟದು ಯಾವೂಲ ಪುಜಿ ಕೆಂಪು ಬಾವುಟ ಕಟ್ಟದು ಉಂತೆರಗೌದ ಆಯ್ತಾ ಟ್ರೈನಾ ಅವೇ ಉಂಟುಜಿ ಮೇಡಮ್ ಎಂಚಿನ ಮಂತ್ರ ಕೆಂಪು ಬಾವುಟ ಕಟ್ಟಿ ಉಂಟುಜಿ ಅವೇ ಈರಡೊಂಜಿ ಮರ್ದಿಗೆ ಏನು ಗಂದು ಅದೇ ಈರ್ ದಾನೆ ಮನ್ಪಡು ಬಣ್ಣಗ ನಮ್ಮ ಲೂಸ್ ಮೋಷನ್ ಪೋಪುಂಡತ್ತೆ ಐಕ್ ದಾದ ಮನ್ಪಡು ಪಣ್ಣಗ ನಮ್ಮ ದೋಸೆದ ಕಾವೋಳಿ ಉಂಡತ್ತೆ ಐನು ಬೆಚ್ಚವ ಅನ್ಪಿರ ದೀವೋಡು ಚಿಂಗಂ ಬತ್ತಂಡ ಅಪ್ಪಜ ಚಿಂಗಮ ಬತ್ತಂಡ ಅಪ್ಪುಜಿ ಸ್ವಾಮಿ ಅಪ್ಪುಜಿ ಈರ್ ಬೆಚ್ಚ ಕಾವೋಳಿ ಉಂಡತ್ತೆ ದೋಸೆದ ದೋಸೆದ ಕಾವಳಿನ ಟಪ್ಪ ಮುಟ್ಟದು ಬಿಡ್ಲೆ ಕರೆಂಚಿದೆ ಬೋಪುಂಡು ವಾ ಸೀಕಲ ಕರೆಂಚು
అవే రాపును మేడం ఈరు దాళ మండే వెచ్చ మన్ పొడిచి యానుండు యాను మర్దు కొరుపుండు ಅಂಚಲ ಕಮ್ಮಿ ಆಯ್ಜಿಂಡ ಎನ್ನ ದೆಕ್ಕ ಬಲೆ ಆಸ್ಪತ್ರೆಗೆ ಬಲೆ ದೆಕ್ಕ ಬಲೆ ಬಂದ್ರೆ ಸರಿ ಹೊರನೆ ಪನೋಡಿರು ಹಾ ಈರು ಎನ್ನ ಆಸ್ಪತ್ರೆಗೆ ಬಲೆ ಈರಕ್ಕೆ ಕಮ್ಮಿ ಆಯ್ಜಿನ ಯಾನು ಕೊರ್ಪುಡು ಈ ರವಿ ದೋಸೆದ ಒಂಜಿ ಪ್ರಯೋಗ ಮಂತದೂಲೆ ಆಯ್ಜಿಂದ ಇತ್ತನ ಬಲೆ ಇಜ್ಜಿಂದ ಇತ್ತನ ಈರ್ನ ಇಲ್ಲು ಪಲ್ಲೆ ಯಾನು ಬರಿಪುಡು ಅವೇ ಚಿಂಗಂದಲ ಪತ್ತವನ ಈರ್ನ ಇಂದು ಉಜಿರೆದ ಕಿಶಾನತೆ ಈರ್ನ ಪೊಪ್ಪಕ್ಕೆ ಸೊಂಟ ಬೇನೆ ಇಪ್ಪುನಗ ಯಾನತ್ತೆ ಮರ್ದು ಕೊಡ್ತೀನಿ ಅವೇ ಅವೇ ಆಲೆಗೆ ಕಮ್ಮಿ ಇಜ್ಜ ಎಂಬೇರ್ ಪಂಡಿತ ಎರಡ ಪೋಯ್ನ ಅಚ್ಯುತ ಪಂಡಿತ ಎರಡ ಪೋಯ್ನೇನು ಅಚ್ಯುತ ಪಂಡಿತ ಎರಡ ಪೋಯ್ನೇನು ದಾಲ ಪ್ರಯೋಜನ ಇದ್ದಾರ ಅದೇ ಈರೆಗ ಆಡಿ ಪೋಯಿರಿ ಏರಿ ಬಂತೀನಿ ಈ ಕಾತ್ಯಾಯಿನಿ ಪುನಗ ಕಾತ್ಯಾಯಿನಿ ಆಡಿ ಬರ್ಪಿನಿ ಅತ್ತ ಈರು ಆಡೆಗೆ ದಯ ಅಚ್ಚುತ್ತೇರ್ ನಾಡಿ ಹೋತೀನಿ ಬುಕೊಂಜಿ ಮಾನಿದ ಮುಸುಂಟು ಮೋನಪ್ಪ ನಾಡ ಒಂಜಿ ಮರ್ದು ಮನ್ಪಾಯಿನ ಅರ್ನಲ್ಲ ಆಯ್ತಿ ಅದೇ ಅವು ಪೂರ ಇರ್ನ ಫ್ಯಾಮಿಲಿ ಓಡು ಅದೇ ಇರ್ಲ ಅತ್ತೆ ಒಂದು ಆವಡಿತ್ತಂಗ ಆಯ್ತಾರು ಅದೇ ಉಜಿರೆಡ್ದು ಬಾರಿ ಎಡ್ಡಂಜಿ ಫ್ರೆಂಡ್ ಕೇಶವೇರು ಕೇಶವೇರತ್ತೆ ಕಿಶಾನೇರ್ ಓಕೆ ಕಿಶಾನೇರ್ ಉಜಿರೆಡ್ದು ಕಾಲ್ ಮಾಡ್ತಿದ್ದಾರೆ ಕಿಶಾನೇರೆ ಇರ್ನ ಎಂಚಿನ ಲೂಸ್ ಮೋಷನ್ ಬಾರಿ ಎಡ್ಡೆ ಮರ್ದು ಕೊರಿಯರು ನಮ್ಮ ಚೇಚಿ ಅದೇ ಬೆಚ್ಚ ಕಾವೇಲಿ ಕೊಂಡದು ದಿಯರ್ ನಾಡಿಗೆ ಓಕೆ ಟ್ರೈ ಮಲ್ಪುಲೆ ಕಾಲ್ ಮಲ್ತನೆ ಧನ್ಯವಾದ ನನಾತ್ ಕಾಲ್ ಮಲ್ತಂದಿಪ್ಲೆ ಓಕೆ ಚೇಚಿ ನಮ್ಮ ಈತು ಬರುತ್ತು ಪಾತೇರಿಯ ಅಂಚ ನಡುಡು ಎಂಕ್ಲ ಪಾತೇರು ಒಂಚೂರು ಚಾ ಪಾರ್ಕಂದ ಒಂದುಂಡು ತುಕ ಚಾದನದ ಕೊಣತ್ತೇರಿಗೆ ತುಕ ಚಾ ಪರ್ಪನ ಉಂಡ ತುಕ ಚಾ ಬುಡ್ಚಿ ಮುಗ ಒಂಚೂರು ಚಾ ಬುಡ್ಚಿ ಕೊಡ್ತಾನದ ಚೂರು ನೀರು ಕೊಡ್ಲೆ ಚೇಚಿಗೆ ನೀರು ಬೋಡಿಗೆ ಓಕೆ ಕಾರ್ಯಕ್ರಮ ನನ್ನಲ ಚೂರು ಬರ್ದು ದುಂಪೋಪುಂಡು ಐತ ನಡುಟು ಒಂಜಿ ಎಲ್ಲಿಯ ಬ್ರೇಕ್ ದೊಂದು ಬುಕ್ಕ ಬರ್ಕ
ಕಾರ್ಯಕ್ರಮಕ್ಕೂ ಕೂಡೋರ ಸ್ವಾಗತ ಇರೆಗ್ ಸಮಾಧಾನ ಆಡತ್ತ ಸಮಾಧಾನ ಅಂಡು ಅಂಚ ಚಾಕ ರೂಪಾಯಿ ಒಂದು ನೀರು ಕೊರಿಯೋದು ಅಂತೆಲ್ಲ ಬೇಜಾರಿದ್ದ ಏನಕ್ಕಿಲ್ಲ ನೀರೈತಿ ಛೆ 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 ಅಂದು ಓಕೆ ಕಾರ್ಯಕ್ರಮಕ್ಕೂ ನಲ್ಲ ನನ್ನ ನಮ್ಮ ಮಸ್ತ್ ಪಾತ್ರ ಉಂಟು ಚೇಚಿಡ ಚೇಚಿ ನಮ್ಮ ಎಕಡೆ ಅವೇ ವೈಕುಪುರ ಮರ್ತು ಕೊರೊಂದುಲ್ಲ ಇರ ಸ್ಪೆಷಲ್ ದಾದ ಅಂದಕ್ಕೇನೊಂದಿತ್ತ ಐಕ ದುಂಬು ಕಾಲರ್ ಒಂಜಿ ರೆಡಿ ಇಲ್ಲರಿಗೆ ಆರಡ ಪಾತ್ರ ಉಂಗ ಹಲೋ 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 ನಮಸ್ತೆ ಸರ್ ನಮಸ್ತೆ ಇರ ಪುದರ್ ದಾದ ಬಲ್ನೆ ಎನ್ನ ಪುದರ್ ಸಲೀಂ ರಾಮಕುಂಜ್ ಸಲೀಂ ರಾಮಕುಂಜ್ ಸಲೀಂ ರಾಮ್ ಬೆಂಗಳೂರು ಪಾತಿರಂದಲ್ಲ ಓಕೆ ಸಲೀಮರೇ ഓ സലീം ഓ ചേച്ചി അയ്യോ എന്താ ചേട്ടാ ഓ നല്ലല്ല ചേച്ചി അയ്യോ നിങ്ങളെല്ലാ ആശീർവാദത്തിലും ഞമ്മടെ കൂടെ ഉണ്ട് ഓ ആ ಇಂದು ಏರು ಗೊತ್ತಾಂಡ ಇರಿಗೆ ಇಂದು ಎಂಕಲ್ನ ಊರಿಗೆ ಮಾತ್ರ ಮೀನು ಮಾರಿ ಒಂದು ಬರೊಂದಿತ್ತಂದು ಸಲೀಂ ಕಾಕ ಅಂದು ಏನನು ತೂತುಂಡತೆ ಯಾನ ನರ್ಸ್ ಬೇಲೆ ಮಂತದ ಬನ್ನಗ ಈ ಜನ ಹೆಂಗುಂಡತೆ ನಾಲ್ ಭೂತ ಎಕ್ಸ್ಟ್ರಾ ಪಾಡು ചേച്ചി പ്രപ്പോസ് പണ്ണോടിച്ചി ಎಂಜ ഞാൻ പ്രപ്പോസ് ಮಾಡ್ತಿದ್ದೆ ಇನ್ನು ಪಣ್ಣೋಡಿಚ್ಚಿ ಎರಡಲ್ಲ ಆಂಡ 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 ಬುಡ್ಲೆ ಬುಡ್ಲೆ ಸಲೀಮರೇ ಅಯ್ಯೋ ಸಲೀಂ ചേച്ചി ಪ್ರಾಬ್ಲಮ್ ഉണ്ട് ചേച്ചി ಈಗ ಫೋನ್ ಮಾಡ್ತೀನಿ ರಾಮ ರಾಮ ದಾನೆ ಅಂಡ್ ಈಗ ದೈಹಿಕಾದ ಪ್ರಾಬ್ಲಮ್ ಅಜ್ಜಿ ಹೋಯ್ತಾ ಮಾನಸಿಕಾದ ಪ್ರಾಬ್ಲಮ್ ಆ ದಾನೆ ಅಪ್ಪಿನ ಊರುಡು ಲವ್ ಆತಜ್ಜಿ ಹಾ ಅಂಚೆ ಬೆಂಗಳೂರು ಬತ್ತೆ ಹಾ ಮೂಲಲ ಸನಿಕ್ ಲವ್ ಆಪು ಜಿಂದ್ ಒಂಜಿ ಸೊಲ್ಯೂಷನ್ ಕೊರ್ಲೆ ದೇವರ ಆತ ಲವ್ ಆಪು ಪ್ರಾಬ್ಲಮ್ ಓ ಹೋ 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 ಲವ್ ಆಪು ಜತ್ತ ಹಾ ದೆಕ್ಕಿದಾದ ಮನ್ಪೊಡು ಒಂದು ಬಂಡ ಹಾ ಈರು ನಮ್ಮ ಎಂಜಿರು ತಪ್ಪುಂಡತೆ ಎಂಜಿರುದ ಓ ತಪ್ಪು ಕಮಿಷ್ಟದ ಪೂಜ ಕಮಿಷ್ಟದವ ಎಕ್ಕಡೂರಿಯಾಗ ಕೊಡ್ತೆತ್ತೇನೆ ಪಿತ್ತ ಅಂದ? ಜಪ್ಪೆರೆ ಓ ಆ ಇನ್ನು ತಿಂದದ ಈರೆ ಪಿತ್ತಲಕ್ಕ ಬರೆ ದಾಯೆ ದಾಯೆ ಮನ್ಪುಣಿಂಚ ಸೆಲಿ ಮುಗಾಕ ಅಂಚೆ ಬುಡ್ಚಿ ಯಾನ್ ಪನ್ಪುಣಿ ಎಂಜಿರುದ ತಪ್ಪುಂಡತ್ತ ಹಾ ಎಂಜಿರುದ ತಪ್ಪುದ ಮಿತ್ತಗ್ ಈರ್ನ ಪುದರಿ ಬರೆಲೆ ಸಲೀಂ ಫಿಶ್ ಮಿಲ್ ಅಂದ್ ಅಂದ ಹಾ ಪಾಡ್ದೆ ಲವ್ವಾವತ್ತೆ. ಐನು ಪತೊಂದು ಈರು ಕಾಲೇಜ್ ಉಂತಿಲ್ಲ ಇಂಚ ಪೆಟ್ಟು ಬರಂದತ ತಾಲೆ ಅಪ್ಪುಜಿ ಈನೆ ಗಪ್ಪಗೆ ಈರ್ನ ಪುದರಿದುದು ಸೆಲೀಮು ಆ ಸೆಲೀಮು ಇಂದು ಇಂದು ಓಕೆ ಉಂಡದು ಈರ್ನ ಅಡೆ ಬರಿಪುಂಡು ಅಪ್ಪಗೆ ಈರೆಗೆಲ್ಲ ಹೂವು ಹಾಪುಂಡು ಓ ದೇವರೇ ಆವೆ ಈರ್ನಡಿಗೆ ಬರ್ಪೇನೆ ಅಲ್ಲ ಓ ಈರ್ನಡಿಗೆ ಬರ್ಪೆ ಇನ್ನ ಅಡೆಗೆ ಬೆಲೆ ಬರೆದಿ ಆನೆ ಕೊರಿಪುಂಡು ಓ ದೇವರೇ ಇಂದು ಎಂಚಿನ ಗೊತ್ತುಂಡೆ ಈ ಜನವರ ಎನ್ನ ಮೆಡಿಕಲ್ಗೆ ಬತ್ತಿತ್ತು ಮೆಡಿಕಲ್ಗೆ ಬತ್ತದು ಬನ್ಪುನ ಎಂಕೊಂಜಿ ಮರ್ದು ಕೊರ್ಲಿ ಎಂಕು ಹುಷಾರಿಜ್ಜಿ ಅಪಗೆ ಯಾನ ದಾನೆ ಮಂತಂಡು ರಪ್ಪ ಬರೆದು ಕೊರ್ಲು ಈ ಜನ ಇಡೀ ಮೆಡಿಕಲ್ಗೆ ಒಂದು ಚೀಟನ್ನು ಪೂರ ಕೊಂಡದು ಬತ್ತದು ಎನ್ನಡೆಗೆ ಬತ್ತದು ಬಂಡೆ ಈ ಚೀಟುಡು ಎಂಕೆ ಮರಿದು ದಿಕ್ಕುಜ್ಜಿಂದು ಏನ್ ಎತ್ತದು ಉಪ್ಪೆ ಎನ್ನ ಪೆನ್ ಪತ್ತು ನಾನು ಗೀಚಿ ನೇನು ಕೊಂಡೋಗ್ತೀನಿ ಈ ಜನ ಅವಂದೇ ಜನ ಸಲೀಂ ಕಾಕ ಸಲೀಮರೇ ಬುಕೋಡಿ ಮರ್ದು ದಿಕ್ಕುನು ಅಂದ್ ಇರ್ನ ಇತ್ತೆ ನೆಕ್ ಲವ್ ಮಲ್ಪನೆಗೆ ಸೊಲ್ಯೂಷನ್ ಕೊರಿಯರ್ ಎಂಚ ಲವ್ ಮಲ್ಪನೆ ಬಣ್ಣದು ಅಂದು ಅಂದು ಸರ್ ಎನ್ನ ಲವ್ ಮಲ್ತಿಜೇರು ಸರ್ ಕೊಂಚ ಎಂಚ ಸಲೀಮರೇ ಎನ್ನ ಆರ್ ಲವ್ ಮಲ್ತಿಜೇರು ಅವೇ ಬೇಜಾರು ಅಂದ ಆರು ಅಂಚ ಆರು ಅಂಚಪುರ ಅಕ್ಕ ಬೂರುಜೀರಪ್ಪ ಅಂಜಬೂರುಜಿ ಏನಿ ಏತೊಂಜಿ 25 ಜನ ರಿಜೆಕ್ಟ್ ಮಂತಲು ಈರು 24 ಜನ ಎಕ್ಸ್ಟ್ರಾ ಕೊಡ್ತೆ ತಾನಿ ಓ ಅಂಜಲ್ ರೆಡ್ ಎಕ್ಸ್ಟ್ರಾ ಕೊಡ್ತೆ ಆ ನಾನು ಅಂಜಲೆ ನನ್ನ ಬಿರ ಕೊರ್ರಿ ಆಪುಂಡ ಓಕೆ ಸಲೀಮರೇ ಕಾಲ್ ಮಲ್ತನೆ ಧನ್ಯವಾದ ಇಂಚನೆ ನನಾತ್ ಕಾಲ್ ಮಲ್ತೊಂದು ಇಪ್ಪಲೆ ನನಾತ್ ನಮ್ಮ ಕಾರ್ಯಕ್ರಮಕ್ಕೆ ಸಪೋರ್ಟ್ ಮಲ್ತೊಂದು ಇಪ್ಪಲೆ ನನಲಾತ್ ಬಿನ್ನೇರ್ ಬರ್ರೊಲ್ಲೇರು ಇತ್ತೆ ನಮ್ಮ ಚೇಚಿಡ ಪಾತೆರ್ಗ ಒಂಜಿ ನಿಮಿಷ ಒಂಜಿ ಫೋನ್ ಬರಿ ಮೊಬೈಲ್ ಸ್ಟುಡಿಯೋ ಬಂದವರು ಒಂಜಿ ನಿಮಿಷ ಓಲ ಸೀಕದಕ್ಲು ಪಕ್ಕ ಪಕ್ಕ ಹಲೋ ಹಲೋ அந்த ஏப்பா ஊரா ஐயோ ஆண்டு ಬರ್ಪೆ ಸಮಾಧಾನ ಸಮಾಧಾನ ದಾದನ್ ದಾದನ್ ಲೈವ್ ಲೈವ್ ಅವನು ದಾದನ್ என்ன மறந்துட்டு ಒಂಜಿ ಜನ ಬದುಕಿಡಿಗೆ ಓ ದೇವರನೇ ಇರು ಮರ್ದಿಡು ಬದುಕನೆ ಐತೆ ಐಕ ಬುಲ್ಪನೆ ಐತಿಗಿರು ಬದುಕಿನಿ ಆತ ಬದುಕನೆ ಓ ಬದುಕಿನಿ ಲೈವ್ ಡೈನೋರ ಮನ್ ಪೇರಲ್ಲಿ ಒಂಜಿ ನಿಮಿಷ ಪಕ್ಕ ಬದುಕೇರಾ ಓ ಏನವು ಏನ್ ಕೊಂಚ ಕುಸಿಪಿಯನ್ನು ಬೀಳ್ತೀನಿ ಬದುಕೇರತಿ ಸೀದೆ ಎನ್ನ ಕ್ಲಿನಿಕ್ ದಡೆ ಬರ್ರೆ ಬನ್ನಿ ಅವೇ ತಿಗಲೆ ಪೂಜೆ ಉಂಡು ಅವರ ಎರ್ನ ದೀಪೆ ಅಯ್ಯೋ ಬದುಕಿನಿ ಇರು ಮೊಬೈಲ್ ಇಲ್ಲ ಎಂಕ ಸೈತೀನಿ ನಿನಗೆ ಓಕೆ ಒಂಜಾಲ ಬದುಕೇರತ್ತ ಸಮಾಧಾನ ಅಡತ್ತ ಐತೆ ಕೂಡ ಕಾಲರ್ ಒಳ್ಳೆರಿಗೆ ಏರ್ ಪಾತ್ರ ಇರತ್ತಕ ಹಲೋ
ಹಲೋ ಹಲೋ ನಮಸ್ತೆ ಏರ್ ಪಾತಿರೊಂದುಲ್ಲಾರೆ ಏರ್ ಬಲ್ನೆ ಹಲೋ ಏನೋ ವಾಯ್ಸ್ ಅಂತ ಬ್ರೇಕ್ ಆಗುಂಡತ್ತೆ ಹಲೋ ಹಲೋ ರೆಡ್ ವಾಯ್ಸ್ ಏನೊಂದು ಬ್ರೇಕ್ ಆಗುಂಡು ಇರು ಚಾನಲ್ ತಗೊಂಡಿತ್ತಾರಂಡ ತಂಡ ಮೊಬೈಲ್ ದೊಟ್ಟಿಗೆ ಇರು ಕುಡಂಜ್ ಮೊಬೈಲ್ ಯೂಸ್ ಮಾಡ್ತಾ ಇರ್ತಾರ ಚೂರು ಮೊಬೈಲ್ ದೂರದ ಇರ್ದು ಪಾತಿರ್ಲೆ ಅಂಜನೆ ಚಾನಲ್ ದ ಕೈತಲ್ ಒಂದೊಂದು ಪಾತ್ರ ಇತ್ತಾರಂಡ ಚಾನಲ್ ದ ವಾಲ್ಯೂಮ್ ಮ್ಯೂಟ್ ಮಾಡ್ತಾ ಪಾತಿರ್ಲೆ ಹಲೋ ಕಾಲ್ ಕಟ್ ಆನಂದ ತೋಜೊಂದುಂಡು ಹಲೋ ಕಾಲ್ ಕಟ್ ಆದ್ರೆ ಓಕೆ ನಾನೋರ ಟ್ರೈ ಮಲ್ಪಲೆ ಕಾಲ್ ಮಲ್ತನ ಕಾಲ್ ಮಲ್ಪನಕ್ ಲೈನ್ ಆಯ್ತು ಚಾನಲ್ ತಗೊಂಡಿತ್ತಾರ ನನ್ನ ಚಾನಲ್ ಮ್ಯೂಟ್ ಮಲ್ತೆ ಕಾಲ್ ಮಲ್ಪಲೆ ಅಂಚನೆ ಯೂಟ್ಯೂಬ್ ಒಂದ್ ಮೊಬೈಲ್ ತಗೊಂಡಿತ್ತು ಕೊಡಂಜ್ ಮೊಬೈಲ್ ಕಾಲ್ ಮಲ್ತಂದ್ರ ನನ್ಲ ಮೊಬೈಲ್ ಆಡಿಯೋ ಮ್ಯೂಟ್ ಮಲ್ತ ನಿಕ್ಲೆ ಪಾತಿರ್ಲ ದಾಯ್ ಪಂಡ ನಮ್ಮ ಸ್ಟುಡಿಯೋ ಆಪನಂಚಿನ ಆಡಿಯೋಗುಲ ಬೊಕ ನಿಕ್ಲ ಯೂಟ್ಯೂಬ್ ಬರೋದು ಇಪ್ಪನಂಚಿನ ಆಡಿಯೋಗಳು ಮಸ್ತ್ ಡಿಫರೆನ್ಸ್ ಇಪ್ಪುಂಡು ಒಂಜಿ 10 ಸೆಕೆಂಡ್ ಡಿಫರೆನ್ಸ್ ಇಪ್ಪುಂಡು ನಿಕ್ಲೆ ಡಿಸ್ಟರ್ಬ್ ಆಪನಂಚಿನ ಚಾನ್ಸಸ್ ಉಂಡು ಓಕೆ ನನ್ನರ ಟ್ರೈ ಮನ್ಪುಲೆ ಪನ್ನೊಂದು ಇರು ಮರ್ದ್ ಸ್ಪೆಷಲ್ ಕೊರ್ತನೆ ಒಯ್ಕಂದೆ ಅನೆ ಕಡೆ ಕ್ವೆಶ್ಚನ್ ಏನೋ ಉಚ್ಚು ತುಚ್ಚಿನೆಗೆ ಇರು ಉಚ್ಚು ಚುಚ್ಚಿ ನಡೀತಾರೆ ಉಚ್ಚು ತುಚ್ಚಿನೆಗೆ ಉಚ್ಚು ತುಚ್ಚಿನೆಗೆ ಉಚ್ಚು ಚುಚ್ಚಿನೆ ಬುಕ್ಕ ಮರ್ದು ಕೊರಕಾಯ್ತು ಕುಡಂಜಿ ಕಾಲರ್ ಉಳ್ಳೇರಿಗೆ ಏರಂತು ಹಲೋ ಹಲೋ ನಮಸ್ತೆ ಒಲ್ಪಡ್ತ ಏರ್ ಪಾತ್ರ ಒಂದುಲ್ಲಾರ ಬಲ್ನೆ ನಮಸ್ತೆ ನಾನು ಶೀಲಾ ಎಂಕೆ ಪಂದು ಉಜಿರೆಡ್ದು ಪಾತಿರಂದಲ್ಲ ಉಜಿರೆಡ್ದು ಪುದರ್ ಮಾತ್ರ ಅರ್ಥ ಆಯ್ತು ಇಂಕ್ ಹಲೋ ಶೀಲಾ ಎಂಕೆ ಶೀಲಾ ಎಂಕೆ ಉಜಿರೆಡ್ದು ಕಾಲ್ ಮಾಡ್ತೀರ ಕ್ಲಾಸ್ಮೇಟ್ ಇರ್ನ ಓಹೋ ಓಕೆ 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 ಪಾತಿರ್ಲೆ ಶೀಲಾ ಅಕ್ಕ ಹಾಯ್ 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 ಎಂಚುಳ್ಳರಿ ಯಾನ್ ತೊಂದ್ರೆಗೆ ಆರಾಮಲ್ಲ ಕಾತೆ ಅಂಚೇತಿ ಆವಟ್ಟೆ ಆಂಟಿ ಬುಕಶೀಲ ಆಂಟಿ ಎಂಚ ವಿಶೇಷ ಮತ ಕಂಟನಿ ಜೋಕುಳು ಬುರ ಎಂಚುಳ್ಳರಿ ಪಂಡರಿ ಒಗಟ್ ಪುರ ಮರ್ದು ಕೊಡ್ತೆ ಬಂದಿಗಾರತೆ ಓವೋ ಮರ್ದು ಒಗಟ್ ಪುರ ಕೊಡ್ತಾರೆ ಈರಿಗೆ ದಾದಾಪುಂಡು ಎಂಕ್ ದಾಲಾಪುಜಿ 45 ವರ್ಷ ನಾನು 18 ವರ್ಷದ ಲೆಕ್ಕ ಅವ್ರು ದಾದ ಮಲ್ಕೊಡ್ಬೇಕು ಓ ಹೋ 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 ಅತಿ ಅಂದಪ್ಪ ಈರಿಗೆ 18 ವರ್ಷದ ಲೆಕ್ಕ ಆವಡೆ ನಾನ ಅನ್ನ ಇರ್ನ ಮೋನೆ ಪೊರ್ಲು ರಾಮ ರಾಮ ಇರ್ನ ಆಸೆನೆಪ್ಪೆ ಈರಿಗೆ ಐಕ ಮರ್ದು ಬಿಡತಿ ಅಂದಂದೆ ಈರ್ ದಾನೆ ಮನ್ಪಡುಂದು ಪನ್ನಗ ಪನ್ನೆ ನಮ್ಮ ಜಮ್ಮು ಕಾಶ್ಮೀರ ಹೊಡೆದು ಪುರ ಗುಲ್ಬರ್ಗ ಹೊಡೆದು ಪುರ ಮಂದಿರಿ ತಿಕ್ಕೊಂಡು ಮಂದಿರಿ ಐನು ಸುತ್ತುದು ಐನು ಪೊರ್ಲು ಮೈಕ್ ಕೈಕ್ ಪುರ ಸುತ್ತುದು ಗುಡಿಪಾರ್ದು ಬೈತೋಳೈ ಜೆಪ್ಪುಡು ಒಂಜಿ ತಿಂಗಳು ಲಕ್ಕೆರ ಬೆಲ್ಲೀರಿ ಫುಡ್ ಲೆಜ್ಜಿ ದಾಲೆಜ್ಜಿ ಈ ತುದ್ದಾಪಾರೆ ಏನ್ ಅಂಚ ಮನ್ಪೇರಿ ಯಾನು ಶೋಕಿಜ್ಜನ ಯಾನು ತೋರುಳ್ಳೆ ಅಂದಂದಂದಂದ ಒಂಜಿ 4 ಜನ ಕಿಂಚನೆ ಮಂತದೆ ಪೂರ ಈ ತುದ್ದಾತಂದೆ 18 ವರ್ಷದ ಲೆಕ್ಕ ಎಂಕ್ 4 ಜೋಕ್ಲು ಓ ಫ್ಯಾಮಿಲಿ ಪ್ಲಾನಿಂಗ್ ದಾಲ ಮಲ್ತಿದ್ದಾರೆ ದಾದ ಪ್ಲಾನಿಂಗ್ ಫ್ಯಾಮಿಲಿ ಪ್ಲಾನಿಂಗ್ ಐಸ್ ಕ್ರೀಮ್ ಕಪ್ಪು ಒಂಜಿ ಕೆಜಿದ ಐಸ್ ಕ್ರೀಮ್ ಅವೇನೊಂದು ಕೆಲವೊಂದು ಲೈನರ್ ಫ್ಯಾಮಿಲಿ ಪ್ಯಾಕೇಜ್ ಐಸ್ ಕ್ರೀಮ್ ಕೊಡುತ್ತೆ ಅನ್ನ ಏಪಲ ಕೊಂಡ ಬರ್ತೆ ಅನ್ನಂದು ಏಪಲ ಕೊಂಡೊಪ್ಪೆ ಆ ಉಪ್ಪಡು ದಾದ ಕೊಡರೆ ಕಿಶನ್ ಒಂದು ಫೋನ್ ಮಾಡ್ತೇತ ಅಂದೆ ಮದುವೆಗೆ ತುಂಬಾ ಊಟಿಗೆ ಬರಪೋಲಿತ್ತಾರೆ ಗಂಡೆ ಅವು ಈರಿಗೆ ಕೇಂಡ ಏನನ್ನು ಉಂಡತ್ತೆ ಶೀಲಾಂಟಿ ಯಾನೀರಡು ಪಂತಿಜಿ ಶೀಲಾಂಟಿ ನಮ್ಮ ಒಟ್ಟಿಗೆ ಕಲ್ಪನೆಗೆ ನಮ್ಮ ಕ್ಲಾಸ್ ಇಡೋರಿ ಕಿಶಾನ್ ಅಂದ್ ಇತ್ತೇತ ಅಂದ್ರೆ ಆಯ್ ಉಂಡತೆ ಚೇಚಿ ಒಂಜಿ ದಿನ ಏನಡ ಬತ್ತೆ ಪಣ್ಣಿನಿ ಕಥೆಯನಿ ನಮ್ಮ ಊಟಿಗೆ ಪೋಯ ಅಂದ್ ಇಂಬೆ ಊಟಿಗೆ ಪಂಡದು ಸೀದೆ ನಾನು ಚಾರ್ ಮಾಡಿ ಘಾಟಿಗೆ ತಂದು ಪೋತೀನಿ ಆಂಟಿ ಎಂಕ್ ಊಟಿ ಓಳು ಘಾಟಿ ಓಳು ಒಂದು ಗೊತ್ತಿಜಾಂಡು ಅವೇಕೆ ನಮ್ಮ ಸರಿ ಸರಿ ನೋಡು ಪೊಂಜನಕ್ಲತ ಅಂದಂಟಿ ಬುಕ ಜೋಕ್ಲು ಬಲೆಲಿ ಊರು ಎಂಚುಳ್ಳೇರಿ ಆಂಟಿ ತೊಂದ್ರೆ ಆರಾಮಲ್ಲೇರಿ ಈರ್ನ ಗಂಡಾಣಿನ ಬಂಜಿ ಒಂಜಿ ಮಳ್ಳ ಇತ್ತಿನತ ಆನಿ ಮರ್ದು ಕೊರ್ದಿತ್ತ ಕಮ್ಮಿ ಆಂಡವು ಸರಿ ಆಂಡ ಆಂಟಿ ಓ ಒಂಚೂರು ಕಡಿಮೆ ಗ್ಯಾಸ್ಟಿಕ್ ಜಾಸ್ತಿ ಉಂಡು ದಾದಾ ಅನ್ಕೊಂಡು ಬಲ್ಲೆ ಓ ಗ್ಯಾಸ್ಟಿಕ್ ಉಂಡೆ ಬೊಕ್ಕ ಈರ್ ದಾನೆ ಮನ್ಪೊಡು ಪಣ್ಣಗ ಈರ್ ಗ್ಯಾಸ್ ಕುಕ್ಕಿಂಗ್ ಮನ್ಪಿರ ಬೆಲ್ಲಿ ಚೇಚಿ ಈರ್ ಕಣಕ್ಕಡು ಮನ್ಪೊಡು ಈ ಗ್ಯಾಸ್ ಪೂರ ಉಂಡತಿ ಈರ್ನ ಪಾತ್ರೆ ದೊಟ್ಟಿಗೆ ಈರ್ ಮಂತಿನ ಫುಡ್ಗೆ ಪೋದು ಅವು ಫುಡ್ ಪೂರ ಬಂಜಿಗೆ ಪೋತುಂದೆ ಗ್ಯಾಸ್ಟಿಕ್ ಬರ್ಪಿನ ಬಂಡಾಡಿ ಹತ್ತದ ಗೌಡ್ರಾಗಿತ್ತು ಕಡಿಮೆ ಆತನಿಗೆ ಅವು ಅವು ಅರೈತ ಕುಕ್ಕಿಂಗ್ ಏನೇ ಪಣ್ಣಿನಿ ಅರೆ ಕಣಕ್ಕಡು ಕುಕ್ ಮನ್ಪಿನಿಗೆ ಅಂಚ ಈರ್ಲಾಗ ನನ್ನ ಕಣಕ್ಕಡೆ ಮನ್ಪಿಲೆ ಅವೇ
ನಾನೇ ಪತಿಕ್ವಾರೆ ಆಂಟಿ ಏನೈತೆ ನನ್ನ ಎಂಕ್ ಮುಲ್ಪ ಬೇಲೆ ಉಂಡತೆ ಎಂಕ್ ಎನ್ನದಿಟ್ಟು ಕ್ಯಾಂಟೀನ್ ಇಡತ್ತು ಎನ್ನದಿಟ್ಟು ಅಂದ್ ಎನ್ನ ಮೆಡಿಕಲ್ ಬೇಲೆ ಉಂಡ ಅಪ್ಪಗ ತಿಕ್ಕು ಆಂಟಿ ಅನ್ನ ಇರ್ ಬಲೆ ಅವೇ ಆಂಟಿ ಓಕೆ ಶೀಲಕ್ಕ ಇರ್ನ ಅವೇ ಇರ್ನ ಸಮಸ್ಯೆಗೆ ಮರ್ದು ತಿಕ್ಕಂಡತೆ ಬಾತಿರ್ದು ಚೇಚಿಡ ಬಾತಿರ್ದು ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಓಕೆ ಶೀಲಕ್ಕ ನನ್ನತ್ತೆ ಕಾಲ್ ಮಲ್ತೊಂದಿಪ್ಲೆ ನಮಗ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಪಲ ಇಂಚನೆ ನನ್ನಲ ಕೆಲ ಹೊಸ ಕಾರ್ಯಕ್ರಮ ಬರ್ರುಂಡ ಈಗ ಪೂರ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಓಕೆ ಧನ್ಯವಾದ ಶೀಲಕ್ಕ ಓಕೆ ನಮ್ಮ ಈ ಆಂಟಿ ಉಂಡತ ಮಹಾಬಳ ಅಂತ ಬಂದ್ಕೊಂಡು ಒಂಜಿ ಆನಗಲ ಲೈನ್ ಬರ್ದಿನಿ ಅಕ್ಲ ಬುಕ್ಕ ಮದಿಮೆ ಅಂದ ಊರ್ದ ಇಡೀ ಕತೆ ಪೂರ ಗೊತ್ತಿರ ಏನು ಭಯಂಕರ ಮರ್ದು ಕೊರ್ರೆ ಫೋನಾಗ ಪೂರ ಗೊತ್ತಾಗ ಮಹಾಬಳ ಅಂದ್ ಅಂದಿರ ಕಡೆ ಹುಚ್ಚು ಹುಚ್ಚಿದ ನಂಡು ಉಚ್ಚುನುಂಡತ್ತ ಚೇಟ ಉಚ್ಚು ತುಚ್ಚಿನಾಗ ಉಚ್ಚು ತುಚ್ಚಿನ ಓಡಿಗಿಂದ್ಲ ಎಂಕ ತೋಜೋಡು ತುಚ್ಚಿನ ಉಚ್ಚುನು ಕೊನತ್ತ ತೋಜೋಡು ಅಂಚಂಡ ಯಾನ ಮರದು ಕೊರಿ ದಾದ ಬಂಡ ಉಚ್ಚುಗು ನಮ್ಮ ಕೇರಿಗೆ ಬೇತಿನೆ ವಿಷ ಇಪ್ಪುಂಡು ಪೆರ್ಮರಿಗೆ ಬೇತಿನೆ ವಿಷ ಇಪ್ಪುಂಡು ಅಂದಂದ ಈರಿಗೆ ಹೋಗ್ಲ ತುಚ್ಚಿದಿಂಡಿ ಇಜ್ಜತೆ ಬುಕ್ಕದಾನೆ ಬಾರಿ ಉಚ್ಚು ದಲ್ಪನೆ ಉಳ್ಳಾರಿ ಚೂರು ದುಂಬು ಬಾಡಿ ಸ್ಪೆಷಲ್ ಉಚ್ಚು ಚುಚ್ಚಿನ ಕೊರ ಅಂತಾರೆ ಬುಕ್ಕ ಬೇತೆದಾದ ಸ್ಪೆಷಲ್ ಇರ್ನ ಬೇತೆದಾದ ಅಂದ ಪಂಡ ದೊಂಡೆವೇನೆ ಕೂರಿಪುಂಡು ದೊಂಡೆವೇನೆ ಅಡ್ಡೆ ಮರ್ದು ಚೂರು ಸ್ಟಾರ್ಟ್ ಅಂದೆ ಬುಕ್ಕ ಅಡೆಗೆ ಬೆಲೆವೇ ಬುಕ್ಕ ಮರ್ದು ಕೊರ್ಕ ಇರ್ ಅಂಚ ಬುಕ್ಕೊಂಜಿಂಚಿನ ಮಂಡೆ ಮಸ್ತ್ ಕೇನೋಡು ಕೊಡ್ದ ಅಂತಾರೆ ಇರ್ ಮರ್ದದೆ ತನ್ನಾಕ್ಲು ಪೂರ ಶರಡು ಉಳ್ಳೇರ ಅತ್ ಎಂಚ ಪಂಡ ಮರ್ದದ ಪವರ್ ಎಂಚ ಗೊತ್ತಿಜ್ಜಿ ಈತ್ನೇಟ ದೇತೊಂದು ಬೋತೀರಿ పోతేరు ఏదో పోతేరు కూడా బర్పునంచిన సాహసకి కై పడతీరు పోతేరు గోతేర ఉల్లేరే గొత్తిజ్జి రంచ అవే ఆన్లో యాన మరద కొరిపుండు కొరిపుండు ಅಂದ್ ಓಕೆ ನನಂಜಿ ಕಾಲರ್ ಉಲ್ಲೇರಿಗೆ ತುಕಾರಡ ಪಾತೇರ್ಗ ಹಲೋ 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 ವಾಯ್ಸ್ ಕೇನೊಂದಿಜ್ಜಿರ್ನ ಹಲೋ ವಾಯ್ಸ್ ಕೇನೊಂದಿಜ್ಜಿ ಓಕೆ ಕಾಲ್ ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ದಾದ ಅಪ್ಪನ್ ಪರ ಎನ್ನ ಪುದರ್ ಹೇಮಂತ್ ಪಾಂಡೆ ಹೇಮಂತ್ ವೇಣೂರೊಡ್ದು ಹೇಮಂತ್ ಕಾಲ್ ಮಲ್ತಾರ ಓಕೆ ಹೇಮಂತರೆ ನಮ್ಮ ಚೇಚಿ ನೀ ಸ್ಟುಡಿಯೋ ಉಳ್ಳೇರೆ ಅರಡ ಪಾತೆರಡೊಂದು ಕಾಲ್ ಮಲ್ತಾರೆ ಓಕೆ ಅರಡ ಪಾತೆರ್ಲೆ ಚೇಚಿ ಹಾಯ್ ಹೇಮಂತರೆ ಬೀಡಿದ ಮತ್ತ ಶಾಪ್ ಇರ್ನಾನೆತ್ತ ಅಪ್ಪಗೆ ಇರೇನಾನಿ ಮೂಲತು ಇನಾವಳಿ ಇಂದು ಬೇರೆಗೆ ಬೀಡಿದ ಅಂಗಡಿ ಬೇರ್ನಾಡಿಗೆ ಅಂಕಲ ಬೀಡಿಕೊಂಡು ಹೋಗಿದ್ದೀನಿ ಓ ಬೀಡಿದ ದನಿ ದನಿ ಬೀಡಿ ಕಟ್ಟನ ಇರುದು ದುಂಬು ದನಿ ಬೇರೆ ಓಕೆ ಹೇಮಂತ್ ಎನ್ನಮ್ಮೆರೆ ಇಂದು ತೆಮ್ಮಲತ್ತೊಂದಿತ್ತನ ಈ ಜನ ಪುಗ್ಗೆರ್ಲತ್ತೊಂದಿತ್ತೇರು ಪಳ್ಳೆ ಹಾಯ್ ಹೇಮಂತರೆ ಹಾಯ್ ಎಂಚೊಳ್ಳರೆ ಯಾನ್ ಹುಷಾರಿಲ್ಲ ಈರೆಂಚಲ್ಲ ಈರ್ನ ಆಶೀರ್ವಾದ ಯಾನ ಪೊರ್ಲುಲ್ಲೆ ಬಾರಿ ಮಲ್ಲ ಪಾಚರ ಎಂಚ ಈರಾನಿ ಕೊರ್ನಟನ್ನ ಪೂರ ಗುಣ ಆತಂಡು ಅಂದೆ ಓ ಒಂಜಿ ಫೋನ್ ಬತ್ತೀನಿ ಯಾನ ಕೊರ್ನ ಮರ್ದಿಡು ಹುಷಾರಾತೀನಿ ಪಂಡ ಹೇಮಂತೇರೆ ದಾನೆ ನೀರಿಗೆ ಹೂಬಲ್ಲೆ ಈರಿಗೆ ದಾನೆ ಆದಿತ್ತಿನ ಹೇಮಂತೇರೆ ಅವಾಣಿ ದೊಂಡೆಡು ಕಪ್ಪ ಬಂದಿರು ಪಂಜದ ಬೇನೆ ಮರ್ದು ಕೊರ್ನ ಹಾ ಸರಿ ಕೈ ಬಾರ್ದೆ ಅನ್ನದೆತ್ತೀನಿ ಸರಿ ಗೊತ್ತೇನು ಈರವು ಇಂದು ಪೀಪಿ ನಿಂಗದನ ಈರ್ ನಮಗೆ ಐತೆ ಹಲೋ ಹೇಮಂತೇರ್ನ ಕಾಲ್ ಕಟ್ ಅಂತ ಜೋಡು ಹಲೋ ಹೇಮಂತೇರೆ ಓಕೆ ಹೇಮಂತೇರ್ ಥ್ಯಾಂಕ್ ಯು ಹೇಮಂತ್ ಕಾಲ್ ಮಲ್ತೇನೆಗ ಇಂಕ್ ಇರುತ್ತೆ ಪಾತೆರ್ನಾಗ ಒಂಜಿ ತೋಜಿನದ ಬಂಡ ಇರು ಮರ್ದು ಪಾಡುನೆ ಮಾತ್ರ ಮರ್ದು ದೆಪ್ಪುವರ್ಲ ಅವು ಎಂಚಿನ ಕಕ್ಕವನ ಮರ್ದು ದೆತ್ತಾರ ಬಂಡಾರಿ ದೆತ್ತಾರಿ ಬಂಡ ಈ ಜನತ ದೊಂಡೆಡೊಂಜಿ ಈತ ಕಪ ಇತ್ತಂಡು ಕಫ ದೆತ್ತನೆ ಕಪ ಕೈ ಬಾಡ್ದು ದೆತ್ತಿನಿ ದೆಪ್ಪುನಾಗ ಎನ್ನ ಕೈಟ್ಟು ಬತ್ತಿಜಿ ಲಾಸ್ಟ್ JCB ನಲ್ಲಿ ಪುಡ್ದು ತರ್ಬಿಡ್ನಿ ಗೊತ್ತುಂಡ ಅದು ಪವರ್ಫುಲ್ ಇರು ಓಕೆ ನನೊಂಜಿ ಕಾಲರ್ಗೆ ಪಾತಿರ್ಕ ಹಲೋ ಹಲೋ ನಮಸ್ಕಾರ ಹೊಲ್ತು ಬಾತಿರೋದಲ್ಲಾರು ಏರ್ ಬಾತಿರೋದಲ್ಲಾರು ಏರ್ ಪಲ್ಲೆ ಆದರ್ಶ್ ಕಾಲ್ ಮಲ್ತಾರೆ ಹಲೋ ಆದರ್ಶ್ ರೇ ಒಳ್ಪರ್ದ ಕಾಲ್ ಮಲ್ತಾರೆ ಈಶ್ವರ ಮಂಗಿಲರ್ದು ಆದರ್ಶ್ ಕಾಲ್ ಮಲ್ತಾರೆ ಓಕೆ ಗುರ್ತವಿನಿಂಡ ಪಂಡ್ರ ಒಳ್ಳೆ ಕ್ಲಾಸ್ಮೇಟ್ ಏನ ಆದರ್ಶ್ ರೇ ಗುರ್ತೊಂಡ ಎಂಬರ್ನ ಚೇಚಿನ ಗುರ್ತೇ ಚೇಚಿನ ತೂತೊಂಜಿ ಮರ್ದಕ್ಕೆ ನೋಡ ದಾನೆ ಹಲೋ ಓ ಪಲ್ಲೆ ದಾನೆ ಅಪಿನ ಎಂಕ್ ಮರ್ದವಡ ಚೇಚಿ ದಾದ ಚೇಟ ದಾದ ಅವಡು ಚೇಟ
ಪಲ್ಲೆ ಆದರ್ಶರೇ ಎಂಕೊಂಜಿ ಪೊರ್ಲ ಯಾರ ಮರ್ದು ಮಾಡ್ಲೆ ചേച്ചി ದೇವರೇನ ಅಂದ ಹಾ ಈರೆಗೆ ಪೊರ್ಲಾವಡ ಅಂದು ಎನ್ನ ಲೆಕ್ಕನ ಬುಕ ಹಾ ಐಕ್ ದಾಲ ಇಜ್ಜಿ ಚೇಟ ಹಾ ನಮ್ಮ ಅಡಿಗೆ ಮನ್ಪುನಲ್ಪ ಉಂಡತಿ ನಮ್ಮ ಅಡಿಗೆ ಅರ್ಥ ಆಯ್ತು ಚೇಟ ಇರಕೇಂಡ ಅಡಿಗೆ ಮನ್ಪುಂಡತ ಕುಕ್ಕಿಂಗ್ ಅಂದೆ ಕುಕ್ಕಿಂಗ್ ಮನ್ಪುನಲ್ಪ ನಮ್ಮ ಪಾತ್ರೋಡ ಅಡಿಟ್ಟು ಕರಿ ಪುಂಡತೆ ಕರಿ ಹೈನ್ ಪೊರ್ಲು ಬೊಲ್ಪುಗುಲಕ್ಕದು ಪೂಜೋಡು ಚೇಟ ಪೊರ್ಲಾಪುಂಡ ಪೊರ್ಲಾಪುಂಡು ದೆಕ್ಕನಾಗ ಇರು ಬಾರಿ ಬೊಲ್ದಿಪ್ಪುವರು ಅಂದ ಅದು ವಿಚಾರ ತೋರ್ತುಂಡ ಎನ್ನ 2-3 ಜನ ಫ್ರೆಂಡ್ ಹಾಕ್ಲಿ ಒಳ್ಳೆರು ಹಾಕ್ಲಿ ಪೂರಕ್ಲಿ ಇಲ್ಲ ಪೊಣ್ಣು ಸೆಟ್ ಆತು ಪೊಣ್ಣು ಸೆಟ್ ಆಪುಜೆ ಕೊರಿಯಾಗ ಒಂಜಿ ವಕೀಲತೆ ಸೆಟ್ ಆತಂಡಿ ಬುಕೊರಿಯಾಗ ಎಂಚಿನ ಆನೆಕ್ ಒಂಜಿ ಬೀಟೆಟ್ನ ಪೊಣ್ಣುಲ ಸೆಟ್ ಆಪುಜಿ ಎಂಚಾ ಒಂಜಿ ಬೀಟಿ ಕಟ್ ಮಚ್ಚಿ ಹೆಚ್ಚಿಲ್ಲ ಒಂಜಿ ಪೊಣ್ಣುಲ ಸೆಟ್ ಆಪುಜಿ ಅರೆಗೆ ಪೊಣ್ಣು ಸೆಟ್ ಆಪುಜಿಗೆ ಬೀಟಿ ಕಟ್ಟುನ ಪೊಣ್ಣುಲ ಸೆಟ್ ಆಪುಜಿ ಸೆಟ್ ಆಪುಜತೆ ಅವ್ವೆ ಅವ್ವೆ ಓಹೋ ದಿಕ್ಕೈತೆ ಸಮಸ್ಯೆ ಬಂದು ಯಾನಗ್ರೈತೆ ಯಾನ ಇರಗೆ ಓಳ್ಳ ಕೈಕಾರ್ಮಿನಿ ಬೇನೆ ಉಂಡು ಎಣ್ಣೆ ಪೂಜೋಡು ಇಂಚಿನದಲ್ಲ ಸಮಸ್ಯೆ ಅನ್ನೊಂದು ಮಾನಸಿಕ ಸಮಸ್ಯೆ ಐತೆ ಇರೆಗೆ ಅಂಚದು ചേച്ചി പൊർലാണ്ട നീ തൂവോന്ന് ಮಾತಿರ್ಲ ಪೊರ್ಲಾಂಡ ಪೊರ್ಲುದ ಪೊಣ್ಣನ ಒಲ್ತು ನಾಡುನು ಅದಕ್ಕೆ പൊർಲು പൊണ്ണു പോടുന്നു ಅಂತ ಈರಿತ್ತೆ ಪೊರ್ಲುಳ್ಳಾರು ಎಂಗು ಗೊತ್ತುಂಡು ചേച്ചി എന്ത് ചേച്ചി നമിത്ത് ചൂറ് ഹെമ്പെരಗೆ ಕ್ರಶ್ ಆಂಡ ಓಹೋ ಐಕು ಪೊರ್ಲು ಪೊರ್ಲು ಧನ್ಯವಾದ ನನಾತ್ ಕಾಲ್ ಮಲ್ತಂದಿಪ್ಪಲೆ ನನಾತ್ ಸಪೋರ್ಟ್ ಮಲ್ತಂದಿಪ್ಪಲೆ ಓಕೆ ಕಾಲ್ ಮಲ್ತನೆಗೆ ಧನ್ಯವಾದ ಕರಿ ಪೂಜಾರ ಮರ ಪೊರ್ಚೆ ಆದರ್ಶರ ಕರಿ ಪೂಜಾರ ಮರ ಪೊರ್ಚೆ ಅಂಚನೆ ಓಕೆ ಕಾರ್ಯಕ್ರಮಡು ನನೊಂಜಿ ಎಲ್ಲಿಯ ಬ್ರೇಕ್ ದೆತ್ತೋ ನಂಚಿನ ಟೈಮ್ ಆಂಡ್ ನನೊಂಜಿ ಬ್ರೇಕ್ ದೆತ್ತೊಂದು ಕುಡೋರ ಬರ್ಕ ಪಿರ ಪಾಡ್ರಗೆ ಚೂರು ನೀರು ಬರಿಯರೆ ಓಕೆ ವೀಕ್ಷಕರೇ ನನವರ ಪಾತೆರ್ಗ ಒಂದ್ ಎಲ್ಲಿಯ ಬ್ರೇಕ್ ಕಾರ್ಯಕ್ರಮ
ಎಸ್ ಎಂಕ್ಲ ಲೈಟ್ ಅದು ಚಾಪರ್ ಒಂದು ಬತ್ತ ನಿಖಿಲ್ ಒಂದು ಎಲ್ಲೆಡೆ ಚಾಪರ್ ಒಂದು ಬತ್ತರಂದು ಎಣ್ಣಿದ ಕಾರ್ಯಕ್ರಮನು ದುಂಬುಕೊಂಡು ಒಂದು ಪೋಯಿ ಚೇಚಿ ನಮ್ಮೊಟ್ಟುಗೊಳ್ಳೆರು ಚೇಚಿದ ಪಾತ್ರ ಒಂದು ನಮ್ಮಲ್ಲ ಕಾರ್ಯಕ್ರಮನು ತೂಂದಿತ್ತಿನ ವೀಕ್ಷಕರೇ ನಿಖಿಲ್ ಎಂಕ್ಲೆಗ್ ಕಾಲ್ ಮಲ್ತದ ಪಾತಿರ್ಲೆ ಎಂಕ್ಲೊಟ್ಟಿಗೆ ನಿಖಿಲ್ನ ಖುಷಿನು ಪಟ್ಟೊನ್ಲೆ ಒಂಜಿ ಇತ್ತೇನೆ ಒಂಜಿ ಕಾಲರ್ ರೆಡಿ ಉಳ್ಳೇರು ಆ ಕಾಲರ್ ಒಂಜಿ ಸುರುಕು ಪಾತಿರ ಬುಕ್ಕ ನಮ್ಮ ಚೇಚಿದ ಕೂಡ ಬಾಕಿದ ವಿಷಯ ಪಾತಿರ್ಗ ಹಲೋ ಏರ್ ಪಾತಿರ ಒಂದಲ್ಲಾರು ವೇಣು ಬಂದದ್ದು ಎಂಚಾಪುದಾರು ಸರ್ ವೇಣು ವೇಣು ಕಾಸರಗೋಡು ಅಡೂರು ಬಂದು ವೇಣು ಕಾಸರಗೋಡು ವೇಣು ಕಾಸರಗೋಡು ಎನ್ನ ಮುಟ್ಟು ನಾವು ಊರಿದ ಒಂದು ಕ್ಲಾಸ್ಮೇಟ್ ഹായ് ഹായ് ചേച്ചി ഹായ് എങ്ങനെയുണ്ട് ചേട്ടാ ഞമ്മ എങ്ങനെയുണ്ടപ്പോ അല്ലേ ചേട്ടന് സുഖമാണോ ഞമ്മ സുഖല്ലേ ഫുള്ള് സുഖല്ലേ ഇപ്പൊ ಇಂದು ಈರ್ನ ಬುಡದಿ ಎತ್ತಿ ಮುರಣಿ ಜಾರದ ಬೋರ್ದು ಸೊಂಟ ಪೊಳಿನಿಂದ ಬಂಡದ ಮರದಿಗೆ വെത്തിന അന്നുണ്ട് അന്തരി ಎಂಚുಂಡು എന്ന ബുടത്തിനെ കണ്ടുപാടിയറത്തപ്പോ ಕಟಬಾರ್ದೇರೆ കണ്ടുപാടിയറത്ത ಅವು ಬಂಡ ಇರಿ ಮುರಣಿ ಮರ್ದಿಗಿಲೆ ತಂದು ಬತ್ತಿತ್ತರತೆ ಅಂಜ ಮರ್ದಿಗಿಲೆ ತಂದು ಬತ್ತಿದನಗೆ ಯಾನ್ ಮರ್ದು ಕೊರಿನ ಜಲ್ಲಿ ಗುದ್ದದು ಮರ್ದು ಕೊರ್ತಿಜ ಇತ್ತೆ ಸುಖ ಒಂದು ಇಂಕ ಸೊಂಟ ಬೇನೆ ಮಾರ ಈರಕ್ಕೆ ಸೊಂಟ ಬೇನೇನೆ ಬುಡದಿಡ ಪನ್ಪೆ ಎಂಕ ಬುಡದಿಡ ನಂಬರ್ ಉಂಡು ಯಾನ್ ಬುಡದಿಡ ಫೋನ್ ಅಂತ ಪನ್ಪೆ ಕುಂಟಿ ಮಾಯ್ಪುಡು ಸೊಂಟಗ ಹಾಕಿನ ಸರಿ ಹಾಕೊಂಡು ಅಂದ ಮರ್ದು ಬರ್ಲೆ ಓ ಹಲೋ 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 ಚೇಟಾ ಪಲ್ಲೆ ವೇಣು ಕಾಸರಗೋಡು ಅಂಜ ದಾಲಜ್ಜ ಬಾರಡ ಪಾತ್ರ ಕಾಲ್ ಮಾಡ್ತಾರೆ ವೇಣು ಕಾಲ್ ಮಾಡ್ತೀವಿ ಎರಡು ಪಾತ್ರ ಕಾಲ್ ಮಾಡ್ತೇನೆ ಅಂದವೇ ಸೊಂಟ ಬೇನೆಗೆ ಅವೇ ಕುಂಟಿ ಮಾಯ್ಪುಡು ಸೊಂಟಗ ಹಾಕಿನ ಸರಿ ಹಾಕೊಂಡು ಥ್ಯಾಂಕ್ ಯು ವೇಣು ಕಾಲ್ ಮಾಡ್ತೇನೆ ನಮ್ಮ ಚೇಚಿರ ಪಾತ್ರ ಕಾಲ್ ಮಾಡ್ತಾರೆ ನನಾತ್ ಎಂಕ್ಲ ಕಾರ್ಯಕ್ರಮ ತೋಂದಿಪ್ಲೆ ಕಾಲ್ ಮಾಡ್ತಂದಿಪ್ಲೆ ಒಂಜಿ ನಿಮಿಷ ಏನು ವೇಣುಗೋಪಾಲ ಒಂಜಿ ಬುಡಿದಿಟ ಪನ್ಪೆ ಕುಂಟಿ ಮಾಯ್ಪುಡು ಸೊಂಟ ಇತ್ತ ನೋಡ್ತೀರಿ ಮೊಬೈಲ್ ನೋಡ್ತೀರಿ ಲೈವ್ ಕಾರ್ಯಕ್ರಮ ಲೈವ್ ಫೋನ್ ಉಂಟು ಕೂಸಲು ಒಬ್ಬನ ಮುಲ್ಪಗೊಳ್ಳೋದು ಓಕೆ ನನ್ನ ವೇಣು ಕಾಲ್ ಮಾಡ್ತೇನೆ ಧನ್ಯವಾದ ಓಕೆ ನಾನೊಂಜಿ ಕಾಲರ್ ಉಳ್ಳೇರಿಗೆ ಯಾನಂಜಿ ಅಂದ್ BMW ಕಲ್ತಿನೆಡ ಅಂಡ ಏತು ಸೀಕದಕ್ಲೆಗೆ ಮರ್ದುಂಡು ನಾನೊಂಜಿ ಕಾಲರ್ ರೇಡಿಯೋಲರಿಗೆ ಆರಡಲ್ಲ ಪಾತೆರ ಹಲೋ ಹಲೋ ಕಾಲ್ ಕಟ್ಟಾಣ ತೋಜೋಡು ಓಕೆ ವೀಕ್ಷಕರೇ ದಾದಾ ಪಂಡ ಎಂಕ್ಲ್ನ ಕಾಮಿಡಿ ಇಂಚನೆ ನನ ವಾರ ವಾರ ದುಂಬು ಪೋಂದಿಪ್ಪುಂಡು ಅಂಚನೆ ನನಾತ್ ಬೇತೆ ಬೇತೆ ಹೊಸ ಹೊಸ ಕಲಾವಿದರು ಬರೋಂದಿಪ್ಪು ಇಂಚನೆ ನಿಖಿಲ್ ಎಂಕ್ಲ್ನ ಅಪ್ಡೇಟ್ ದೆತ್ತ ನೋಡೊಂದಂಡ ಸಬ್ಸ್ಕ್ರೈಬ್ ನಮ್ಮ ಚಾನಲ್ ಸುದ್ದಿ ನ್ಯೂಸ್ ಪುತ್ತೂರು ಚಾನಲ್ ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಪ್ಡೇಟ್ ದೆತ್ತೋಲ್ನೆ ಇತ್ತೆ ಕುಡೊಂಜಿ ಕಾಲರ್ ರೇಡಿಯೋಲರಿಗೆ ಯಾರು ಏರ್ ಒಲ್ಪದಾರಂತೋಕ ಹಲೋ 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 ನಮಸ್ಕಾರ ಒಲ್ಪಡ್ದು ಪಾತಿರೊಂದಲ್ಲಾರ ಏರ್ ಪಾತಿರೊಂದಲ್ಲಾರೆ ಬಂಡಾಡಿರ್ದು ಅಚ್ಚುತೇರು ಕಾಲ್ ಮಲ್ತೇರೆ ಎರಡು ಪಾತಿರೊಂದು ಅಚ್ಚುತಿರತೆ ಅರೆ ನಂಬರ್ ದಿಕ್ಕಿನ ಅವಳಿ ಪಲ್ಲೆ ಅಚ್ಚುತಾರೆ ಲೈವ್ ಚೇಚಿ ಉಳ್ಳೇರೆ ಚೇಚಿಡ ಪಾತಿರ್ಲೆ ചേച്ചി ಓ ಹಲೋ ನಮಸ್ತೆ ಓ ನಮಸ್ಕಾರ ಚೇಟ ಪಲ್ಲೆ ಮುಕ್ತ ಇದ್ದು ಓ ಮರ್ದುಂಡು ಬೇರೆ ಓ ಮರಪ್ಪನೆಗೆ ಮರ್ದುಂಡ ಎಂಚ ಮರಪ್ಪನೆಗೆ ಮರ್ದುಂಡ ಮರಪ್ಪನಿಗೆ ಮರ್ದುಂಡು ಅಂದ ನೆನಪು ಅಂತಾರ ನಾರಂಡ ಆತೇನಾ ಆತೆ ಇಂಕೋರ ಕೊಡ್ಡೆ ಓ ಕೊಡ್ಡೆ ಉರಂಡತ್ತೆ ಎಂಚ ಫೋನಾಗ ನಾನು ಕಿತ್ತಿಲ ಇದ್ದಿರು ಓಪನ್ ತಾನೆ ತಾನೆ ಸೈತೀರಾ ಕೊಡ್ಡೆ ಉಂಡತ್ತೆ ಕೊಡೆ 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 ಬರ್ಸು ಇವತ್ತು ಕಿತ್ತಿಲ ಇದ್ದಿರು ಒಂದು ಓಪನ್ ಎಂಗಿರ ವಾಯ್ಸ್ ಬ್ರೇಕ್ ಹಾಕೊಂಡು ಅಚ್ಚುತೆರೆ ಇರ್ನ ವಾಯ್ಸ್ ಕ್ಲೀನ್ ಇಜ್ಜಿ ಕಟ್ಟ ಕಟ್ಟಕ್ಕೆ ಏನೊಂದುಂಡು ಓ ಮಾರಿ ಅಚ್ಚುತೆರೆ ಅತ್ತವು ಅವು ಅಚ್ಚುತೆರೆ ಅತ್ತು ಅವು ಎನ್ನ ಫ್ರೆಂಡ್ ಅಂದ ಜಾರಪ್ಪಿ ಹೆಂಗ್ ಗೊತ್ತಿಜ ಯಾರ್ಯಾರು ಜಾರಪ್ಪಣ್ಣೆ ಓ ಓ ಕ್ಯಾಚ್ ಮಾಡ್ತಾರೆ ಕಾಲ್ ಕಟ್ಟಾಣ ತೋಜೋಡು ಓಕೆ ಕಾಲ್ ಕಟ್ಟಂಡ್ ಅರೆಗೆ ನನಾತ್ ಪಾದರೊಂದು ಅರೆಗೆ ದಾದಾತಿನಿಗೆ ದಾಲ ಗೊತ್ತಾಂಡೇರಿ ಆರೆಗೆ ದಾದ ನಿಂಕ್ಲ ಅರ್ಥ ಇಜ್ಜಿ ಓಕೆ ತೊಂದರೆ ಇಜ್ಜಿ ಓಕೆ ನನಾತ್ ಕಾಲ್ ಮಲ್ತ ನಿಪ್ಲೆ ಪಾತ್ರ ನಿಪ್ಲೆ ಇತ್ತೆ ಇಂಕೊಂಜೆಲ್ಲಿಯ ಇಂಕ ಸಮಸ್ಯೆ ಅತ್ತು ಪಣ್ಣೊಂಜಿ ಈರಡ ಕ್ವಶನ್ ಕೇನಿಗೆ ಅಂತ ಹೋಜಿನಿ ಉಷ್ಣೋಗ ಮರ್ದು ದಾದ ಅಂದು ಅದೇ ಏನು ಬ್ಯಾಂಗ್ಳೂರ್ ದರ ಕಾಲ್ ಮಾಡ್ತಾರೆ ಅದಕ್ಕೆ ಏರುಳ್ಳಿ ಇರೋದಕ್ಕ ಹಲೋ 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 ಬ್ಯಾಂಗ್ಳೂರ್ದ ಕಾಲ್ ಅತ್ತ ಚೂರು ಚೂರು ದೂರ ಚೂರು ಹಲೋ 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 ನಮಸ್ತೆ ನಮಸ್ತೆ
ನಮಸ್ತೆ ಏರ್ ಪಾತಿರೊಂದುಲ್ಲಾರು ಹಲೋ ನಮಸ್ತೆ ಏರ್ ಪಾತಿರೊಂದುಲ್ಲಾರು ಮಾಂಕು ಮಾಂಕು ಕಾಲ್ ಮಾಡ್ತೀರಿ ಬ್ಯಾಂಗ್ಳೂರ್ದು ಮಾಂಕನ್ನೇ ಕಾಲ್ ಮಾಡ್ತೀರಿ ಬ್ಯಾಂಗ್ಳೂರ್ದ ಮಾಂಕು ಈ ಜನ ಗೋಂಕು ಮಾರು ಒಂದಿತ್ತಿಂಡಿಯ ಪಗ ಓಹೋ ದುಂಬುದ ಓಕೆ ಓಕೆ ಪಾತಿರ್ಲೆ ಮಂಕಣ್ಣ ಅಂದೆ ಮಾಂಕು ಎಂಚುಳ್ಳರು ಆಡಿತ ಗೋಂಕುಪುರ ಸೇಲುಂಡಿ ಗೋಂಕುದಪುರ ಸೇಲುಂಡಿ ಇತ್ತೆ ಉಂಡ ಗೋಂಕು ಸೇಲಾವನುಂಡಿ ಬೆಂಗಳೂರು ಓ ಹಲೋ ಮಾಂಕು ಇರ್ನ ವಾಯ್ಸ್ ಬ್ರೇಕ್ ಆವನುಂಡು ಹಲೋ ಮಾಂಕರೆ ಗೋಂಕು ಸೇಲ್ಡಿ ಉಳ್ಳಿರ ಹಲೋ ಮಾಂಕರೆ ಇರ್ನ ವಾಯ್ಸ್ ಬ್ರೇಕ್ ಆವನುಂಡು ಚೂರು ಕ್ಲಿಯರ್ ಪಾತಿರ್ವರೆ ಮಾಂಕರೆ ಓಕೆ ಬೇ ಚೇಚಿ ಪಾತಿರ್ಲಿ ചേച്ചിയുടെ പാത്തിരല്ലേ ചേട്ടാ దాదా సీకుండు ఎంచినాకుండు దాదాపుండు ఆరోగ్య సమస్య ఉండే దాదాన గడి గడి బ్రేక్ అవుతుండారు నా వాయిస్ ಓಕೆ ಕುಡರ ಕಾಲ್ ಟ್ರೈ ಮಲ್ಪಲೆ ಕುಡರ ಪಾತಿರ್ಲೆ ಕುಡರ ನನಾತ್ ಕಾರ್ಯಕ್ರಮ ತಗೊಂಡಿಪ್ಪಲೆ ಓಕೆ ನಮ್ಮ ಚೇಚಿನೊಟ್ಟಿಗೆ ಪಾತಿರ್ಗೊಂತೆ ಯಾನೆ ಗೋಂಕು ಗೋಂಕು ದಂಬಿ ಮಾಂಕು ಯಾನೆ ಪುರ ಒಟ್ಟುಗು ಗೋಂಕು ಕಾಯ್ತೊಂದಿತ್ತೀನಿ ಒಟ್ಟಿಗೆ ಪೊಲೀಸ್ ಆಗ್ಲಿತೋ ಸರ್ತಿ ರೈಡ್ ಮಂತದೆ ನಾನು ಕೊರೊಂದಿತ್ತೇರಿ ಐನ ಮೂಲು ದೋಜ ಹೊಡ್ಚಿ ತೀರ್ತಿರೆ ದೋಜ ಲೆಂಚ ಅವೇ ಓಕೆ ಯಾನೆ ಕಡೆ ಕ್ವಶನ್ ಏನಂತ ದಾದ ಬಂಡ ಉಷ್ಣೋಗು ಮರದದಾದ ಅಂದ ಬಂಡ ಈ ಬಾಡಿ ಹೀಟ್ ಆಪುಂಡತ್ತೆ ಐಕ ಮರದದಾದ ಅಂದ ಕೂಡ ಐಕ ಐನ ಬುಕ್ಕ ಪಾತಿರ್ಗ ಇತ ಕುಡೋರಿ ಕಾಲುಡಲ್ಲರಿಗೆ ಹಲೋ ಶೋ ಬಾರಿ ಸಿಕ್ಕಲಗ್ಲುಲ್ಲೇರಪ್ಪ ಹಲೋ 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 ನಮಸ್ತೆ ಏರ್ ಪಾತಿರಂದಲ್ಲಾರೆ ಒಲ್ತು ಪಾತಿರಂದಲ್ಲಾರೆ ಹಲೋ ಏನ್ ತೇಜ ಬಾಯಿ ಪಾತಿರಂದಲ್ಲ ಏರ್ ಬಲ್ಲೆ ತೇಜು ಪಾತಿರಂದಲ್ಲ ತೇಜು ಒಲ್ಪರ್ದು ತೇಜು ಯಾನು ಮುಂತು ಕಾಸರಗೋಡು ತೇಜು ಕಾಲ್ ಮಾಡ್ತಿದ್ದೆ ತೇಜು ಬಾಯ್ ಕಾಸರಗೋಡು ಎಂಚುಳ್ಳಾರು ಎಂದೋ ಪ್ರಾಬ್ಲಮ್ ಉಂಡೋ ಚೇಚಿಂದ ಓ ಪಾತಿರ್ಲೆ ತೇಜು ಬಾಯ್ ಏನು ಸಾರ್ ಒಳ್ಳೆ ಬುಕ್ಕ ಈಲೆಂಚೊಳ್ಳಾರು ಈರ್ನ ಆಶೀರ್ವಾದೋಡು ಯಾನು ಹೊರ್ಲುಂಡು ಬುಕ್ಕ ವಿಶೇಷ ಮಾತ ವಿಶೇಷ ಪೂರ ನಿಕ್ಲು ಬನ್ನೋಡು ಜೋಕುಳು ಬಾಲೆಲಿ ಪೂರ ಶೋಕುಳ್ಡ ಎಂಕು ಮದಿಮೆ ಆತಿಜಿ ಓ ಈರೆ ಮದಿಮೆ ಆತುಜಾ ಎನ್ನ ಮಿತ್ತು ಚೇತ ಕೊಂಚೂರು ಕ್ರಶ್ ಅಂಡ ಅಂದು ಅಂಚ ಕಾಲ್ ಮಂದಿನಿ ತೇಜು ಬಾಯ್ಗದಲ್ಲ ಸಮಸ್ಯೆ ಉಂಡಾ ಸಮಸ್ಯೆ ಉಂಡಾ ಐತಿ ಒಣಸು ಮಲ್ಪನ ತೋರಾ ಬುಜ್ಜಿ ದಾನೆ ಅಂದು ಎಂಚೆ ಒಣಸು ಮಲ್ಪೆ ಪೊರ್ಲು ಆನ್ಲ ತೋರಾ ಬುಜ್ಜಿ ಅಂದೆ ಒಣಸು ಮಲ್ಪೇರಿಗೆ ತೋರಾ ಪೂಜರಿಗೆ ಓಹೋ ಈರೆಗ್ ಒಣಸು ಮನ್ಪುಂಡ್ಲ ಇರು ತೋರೆ ಅಪುಜರತೆ ಅಂದು ಸಾಪುರನಲ್ಲ ಸಪುರನಗ ಅಪನತೆ ಅಂದು ಐಕ್ ದಾದ ಮನ್ಪಡು ಬಂಡ ನಮ್ಮ ಈ ಆನೆಲೆಗೆ ಪುರ ಪುಂಡಿ ಪುರ ಕೊರಿಪುಂಡತ್ತ ಕಡ್ಲೆ ಪುಂಡಿ ಪುರ ಐನು ಮುದ್ದೆ ಬಂದದ ನಿಂಗಲೆ ಈರು ತೋರೆ ಆಪುಂಡು ಆನೆರ್ದು ಜಾಸ್ತಿ ತೋರೆ ಇರಾಪರೆ ಅಂದು ಐನು ಮಲ್ತು ಕೊರ್ಪುಣೇರು ಓ ಐನು ಮಲ್ತು ಕೊರ್ಪುಣೇರು ಕಡ್ಲೆ ಪುಂಡಿ ಆನೆ ಕೊಣತ್ತು ಕೊರಿಪುಂಡು ಕಳತ್ತದ ಇರು ಪರಿಯರ್ನಾಂಡ್ ಹಾವೇ ಪಾಪ ಬಾರಿ ಮಲ್ಲ ಸೀಕಂ ಬೇರ್ನ ತೋರಾ ಪೂಜೇರು ತೇಜು ಈ ಕೆಲದಕ್ಕೆ ನಾವು ಮಸ್ತ್ ಸಮಸ್ಯೆ ಏತೆ ತಿಂದಿರ್ನಲ್ಲ ತೋರಾ ಪೂಜೇರು ಪುರಾಣೆ ಇಪ್ಪೇರು ಅಂದಂದ ಓ ಆನೆ ಗೋರಿಪುನ ಕಡ್ಲೆ ಪುಂಡಿ ಉಂಡೈತಿ ಐನ ಕಳತ್ತ ಪರಿಯುಡು ಪರಡು ಜನ ತೋರಾ ಪೇರು ತೋರಪ್ಪ ತೇಜು ಬಾಯ್ ಇನ್ನ ಸಮಸ್ಯೆಗೆ ಪರಿಹಾರ ತಿಂಗಂಡು ಓಕೆ ಕೊರ್ಪುಣೇರ್ತು ಓಡಾತಿ ಟ್ರೈ ಮಲ್ಪುಳೆ ನಮ್ಮ ಚೇಚಿ ಪಂಡೇರ್ನ ನಾವು ಮರ್ದೇಪ್ಲ ಪರ್ಫೆಕ್ಟ್ ಇಪ್ಪುಂಡು ಲೆಕ್ಕ ಓಕೆ ತೇಜು ಬಾಯ್ ನನಾತ್ ಕಾಲ್ ಮಲ್ತನಿಪ್ಲೆ ನಮ್ಗೆ ಸಪೋರ್ಟ್ ಮಲ್ತನಿಪ್ಲೆ ಏತು ಜನ ಸೈತನಾಗ್ಲೇನೆ ಏನ್ ಕೆರ್ತಿಜೆತ್ ಬದುಕಾದಿದ್ದಾರೆ ಬದುಕಾದೆ ಇರು ತಪ್ಪ ಅಂತಿರ್ತಾರನಲ್ಲ ರಪ್ಪ ಪಬ್ಲಿಕ್ ಬನ್ನಿರಬಲ್ಲಿ ಅಂದಂದ ಕೆರ್ತಿನತ್ತೆ ಬದುಕದಿನಿ ಓಕೆ ತೇಜು ಬಾಯ್ ಥ್ಯಾಂಕ್ ಯು ಕಾಲ್ ಮಲ್ತನೆಗ್ ಚೂರು ನನಂಜೇರೋ ಕಾಲ್ ಉಳ್ಳೇರ್ಗೆ ತುಕ ಏರಂದುಕ ಹಲೋ ಆಯ್ತ ಸೀಕಪ್ಪ ಪುತ್ತೂರುಡು ಹಲೋ ಚೇಚಿ ಇಲ್ಲೇರಾ ಚೇಚಿ ಉಳ್ಳೇ ಚೇಚಿ ಉಳ್ಳೇರಂದದ ಆಯ್ತೊಂದು ಇರ್ನ ಪುದರೆಂಚ ಪನೋರ ಎನ್ನ ಪುದರ್ ರಮೇಶ್ ರಮೇಶರ್ ಕಾಲ್ ಮಲ್ತಿದ್ದೀರಿ ಒಲ್ಪಡ್ದು ಕಾಲ್ ಮಲ್ತಾರ ರಮೇಶ್ ಅವರು ಏನು ಅಲಂಕಾರ ರಮೇಶ್ ಅಯ್ಯೋ ಅಯ್ಯೋ ಎಂಚೊಳ್ಳರು ಒಂದು ರಮೇಶರೇ ಈರೆಗೆ ಪುದರ್ ಈರೆ ದೀವೊಂದಿನೇ ಈರೆಗೆ ಪುದರ್ ಈರೆ ದೀವೊಂದಿನೇ ಇಜ್ಜನ್ನ ಪಪ್ಪ ಅಮ್ಮ ದೀತೀನಿ ಅದೇ ಬೊಕ್ಕ ಈರ್ನ ಪುದರ್ ಎಂಚಂದಕ್ಕೆ ಎನ್ನಗ ಒಂದು ದಾನೆ ಪೋಪಿನಿ ಅರಗ ಮರತ್ತೊಂದಿತ್ತೇನೆ ತೋಜೋಡು ಮೋಸ್ಟ್ಲಿ ಆರೈಕೆ ಕಾಲ್ ಮಲ್ತೀನಿ
ರಮೇಶರೇ ಪಲ್ಲೆ ಇರನ ಸಮಸ್ಯೆ ದಾದ ಕೇಳಲೆ ಚೇಚಿಡ ಪರಿಹಾರ ತಿಕೊಂಡು ತುಕ ನಮಡ ചേച്ചി നാടി മുറയെല്ലാം മരുന്ന് പോദിത്തെ ದಾಲ ಕಡಿಮೆ ಇಜ್ಜಿ ಅಂದೆ ಎಂಕೊ ಸಮಾಧಾನ ಬತ್ತನಾರು ಅವರಿಗೆ ಕಾಲ್ ಮಲ್ತಿರಂದಂಡ ಕಡಿಮೆ ಆತಿ ಜತಿ ಇಂದು ಈರ್ನ ಮಗೆ ರಾಗವೇ ಉಳ್ಳೆತ್ತಿ ಆಯಗೆ ಏನು ಮರ್ದು ಕೊರ್ನಿಡ ಕಮ್ಮಿ ಆತಿಲಿ ಏನಾಗಿ ರಾಗವೇ ಈರ್ನ ಮಗೆ ರಾಘವಾಗ ನೋಡತ್ತೆ ನಾನ ಇಲ್ಲಾಗ ಓಡಾತು ಓ ಇಲ್ಲಾಗಬಹುದು ಕೇಂದು ಅಂತ ಅಂದ ಸರಿ ಸರಿ ಅವೇ ಅವೇ ಈರ್ನ ಮಗೆ ಉಳ್ಳೆತ್ತಿ ರಾಗವೇ ಆಯಗೆ ಏನೋ ರಾಯ್ ಇಂದು ಪಟಾಕಿ ಬುಡಪ್ಪನಾಗ ಕೈಟ್ ಬುಡದು ಗುಲ್ಲೆಲ್ಲ ಕದೀತಿನತ್ತೆ ಅಂದ ಅಂದಂದ ಆ ಗುಲ್ಲೆದೊಳೈತ ನೀರು ದೆತ್ತಿನಿ ಯಾರು ಯಾನತ್ತ ಅಂದಪ್ಪ ಚೇಟದಾನೆ ಮರಪ್ಪುನು ಅವು ಅಂದ ಅವೇ ಚೂರು ಮರಪುನ ಒಂದು ಇತ್ತು ಐಕ್ಕದಲ್ಲ ಮರದಿತ್ತನ ಮರಪ್ಪುನೆಗೆ ದಾದ ಮಲ್ಪೋಲೆಂದು ಪರ್ಪುನೆಗೆ ಮರಪುನೆಗೆ ಮರಪುಟ್ಟಿಗೆ ಮರಪ್ಪುನೆಗೆ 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 ದಾದ ಮನ್ಪಿನಿದೇನಿ ಮರಪ್ಪುನೆಗೆ ಉಂಡತೆ ಓ ചേച്ചി ആരുടെ കൊറലേക്ക് ಪಲ್ಲೆ ರಮೇಶರೇ ചേച്ചി ಒಂಜಿ ಬಾರಿ ಸೋಕದ ಸಿಂಗರ್ ಯಾನು ಮರಣಿ ಹಾಸ್ಪಿಟಲ್ ಪೋನಾಗ ಬಾರಿ ಸೋಕ ಸಾಂಗ್ ಬಂದ ಇತ್ತೇರು ಅಂದಪ್ಪ ಆರು ಪೊರ್ಲತ್ತೆ ಬೇಡಿಕೆದ ಮಿತ್ತು ಒಂಜಿ ಎರಡು ಸಾಂಗ್ ಬಂತಲ್ಲಿ ಎಂಚ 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 ಎಂಕ್ಲೊಂಜಿ ಬೇಡಿಕೆದ ಮಿತ್ತು ಎರಡು ಸಾಂಗ್ ಆರಡನ ತೂಕ ಪನ್ಪೆರ ತೂಕ ರಿನಿ ನಾಚಿಕೆಟ್ಲ ಉಳ್ಳೇರು ಪದ್ಯ ಪನ್ಪೆರ ತೂಕ ಲಾಸ್ಟ್ ಪನ್ಪೇರ್ಗೆ ತೂಕ ಪದ್ಯ ಪನ್ಪಗಾರಡ ಓಕೆ ಥ್ಯಾಂಕ್ ಯು ರಮೇಶರೇ ಕಾಲ್ ಮಲ್ತಿನೆಗೆ ನಮ್ಮ ಪದ್ಯ ಪನ್ಪೆರ ತೂಕ ಅರಡ ಪನ್ಪಗ ಕಾಲ್ ಮಲ್ತಿನೆಗೆ ಥ್ಯಾಂಕ್ ಯು ಯಾನ್ ಎಣ್ಣೆ ಈ ಜನ ಬುಡಂದು ಪದ್ಯ ಫಂಡೆಂಗಳು ಒಟ್ಟುಗು ಇಂದು ಶಾಲೆಡ್ ವಾರ್ಷಿಕೋತ್ಸವ ಮತ್ತ ಫಂಡೊಂದಿತ್ತ ಒಟ್ಟಿಗೆ ಪದ್ಯ ಒಂದೊಂದಿತ್ತ ಪದ್ಯ ಪಂಡಿಜಿಂದ ಆರೆಗ್ಲ ರಮೇಶರೇಗ್ಲ ಸಮಾಧಾನ ಇಜ್ಜಿ ಎಂಕ್ಲ ಸಮಾಧಾನ ಇಜ್ಜಿ ಪದ್ಯ ಪನ್ಪರ ಪನ್ಪೇರು ತೂಗ ಚೇಚಿ ನಮ್ಮ ಕಾದ್ಯಾಯಿನಿ ಚೇಚಿ ಒಂಜಿ ಪದ್ಯ ಪನ್ಪೇರಿಗೆ ರಮೇಶ್ ಕಾಲ್ ಮಾಡ್ತೇನೆ ಥ್ಯಾಂಕ್ ಯು ನಮ್ಮ ಕಾದ್ಯ ಪದ್ಯ ಪನ್ಪಗ ಯಾನ ಬಂಡ ಸಕಲ ಕಲ ಬಲಲ್ಲ ಸಕಲ ಕಲಾ ವಲ್ಲ ಬೇದಿ ಸಲಕ ಬದಿಗಲೆ ಅವೇ ಇರ್ ಬಣ್ಣವೇ ಚೇಚಿ ಪದ್ಯ ಪನ್ಪೇರಿಗೆ ತುಗ ಚೇಚಿ ಒಂಜಿ ಶೋಕದ ಯಾನ್ ಪನ್ಪುಂಡು ಆನೆ ಬಂತಂದಾನೆ ಯಾವೂರಾನೆ ಬುಕ್ಕ ಆನೆ ಬಂತಂದಾನೆ ಯಾವೂರಾನೆ ಯಾವ ಬಾರಿ ಶ್ರುತಿಲಾಯ ಬಾರಿ ಶ್ರುತಿ ಅವು ಒಂದು ಯಾರೊಂದು ಪೋಣಗಣೆ ಅರ್ಥ ನೀರು ಸಂಗೀತ ಓಕೆ ನಮ್ಮ ಕಾಲರ್ ಪಾತಿರ್ಗ ಕೂಡ ಕಾಲರ್ ಉಳ್ಳೇರಿಗೆ ಪದ್ಯ ತೂಕ ನನ್ನಲ ಇರಗ ಪನಿಯರ ಅವಕಾಶ ತಿಕ್ಕೊಂಡ ತೂಕ ನಮ್ಮ ಬುಕ್ಕ ಕೊರ್ಕ ಇತ್ತ ಒಂದು ಕಾಲರ್ ಕಾತೊಂದುಲ್ಲೇರು ಏರಂತುಕ ಹಲೋ ಹಲೋ ನಮಸ್ತೆ ಏರ ಪಾತಿರೊಂದುಲ್ಲಾರು ಅರುಣ್ ಕಾಲ್ ಮಾಡ್ತಿದ್ದಾರೆ ಒಲ್ಪಾರ್ದು ಬಲ್ಲೆ ಕಾವೂರುಡ್ದು ಅರುಣ್ ಕಾಲ್ ಮಾಡ್ತಿದ್ದಾರೆ சேட்டா ஹாய் ஹாய் சேச்சி தமிழ்தார் எங்க இருக்கீங்க சேட்டா நான் இங்க காவூர்ல இருக்கேன் எവിടെ இருக்கீங்க ಕಾವೂರ್ಲ ಕಾವೂರ್ದ ಮಿತ್ತುಳ್ಳಂಗ ಹೆಂಗ ಒಂಜಿ ಮರದು ಬೋಡಿತ್ತುಂಡು ದಾದಾ ಓಡಿತ್ತುಂಡು ನಮ್ಮ ಒಂಜಿ ಚೇಟ ಒಲ್ಲೇರು ಕಾಸರಗೋಡು ಚೂರು ಮನಸ್ಸು ಸರಿಜ್ಜಿಗೆ ಮನಸ್ಸಿಗೆ ಮಾನಸಿಕ ಮನಸ್ಸು ಸರಿಜ್ಜಿ ಲವ್ ಫೀಲ್ ಮನಸ್ಸು ಸರಿಜ್ಜಿಗೆ ಒಂಜಿ ಮೂಲೆಡುಪು ದೂ ಉಂತುದು ದಾದಾದನ ಪಾತಿರೊಂದುಪ್ಪರಿಗೆ ಹಾಗೆ ಚೂರು ದಾದನ ಮರ್ದಿಕ್ಕು ಅಂದೆ ಆರೆಗೆ ದಾದ ಅಪ್ಪನೆ ಪಂಡ ಈ ಮನಸ್ಸು ಸರಿ ಜಂದೆ ಒಣಸಲ ಸರಿಯಾ ಒಂದಿಜ್ಜಿತ್ತೆ ಅಂಚ ಐಕ್ಕದಲ್ಲ ಮರ್ದ ದಿಕ್ಕೊಂಡ ಅಂದ ಅರತ್ತೆ ಕಾಲ್ ಮಾಡ್ತೇನೆ ಓಕೆ ಕೇರಳದ ಚೇಟ ಕೇರಳ ಚೇಟ ಇರ್ನ ರಪ್ಪದಲ್ಲ ಮರ್ದ ದಿಕ್ಕೊಂಡು ತುಲೇರು ರಪ್ಪ ಮಲ್ನೆ ಹಾಗೆ ಒಂಜಿ ಲವ್ ಕಟ್ಟಾದ ನಾವೋಳಿ ಐಕ್ ದಾನೆ ಮನ್ಪೊಡು ಗೊತ್ತುಂಡೆ ಪಲ್ಲೆ ನಮ್ಮ ಕೊಟ್ಟದ ತಲ್ಲೆ ಉಂಡತೆ ತಲ್ಲೆಡೆಗೆ ఆయన ಒಂಜಿ ಪಲ್ಲೆಗೆ ಪಾಡ್ಲಿ ಸರಿಯಾ ಪುಂಡು ಸರಿ ಸರಿ ಮರಪ್ಪುನತೆ ಪಲ್ಲೆಗೆ ಪಾಡ್ಲೆ ಕೊಟ್ಟದ ತಲ್ಲೆನೆ ಅವಡ ചേച്ചി ഈന ഞാൻ ಒಂಜಿ ಬಿಗ್ ಫ್ಯಾನ್ ಓ ಈನ ಒಂಜಿ ಬಿಗ್ ಫ್ಯಾನ್ ಅಂದೆ ಅವೇ ಕ್ರಶ್ ಮಾತ ಇಪ್ಪುಳು
ಕ್ರಶ್ ಅತ್ತತಿ ಈರೆಗೆ ಬಂಡ ಊರಿಡಿ ಪೋನಿ ಪರತ್ತೆ ಅಂಚ ಮಾತೆರೆಲ್ಲ ಗುರ್ತುಂಡು ಇಂಬೇರುವರ ಸಪುರಯರಗೆ ಬತ್ತಿತ್ತೇರು ಬೇರೆ ಸಾಧಾರಣ ಒಂಜಿ ಸೊನ್ಪತ್ತೆನ್ಮ ಕೆಜಿ ಉಳ್ಳೇರು ತಿರುವತ್ತೇನತ್ತೆರಡು ಐತೆ ಮುಪ್ಪ ಅಡೆ ಊಟ ತಗ್ಗದೆ ತಗ್ಗತಾರೆ ಓಕೆ ಥ್ಯಾಂಕ್ ಯು ಅರುಣ್ ಕಾವೂರ್ ಧನ್ಯವಾದ ನನಾತ್ ಕಾಮಲ್ ತಂದಿಪ್ಲೆ ಓಕೆ ಚೇಚಿಡ ನಮ್ಮಂತೆ ಪಾತೆರ್ಗ ಎಕಡ ಒಂಜಿ ಕ್ವಶನ್ ಆಡಿಗೆ ಬಾಕಿ ಅಂಡ್ ದಾದ ಬಂಡ ಉಷ್ಣಾಗ ಮರ್ದ ದಾದ ಐನಕೇನ ನಿಂಗೆ ಸಮಾಧಾನ ಇಜ್ಜಿ ಸಮಾಧಾನ ಇಜ್ಜಿ ಇತಾವು ಈರೆಗೆತೆ ಏನೋ ಈ ಟೋಟಲ್ ಅದಕ್ಕೆ ಟೋಟಲ್ ಪಬ್ಲಿಕ್ ಗೀತೆ ಅಂದು ಉಷ್ಣೋಗ ದಾದ ಮರ್ದಂದು ಅತಿ ಈಗಲೇ ಬೊಂಡ ಬರ್ಲಿ ಸಣ್ಣಿ ಮೀರ್ದೆ ಬೊಂಡ ಬರ್ಲಿ ಬೊಂಡ ಬರ್ನ ಸರಿಯಾಪುಂಡು ಅದಕ್ಕೆ ಬೀರ ಮಾತ್ರ ನಿಂಗೆ ಇದು ಸೈಪಾರ ನಿಕ್ಲು ಯಾನ್ ಕೋರ್ದ ಗಜಿ ಪೂರ ತಿಂದನ ಸರಿಯಾಪುಂಡು ಕೋರ್ದ ಗಜಿ ಪುಡು ಪೀರ ಉಷ್ಣ ಜಾಸ್ತಿ ಕೋರಿ ತಿನ್ಪುನೆ ಅವೇ ಸಮಸ್ಯೆ ಈರು ಕೋರಿ ಅವು ಅವೇ ನಿಕ್ಲು ಕಜಿಪ್ಪತ್ತೆ ತಿನ್ಪುನ ಕಜ್ಜಿನಿ ಕಜಿಪ್ಪೆ ತಿನ್ಪುನಿ ಕಜಿಪ್ಪೆತ್ತ ಬೊಕ ಕೋರಿ ಬಂಡರಿ ಕೋರಿದ ಕಜಿಪ್ಪು ತಿಂದನ ಕೋರಿದ ಕಜಿಪ್ಪು ಅಂಚ ಬಣ್ಣೆ ಕೋರಿದ ಕಜಿಪ್ಪು ಹೀಟ್ ಅವು ತಿಂಡ್ರೆ ಬೆಲ್ಲಿ ಅವೇ ಅವು ತಿಂಡ್ರೆ ಬೆಲ್ಲಿ ಓಕೆ ಬೊಂಡ ಬರ್ಲೆ ಕೆಲವು ನಲ್ಲ ಪ್ರಶ್ನೆಗಳು ಮೇಕಲು ವೀಕ್ಷಕರ ಕಡಪುಣ್ಣವಲ ಬಾಕಿ ಉಂಡು ಅಂಚನೆ ನಮ್ಮಡಲ ಕೆಲವು ಕ್ವಶನ್ ಬಾಕಿ ಉಂಡು ಕೇಂದ್ರೆ ಇದೆ ನನೊಂಜಿ ಕಾಲರ್ ರೆಡ್ಯೂಲರಿಗೆ ಪಾತೆರೊನ್ ಗಾರ್ಡ ಹಲೋ ನಮಸ್ತೆ ಹಲೋ ನಮಸ್ತೆ ನಮಸ್ತೆ ಏರ್ ಪಾತೆರೊಂದುಲ್ಲಾರು ಕೇಶವೇರು ಒಲ್ಬಾರ್ದು ಪಾತೆರೊಂದುಲ್ಲಾರು ಕೇಶವೇರೆ ಸುಳ್ಳಿ ಅರ್ಧ ಕೇಶವೇರು ಕಾಲ್ ಮಾಡ್ತಾರೆ ಓಕೆ ಕೇಶವೇರೆ ಚೇಚಿ ನಮ್ಮೊಟ್ಟಿಗೆ ಕಾತ್ಯಾಯಿನಿ ಚೇಚಿ ನಮ್ಮೊಟ್ಟಿಗೆ ಆರೆಡ ಪಾತೆರೊಂದುಲ್ಲ ನಮ್ಮ ಇರ್ನ ಸಮಸ್ಯೆ ಇರ್ನ ಕ್ವಶನ್ ದಲ್ಲ ಇತ್ತನ ಕೇನ್ಗ ಕೇಳ್ನೆ ಕೇಶವೇರೆ ದಾದ ಸಮಸ್ಯೆ ದಾದ ಪರಿಹಾರ ಕೊರ್ಪೇರ ತುಕ್ಕ കേശവരെ നമസ്കാരം എങ്ങനെയുണ്ട് നമസ്കാരം നമസ്കാരം ഇത് എഞ്ചുള്ളാര് ಸುಳ್ಳಿಯರ್ದು ಪಾತಿರಂದುಳ್ಳಾರೆ ಸುಳ್ಳಿಯಾಗ ಅಪ್ಪಗ ಕೊರೋನಾದ ಟೈಮ್ ಇಡು ಪೂರ ಯಾನೆತ್ತ ಬತ್ತಿನ ಅಂದ ಈರ್ನ ಇಲ್ಲಗ್ಲೆ ಬತ್ತಿ ಇಪ್ಪಡು ಯಾನೆ ಅಂದ ಅಪ್ಪಗ ಕೊರೋನಾದ ಟೈಮ್ ಇಡು ಈರಗತ್ತ ಯಾನತ್ತ ಇಂಜೆಕ್ಷನ್ ಕುತ್ತದಿನಿ ನೆನಪು ಇಜ್ಜ ಚೇಟ ಅಂದ ಕೊರೋನಾ പോത്തുണ്ടേ ഉണ്ട് എന്ന ഇഞ്ചക്ഷൻ ഡീർ ബതുക്കത് നാവോലി പല്ലേ ചേട്ടാ ഇത്തതാത സമസ്യ ഓ ദാദ ചേട്ടാ ഹലോ കേണ്ടു ചേട്ടാ പള്ളി ദാദ പിന്നെ ಸಮಸ್ಯೆ ವೈಕ್ ವೈಕ್ ചേട്ടാ ಬಂಜಿ ಬೇನೆಗೆ ಮದ್ದುಂಡ ಬಂಜಿ ಬೇನೆಗೆ ಮರ್ದುಂಡ ಅಂತ ಕೇಳುന്നിಲ್ಲ ಬಂಜಿ ಬೇನೆಗೆ ಬಂಜಿ ಬೇನೆಗೆ ದಾಲೇಜಿ ಚೇಟ ಇರು ದಾದ ಮನ್ಪುಳಿಂದ ಪಂಡ ನಮ್ಮ ಕಡೆಪ್ಪಿ ಕಲ್ಲಡಿಯಲ್ಲಿ ಒಂಜಿ ಕಂಜಿ ಉಂಡತೆ ಕಡೆಪ್ಪುನ ಅಯ್ನ ದೆತ್ತದ ಬಂಜಿದ ಮಿತ್ತದ ಇಡ್ಲೆ ತೂಕ ಬೇನೆ ಬರಾಡು ತಾಲ ಬರ್ಪುಜಿ ಈರಗ ದಿನ್ನೋಗ ಗೊತ್ತೇ ಬುಜಿ ಬೇನೆ ರಾತ್ರಿ ಜೆಪ್ಪುನಾಗ ಕಡೆಪ್ಪಿ ಕಲ್ಲು ಬುಡ್ಚವೇ ಆಯ್ತಾ ಕಂಜಿ ಎಡ್ಡೆ ಕಂಜಿ ಎಡ್ಡೆ ಐನ್ ಬಂಜಿದ ಮಿತ್ತದ ಇರ್ದು ಗಟ್ಟಿ ಜೆಪ್ಪುಲೆ ಮನದಾನಿ ಕಾಂಡ ಎಂಕೆ ಲಕ್ಕದ ಇರು ಫೋನ್ ಮನ್ಪೋರೆ ಬಂಜಿ ಬೇನೆ ಇಜ್ಜಿಂದು ತೂಲೆ ಓಡಣ ಬಾರಿ ಎಡ್ಡೆ ಮರದು ಏನು ಅಮೇರಿಕದ ಪುರಿ ಒಂದೇ ಕೊರಂದಿತ್ತನ ಚೇಟ ಅಂದ ಬೊಕ ಇರ ಬುಡಿದಿ ವಸಂತಿ ಪುರ ಎಂಚೊಳ್ಳೆರಿ ಓ ಆಡು ಜೋಕ್ಲು ಪುರ ಎಂಚೊಳ್ಳೆರಿ ಒಂದು ವಸಂತಿಗೆ ಅವರ ಕಾರ್ ಬೇನಿತ್ತಿನತೆ ಏನೇನೋರಳ್ಳೆ ತಂದು ಬತ್ತಿತ್ತಾರೆ ಎನ್ನಡಿಗೆ ಅಂದಂದ ಅವು ಗಂಟನ ಫಲಿತದ ಯಾನೆತ್ತೆ ಕಡ ಪುಡ್ದೀನಿ ಅಂದಪ್ಪ ಈರಗ ನೆನಪಿತ್ತು ನಾವಲ್ಲಿ ಆವಡ ವಡ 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 ದರ ಬೇತ ಬಂಗ ಇತ್ತನ ಫೋನ್ ಮನ್ಪ್ಲಿ ಆವಡ ವಡ ವಡ ಥ್ಯಾಂಕ್ ಯು ಕೇಶವರೇ ಕಾಲ್ ಮಾಡಿ ಓ ಚೇಟಾ ಅದೇ ಅಂದಪ್ಪ ಅಂದಪ್ಪ ಕೇಶವರೇ ಕೇಶವರೇ ಹಲೋ ಓಕೆ ಕೇಶವೇರ್ನ ಕಾಲ್ ಕಟ್ಟಾನೆ ಓಕೆ ಥ್ಯಾಂಕ್ ಯು ಕೇಶವೇರೆ ಕಾಲ್ ಮಾಡ್ತೇನೆ ಧನ್ಯವಾದ
ಓಕೆ ನಮ್ಮ ಒಂತೆ ಪಾತೆರ್ಗ ಎಕಡೆ ಇರು ಹೋಲಿತಾರೆ ಎಕಡೆ ಅವೇ ನಿಕ್ಲೆಗ್ ಈರೆಗ್ ಉಷ್ಣ ಆಗೈತಾ ಇರು ಉಷ್ಣ ಅಡಿತಾರೆ ಏನತ್ತ ಈರು ಯಾನು ಕ್ವಶನ್ ಗೆ ಕ್ವಶನ್ ಗೆ ನಮ್ಮ ಪ್ರಶ್ನೆ ಉಷ್ಣದ ವರ್ಷ ನಡೀತಾ ಓಕೆ ಗೊಂಡ ಬರ್ಲೆ ಸಮಾಧಾನ ಕೋರಿತೀನಿ ಸಮಾಧಾನ ಮಾಡ್ತಾರೆ ಓಕೆ ಎಂಕ್ ನೆಕ್ಸ್ಟ್ ಇರಡ ಕ್ವಶನ್ ಗೆ ನೀವು ಕೊಡಂಜಿ ಸಮಸ್ಯೆ ತೋಜನ್ ಮತ್ತದು ಈರೆಗ್ ಪಿರೆ ಕುಲ್ಲು ನಲ್ಪಲ ಸಮಸ್ಯೆ ಸುರಾಪಿನಿ ಯಪ್ಪ ಅಂಚತ್ ಈರ್ನ ಚಾರ್ಜ್ ಬರ ಎಂಚ ಅಂದ್ ಏನು ಮಳ್ಳ ರೀಟದಲಗಿ ತೊಂಜಿ ಚೇಟ ಕೊರ್ನೇನ ಸಂತಾನ ಬಿಡುಪುಜಿ ಅಂಚ ಪಂಡದ ನಟ್ಟುಜಿ ಪೋನಗ ಬಿದೈಡೊಂಜಿ ಜನನ ದೀದಿಪ್ಪುಂಡು ಆರಕೇನು ವೇರು ಆರ್ಕೇನು ವೇರು ಈರ್ಗೇನು ಜಾರ ಯಾನಕೇನು ಜಿ ಡಾಕ್ಟರ್ಗೆ ಕೊರಿಯಾರ ಅಂತ ಕೇನೋ ಒಂದಿಪ್ಪಿ ಅಪಗ ಆರು ಕೊರಾಂದೆ ಬೋದಿತ್ತಲ್ಲ ಬತ್ತದ ಕೊರಿದು ಅಂದ ಒಂಜಿ ಸಾವಿರದ ಕಮ್ಮಿ ದೇತಾನಂದೆ ಬಿಡುಪುನ್ನೈಜಿ ರೇಟ್ ಅಂತ ಕಮ್ಮಿ ಇರ್ನ ಕಮ್ಮಿ ಎನ್ನ ರೇಟ್ ಐತೆ ಮೂಳೆ ಓಳೆಲ್ಲ ಭಯಂಕರ ರೇಟ್ ಎನ್ನ ಹಾಸ್ಪಿಟಲ್ ಮಾತ್ರ ಕಮ್ಮಿ ಒಂಜೆರಡು ರಡ್ಡಿದೊಳೆ ಯಾನ್ ಮುಗಿತು ಕೊರಿಪುಂಡು ಅಂದಪ್ಪ ಸಾಧಾರಣ ಎತ್ತು ಜನಕ್ಕೆ ಮರ್ದು ಕೊರದಿಪ್ಪಾರ ನೀರು 1947 ಹಿಡಿದು ಶುರುಮಂತಿನ 2020 ರೆಡ್ಡೆ ಮುಟ್ಟ ಶುರುಮಂದ ಕೊಡ್ತೇನೆ ಅಂದಂದ 47 ಹಿಡಿದು 22 ಮುಟ್ಟ ಸುಮಾರು ವರ್ಷ ಐಜಿ 18 ವರ್ಷದ ಈತ ಪ್ರಯತ್ನ ಅಂತಾನೆ ಯಾರು 18 ವರ್ಷದ ಆಯ್ದ BMW ಕಲ್ತನಕ್ಲ ಮೂಲಿ ಏರ್ಲ ಜೇರ್ ಗೊತ್ತಿರು ಯಾನು ವರ್ತಿ ಇಪ್ಪುನು ಏರೆ 18 ವರ್ಷ ಅನ್ಲ 1947 ಮರ್ದು ಕೊರೊಂದುಳ್ಳೆ ನಾವು ಎನ್ನ ಪಂಡೆ ಇಂಚೆ ಗೊತ್ತನೆ ಎನ್ನ ಅಜ್ಜಿನ ಪಿಜ್ಜನ ಪೂರೆ ಬತ್ತದಿ ಎಂಕ ಬತ್ತಿ ಬತ್ತನೆ ಪಂಡ ಈತನೆಡ ಮರ್ದು ಕೊರ ನಡಿ ಮಸ್ತ್ ಕಷ್ಟ ಒಂದು ದಿನ ಬಾರಿ ಬಂಗೋಡು ಸುಧಾರಿತೆ ಎಂಚಾನ ಲಕ್ಕದ ಕುಲ್ಲಾಯೆ ಒಂದು ಪಂಡದು ಬುಲ್ಪೊಡ್ಚಿ ಭಾರಿ ಕಷ್ಟ ಬಂಡ ಹೆಂಗ ಭಯಂಕರ ಒಂಜಿ ಕಷ್ಟ ಆತನು ಎಂಕವು ಮುಲ್ಪ ಓಲ್ಲತ್ ಅವು ಅಬುದಾಬಿಡ್ ಎಂಕ್ ಶೇಖ್ ಅಬ್ದುಲ್ಲೆ ಫೋನ್ ಮಂತೀನಿ ಶೇಖ್ ಅಬ್ದುಲ್ಲೆ ಅಬುದಾಬಿಡ್ ಫೋನ್ ಮಂತದು ಈರ್ ಕಾತ್ಯಾಯಿನಿ ರೆಪ್ಪ ಬರುಡು ಈರ್ ಬತ್ತು ಜರ್ನ ಪುನಾನೆ ಪೋಪುಂಡು ವಣ್ಣಿ ಪುನಾನೆ ಪೋಪುನು ವಣ್ಣಿ ಆವಲಿ ಎಂಕ್ ಅವು ಈರಡ ಪಾತ್ರಡನ್ನ ಅರೇಂಜ್ ತುಳು ಅನ್ಲ ಬತ್ತನೆ ಯಾರು ಬಾಯಿಗೆ ರಪ್ಪ ಅಂದಪ್ಪ ತುಳುಟೆ ಹೋತಾರ ನೀರು ತುಳುಟ ತರಬಿಡು ಬಾತೀರ್ ನೀ ನಿಕ್ಲೆಗ ತುಳುಟು ನೋಡ್ಚ ಚದಲಿನ ಚಾರ್ಜ್ ತುಳುಟ ಹಂತೆ ತುಳುಟ ಯಾವ ಎಂಕರ್ತ ಅಂಚ ಬಾತೀರ್ ನೀ ಕರ್ದ ವ್ಯರ್ಥ ಐಕೆ ನೀರಡ ತುಳುಟು ಬನ್ನಿ ಬಾಸೆ ಜನನ ಪಕ್ಕಡೆ ಕೇಂದ್ರವೆಲ್ಲಿ ಅದ ಜೊತೆ ಬಡಿ ಅವೆ ಯಾರು ಶೇಖ ನಡೆ ವರ್ಕ ಶೇಖ್ ಮುಲ್ಪರ್ಜಿ ಅಥವಾ ಒಂಚೂರು ಶೇಕ್ ಹಾಕೊಂಡು ಶೇಕ್ ನಡಿಬೋತೀನಿ ಅತಿ ಅಂಚ ಶೇಕ್ ಏನಡ ಕೇಂಡಿರಿ ಏನಡ ಫೋನ್ ಅಂತ ಪಂಡಿರಿ ಈರು ಬತ್ತಿ ಜಿಂಡ ಚೇಟ ಚೇಚಿ ಪುನನೆ ಪೂಪುಂಡು ಒಂದು ರಪ್ಪ ಲಕೊಂದು ಪೋಯೆ ರಪ್ಪ ಪೋದು ತೂಪ 1,00,000 ಜನ ಸೇರ್ದಿರಿ 10 ಪುನಃ ಪೋಪುಣ ಅಲ್ಪ ಜನ ಸೇರ್ತೀನಿ ಅಲ್ಪ ಪುನಃ ಪೋಪುಣ ಅಲ್ಪ 1,00,000 ಜನ ಉಂಡು ಸಾದಿ ಮಲ್ತೊಂದು ಪೋಯ್ನೆ ಅವಲಿ ನಡುಟೆ ಸೀದಾ ಪೋತೆ ಪಂಡ ಯಾನ್ ಡಾಕ್ಟರ್ ಅತಿ ಡಾಕ್ಟರ್ ಆದ ಸರ್ ಲಪ್ಪ ಡಾಕ್ಟರ್ ಆಯ ಅಂದ ರಪ್ಪ ಪೋದು ತೂಪೆ ತಾಯ್ತ ಪನ್ಪರಿ ಬುಲ್ಪಡ್ಜಿ ಸಮಾಧಾನ ಮಂತಲ್ನೆ ಬೊಗ್ಗಿಗೆ ಬಂಜಿವೇನೆ ಎಂಚ ಇರುತ್ತೆ ಶೇಕ್ ಮರ್ದು ಹೊರಗಿರುವೇನೆತ್ತು ಶೇಕ್ ಗತ್ತೆ ಶೇಕ್ನ ಇಲ್ಲದ ಬೊಗ್ಗಿಗೆ ಬಂಜಿವೇನೆ ದೇವರೇನೆ ಐಕ್ಲ ಮರ್ದು ಮಂತಾರು ಬುಕ ಏನು ಪೋಪೆ ರಡ್ಡು ಕಾರ್ಲ ಕುತ್ತ ಮಂತದು ಕುಯ್ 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 ಒಣೊಂದುಂಡು ಕಿನ್ನಿದಿ ಎರತ್ತೆ ಬುಕ ಬಂಜಿವೇನೆ ಓ ಕತ್ತಲೆದಲ್ಲ ತಿಂತು ನೋಡು ಕತ್ತಲೆ ದಾಯ್ತೆ ತಿಂತಿನೆಂದು ದಾಯ್ದೆ ಗೊತ್ತುಂಡು ಎಂಕ್ ದಾನೆ ಗೊತ್ತುಂಡು ಅಂಚ 1,00,000 ಜನನ ಸೈಡ್ಗೆ ಪಡ್ನಿ ಯಾನೆ ಪುಗ್ಗಿನಿ റപ്പ റെഡി റപ്പ ആ നാ ഇതൊക്കെ ലക്കതൊക്കെ ഉണ്ട് ചേച്ചി നിങ്ങൾക്ക് വരുമ്പോ കഷ്ടായോ എന്തിലാ നിങ്ങ ഇവിടെ വന്നേ എങ്ങനെ ഇവിടെ വന്നോന്ന് എന്നോട് ചോദിച്ചേ ഓ മോസ്റ്റ്ലി കേരള അടുത്ത് അടക്കൊണ്ടോ ഇന്ന നായിദಕ್ಕೆ ಇನ್ಯಾದಿಪ್ಪು ಚೆಕ್ ಕೇರಳದ ಒತ್ತವು ಮುಗ ചേട്ട ಅಲ್ಪದ ನಮ್ಮ ಸೇಕುಳ್ಳೆತ್ತ ಪಂಡದ ಗುರಿತೀನಿ ಮಲಯಾಳಿ ಮಲಯಾಳ ಒಂದು ತೋರ್ತನೆ ಅಂಚ ರಪ್ಪ ಬೊಗ್ಗಿನ ಹುಷಾರ್ ಬಂದಿನಿ ಅಂತಾನೆ ಓಕೆ ಅಂತೂ ಇರು ಮಾತೆರೆಗಳ ಮರ್ದು ಕೊರ್ಪುನಡೆ ಮಸ್ತ್ ಹುಷಾರು ಪೂರ ಹುಷಾರಿಯಾನು ಓಕೆ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತಾ ಒಂದು ಬರ್ತನೆ ಮುಖಂಚಿನ ಬಂಡ ಇರತ್ತ ಕಡೆತ ಲಾಸ್ಟ್ ದ ಸಂದೇಶದಾದ ವೀಕ್ಷಕರಿಗೆ ಯಾನು ದಾದ ಅಂದು ಪನ್ಪಿನಿಂದ ಪಂಡ ಚೇಟ
ചേച്ചിനക്ലെ അക്കനക്ലെ അണ്ണനക്ലെ നിക്കക്ക് മാത്തിരക്ലെ ದಾದಂದು ಪನ್ಪಿನಿ ಪಂಡ ನಮ್ಮ ಡಾಕ್ಟರ್ ನಕ್ಲಾವಡು ನರ್ಸ್ ನಕ್ಲಾವಡು ಕೊರೋನಾದ ಟೈಮುಡು ಬಾರಿ ಬಂಗ ಬೈದಿರಿ ಅಕ್ಲನ ಬೈಂಗ ನಮಗೆ ಏರಿಗ್ಲ ಗೊತ್ತಾವಂದು ಒಂಜಿ ಲೆಕ್ಕ ತೂಂಡ ಡಾಕ್ಟರ್ ನಕ್ಲು ಬೊಕ್ಕ ನರ್ಸ್ ನಕ್ಲು ನಮ್ಮ ಮಾತ ಡಾಕ್ಟರ್ ನಕ್ಲೇನ ದೇವಿರಂದು ಪಂಡದ ನಂಬೊಂದಿತ್ತ ದಾಯಂದು ಪಂಡ ಆ ಪೊರ್ತುಡು ನಮ್ಮನ್ನು ಮಾತ ಬದುಕೈನಂಚಿನ ಡಾಕ್ಟರ್ಲ ನರ್ಸ್ಲ ಅದೇ ಯಾನೊಂಜಿ BMW ಕಲ್ತೆಂದ ಆತಂದೆ ಬಾಕಿದ ಡಾಕ್ಟರ್ ನಕ್ಲು ಮಾತ ಏನಾರ್ದು ಜಾಸ್ತಿ ಕಲ್ತದೀರು ಅದೇ ಅಂಚ ತೂಪಿನಂಚಿನ ಮಾತ ವೀಕ್ಷಕರಿಗ್ಲ ಎನ್ನ ಸೊಲ್ಮೇಲು ನಾನು ಆತ ಬಂಗೈತನ ಎಂಕ ಕಾಲ್ ಮಲ್ಪುಲಿ ಎನ್ನ ದೆಕ್ ಎಂಚಿನ ಎಂಚಿನ ಬನ್ಪಿರಿ ನಂಬರ್ ಬರೊಂದಿಪ್ಪುಂಡು ಅತ್ತಂದೆ ಎನ್ನ ಕ್ಲಿನಿಕ್ ಎನ್ನ ಕ್ಲಿನಿಕ್ ಮಾತೆರ್ಲ ಬೆಲೆ ಯಾನೈಕ್ ಮರ್ದು ಕೊರಿಪುಂಡು. ಓಕೆ, ಥ್ಯಾಂಕ್ ಯು ಚೇಚಿ. ಇವತ್ತು ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇರ್ತಾರೆ ಅಂತ ವೀಕ್ಷಕರ ಪಾತ್ರನೇ ವೀಕ್ಷಕರೇ ಸುದ್ದಿ ಚಾನೆಲ್ ಮಾತಾ ವಿಷಯಡ್ಲ ಸ್ಪೆಷಲ್ ಅಂದ್ ವಾ ಕಾರ್ಯಕ್ರಮಲ ಸುರುಕ್ ಅಪ್ಡೇಟ್ ಕೊರಪ ನಮ್ಮ ವಾ ಕಾರ್ಯಕ್ರಮಲ ಸ್ಪೆಷಲ್ ಅದಕ್ಕೆ ನಮ್ಮ ತೋಪಪ್ಪ. ಓಕೆ, ಅಂಚನೆ ಈ ಒಂಜಿ ಹೊಸ ಪ್ರಯತ್ನ ಇನ್ನಿಡ್ದುಕ ನಮ್ಮ ಶುರು ಮಲ್ತದ ಕುಸಾಲ್ದ ಟೈಮ್ ಪನ್ಪುನ ಅಂಚಿನ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ನಮ್ಮ ವಾರ ವಾರ ಬರೋಂದಿಪ್ಪುಂಡು ವಾರ ವಾರ ನಿಕ್ಲಿಕ್ಕೆ ಅಪ್ಡೇಟ್ ತಿಕ್ಕೊಡು ದಂಡ ಸುದ್ದಿ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಸುದ್ದಿ ಚಾನಲ್ ಕೇಬಲ್ ಬರ್ಪುಂಡು 93 ಚಾನಲ್ ನಂಬರ್ ತೂಲೆ ನಮಕ್ ಅದು ಕಾತೊಂದಿಪ್ಪುಲೆ ನಮ್ಮ ಚಾನಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸುದ್ದಿ ನ್ಯೂಸ್ ಪುತ್ತೂರು ಪನ್ಪುನ ಯೂಟ್ಯೂಬ್ ಚಾನಲ್ ಉಂಡು ಐನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂಕ್ಲ್ನ ಗೊಬ್ಬುನು ಎಂಕ್ಲ್ನ ತೆಲಿಕೆನು ನಿಖಿಲ ಪಟ್ಟೋಲ್ನೆ ಎಂಕ್ಲ್ನ ತೆಲಿಕೆದೊಟ್ಟಿಗೆ ನಿಖಿಲ ಪಾಲು ಪಡೆಯಲೆ ಪಣ್ಣೊಂದು ಈ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಆಂಡ ಕಾರ್ಯಕ್ರಮ ಇಡೀ ಮುಗಿತಜಿ ಈ ಚೇಚಿ ಈತೂರ ಮರ್ದು ಬಂದನು ಒಂದು ಮರ್ದು ಎಂಚಿನ ನಿಕ್ಲ ಈತು 1.5 ಗಂಟೆ ತುಯ್ಯಾರ ಈ ಚೇಚಿ ಇಂಚು ಸದ್ಯ ಒಂಜಿ ಇಲ್ಲ ಮರ್ದು ಬಂತಂಡು ಕೊಂಚ ಎಂಚ ಮರ್ದು ಕೊರ್ತಂಡು ಎಂಚ ಮರ್ದು ಪಂತಂಡು ಈ ಕೊಂಚ ಎಂಚ ಟೆಸ್ಟ್ ಮಲ್ತೀನಿ ಅನ್ಪಣೇನೆ ಎಲ್ಲಂಜಿ ಆಗಸ್ಟ್ 7 ಗಂಟೆಗೆ ನಮ್ಮ ಕಾರ್ಯಕ್ರಮ ಬರೋದುಂಡು ಇನ್ನು ಎಂಕ್ಲು ನಿಕ್ಲೆ ಡೈರೆಕ್ಟ್ ತೋಪೊಂದುಲ್ಲ ಈ ಪೊಂಜೋ ಎಂಚ ಮರ್ದು ಕೊರ್ತನು ಎಂಚ ಆಕ್ಲಿನ ಟೆಸ್ಟ್ ಮಲ್ತೀನಿ ಅನ್ಪಣೇನೆ ಆನಿ ಮುಟ್ಟ ನಿಕ್ಲೆ ಕಾಪುಲೆ ಈ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಈ ಚಾನೆಲ್ ಅಪ್ಡೇಟ್ ದಿತ್ತೊಲ್ಲೆ ಕಾರ್ಯಕ್ರಮ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ. ಥ್ಯಾಂಕ್ ಯು.